ಕೊಡಮಂದಾಯ ಪಂಡದಾದ ನಿಜವಾದ ನಾವು ಕೊಡಮಂದಾಯ ಅತ್ತು ಕೊಡಮಣಿ ತಾಯಿ ಪನ್ಪುನ ಬುದಾರ್ ಪಂಡ ಅರ್ಧ ಆಣು ಅರ್ಧ ಪೊಣ್ಣು ಪನ್ಪಿನ ನಿರ್ಮ ಇನಿಕ್ಲ ಒಂಜಿ ಕಟೀಲು ಉಳ್ಳಾಲ್ದಿಗ್ ಒಂಜಿ ಈ ಕೊಡಿ ಏರೊಡುಂದಾಂಡ ಎಂಗಲ ಶಿಬರೂರು ಕೊಡಮಂದಾನ ಭಂಡಾರ ಪೋದು ಕೊಡಮಂದಾನ ಮಾಣಿ ಅಡೆ ಪೋದು ಅವನು ಮಾಣಿ ಚೆಡು ಉಂದುದು ಅವನು ದೇವರನ್ನ ಭೇಟಿ ಮಂತದ್ದು ಅವನು ಕೊಡಿ ಏರುಡು. ಏಳು ಕಡಲ್ದ ಆಯರೆಗ್ ಪೋದು ಬೆನೊಂದಿತ್ತಿನಾರು ಈ ದೈವಾರಾಧನೆದ ಒಂಜಿ ಮುಕ್ಕಾಲ್ದಿ ಆದ್ ಒಂಜಿ ಎಂಚ ಅರಂಟದ ಪತ್ತುಂಡು ಇಂದು. ಎಂಕಲವಿನ ಎನ್ನದಿಲ್ಲ ಎಂಕಲು ಕನ್ನಡಲ ಎನ್ನರೆಜ್ಜಿ ಎಂಕಲೆ ಒಂದು ಬೇಲೆ ನನ್ನ ಎಂಕಲೆಗೆ ಬರ್ಪೋಡು ನೆಟ್ಟಿಯಾನ ಕೇನಂದಿನ ಕೆಂಡೆ ಊರುದ ಪೂರ ತೋಟೋಡು ಸಾವಿರ ಪೂ ಉಂಡು ಎಂಕ್ ಬೋಡಾಪಿನ ಒಂಜೇ ಪುರ್ಕೊಂಡು ಬೆಂಜಿದ್ದು ನಾನು ನನ್ನ ಒಂದೇನು ಬಿಟ್ರ ಇನಿಕಲ ಕೂಡ ಮಂದೆ ಬಂದ್ಬಿಡು ಎನ್ನ ಕೈ ഞാൻ ಬಿಟ್ಟು ಕೊಡ್ತು ಎಂಕ್ ಬೋಡು. ಇತ್ತ ಒಂಜಿ ದೈವದ ಒಂಜಿ ಎಣ್ಣೆ ಪತ್ತು ನಿಂದಂಡ ಹಿರಿಯಾಕ್ಲಿಗೆ ಒಂಜಿ ಪೋಡಿಗೆದಾದ వంಡ ಆಯುಷ ಕಮ್ಮಿ ಆಕ್ಲಿಗೆ ಇಂದೊಂಜಿ ಹಿರಿಯಾಕಲ್ಡ ಬೈದಿನ ಅಂಚಿತ್ತು. ಜನನ ಗೊರ್ಪಿನಿ ಅಪ್ಪೆಂದಾಂಡಲ ಮರಣ ಗೊರ್ಪಿನಿ ದೇವೇರು ದೈವ ಒಂಜಿ ಬಂದ್ಕೊಂಡು ಈಗ ಕಣ್ಣಿಗೆ ಬರ್ಪನೆ ನಾನು ಕಣ್ಣುದ ರೆಪ್ಪೆಗೆ ಬಂದ್ಕೊನೆ ದೈವದ ಚಾಕರಿ ಏರು ಮಲ್ಕೊಂದುಲ್ಲೇನ ಆನ ದೈವ ಖಂಡಿತ ಪತ್ತೊಂದು ಎನ್ನ ನಾಲೆಡ್ಲ ಬಾಕಿದ ಪೊರ್ತುಡ್ಲೆ ಎಡ್ಡೆ ಬಾತೆಲ್ಲ ಬರೋಡು ಕಷ್ಟ ಬರ್ನಾಗ ಮಾತ್ರ ನಮ್ಮ ದೈವ ದೇವರೇ ನೆನಪು ನತ್ತು ನಮ್ಮ ಏಪ್ಪಲ ನಮ್ಮ ಮನಸ್ಸು ನಮ್ಮ ದೈವ ದೇವರು ಬೋಡೆ ನಮ್ಮ ನಮ್ಮಿನ ದೈವ ದೇವರು ಬೋಡೆ. ಜನಕ್ಕೂ ಪ್ರಶ್ನೆ ಮಲ್ಪುನಡೆ ಮುಟ್ಟ ಎತ್ತದೇರು ಅಂದ್. ಅವು ಕೊಡಮಂದಾಯ ಪಾತೆ ಮಾಣಿ ಪಾತೆ. ದೈವ ಪನ್ಪುಂಡು ಕೊಡಮಂದೆ ಉಂದಿ ಮಲ್ತಿನ ತಪ್ಪೆ ಉಂದು ಮಲ್ತಿನ ಸರಿಯೇ ಪಣ್ಣು ತಾಂಡ ತಪ್ಪು ಮಲ್ದಿನೇ ಸರಿತಾಯ ಪನ್ಪೆ ಉಂದಾಗಿ ಹಣ್ಣು ಕೊಡ್ತೇನೆ ಸರಿ ಬಂದಿನೇ ತಪ್ಪುದೇ ಪಣ್ಣು ಕೊರ್ಪೆ ಉಂದಾಗಿ ಮಣ್ಣು ಕೊರ್ನ್ಯಾಯ ಬಾಂತೇರಿ ಇತ್ತ ವಿಶ್ವಾಸನೆ ಇಜ್ಜಿ ದೈವದ ಮಿತ್ತು ಜನಗಳಿಗೆ ಒಡೆ ಮುಟ್ಟ ಬನ್ನಗ ದೈವ ಪಂಡ ಮೊಕ್ಕಲಿಗೆ ಮಾಣಿ ಇಜಿನ ಕಟ್ಟಿದೆ ಅವೆ ಪನ್ಪೆ ನುಡಿಟ್ಟೆ ಪನ್ಪೆ ಆನು ತತ್ತರದ ಪೋಣೆ ಎನ್ನ ಮಾಣಿಲ್ಲ ಬಿಡು ಪೂಜೆ ಆನು ಮೂಲು ಬಂಡಾರ ಜಪಡ ಅವನು ಅವನು ಮಾಣಿ ಚಿಡು ಬೋಪಿನಿ ಅವನು ಮಾಣಿ ಚಿಡು ಬೋಪಿನಿ ಮೂಲು ನಡು ಮಾಣಿ ಚಿ ಬರ್ಪಿನಿ ಪಲ್ಲಂಗಿ ದಕ್ಕುಲು ಪಲ್ಲಂಗಿ ಬತ್ತಂಗ ಪೂರ ಜನ ಅಂಗಿ ಬಾರ್ದೆ ಬೋಪಿನಿ ಅವನ್ ಫ್ಯಾಷನ್ ಆತನು ದಯ ಅಂಗಿದೆ ಪರವಲ್ಲಿ ಅವು ತಪ್ಪು ಎನ್ನೋಡ್ತೀನಿ ಎತ್ತೊಂಜಿ ಫಲ ನೀಕು ಉಂಡೆ ಯಾನ್ ದಾಯ ದೆಪ್ಪೋಡು ಅವ ಮಾಣಿ ಬಣ್ಣ ಆತ ಹೆಂಗುಳು ಕಠಿಣ ಮಾಡೋದು ತೀರ್ಮಾನ ಮಲ್ಪ ಅಂಜನ ಪತಿ ಮಾಣಿ ನಿಮಗೆ ಏರ್ವೆ ಇದ್ದೀನಿ ದೈವ ದೇವರ ಇಜ್ಜಿಂದ ಈ ಒಂಜಿ ಪರಶುರಾಮ ಸೃಷ್ಟಿಡು ನಮ್ಮ ಬದುಕರಲು ಸಾಧ್ಯ ಇಜ್ಜಿಂದ ಎನ್ನ ಲೆಕ್ಕಾಚಾರ. ನಮ್ಮ ಕುಡ್ಲದ ಮಾತ ವೀಕ್ಷಕ ಬಂಧು ಲೇಗ್ಲ ಇರ್ಕಾಯಿ ಗೋಡಿಯಾದ ಮೋಕೆದ ಸೊಲ್ಮೆ ಸಂದಾದ ಮದಿಪು ತುಳುವನಾಡದ ಆರಾಧನೆ ಪರಂಪರೆಡು ದೈವಾರಾಧನೆ ಆ ದೈವಾರಾಧನೆಡು ಪದ್ನಾಜಿ ವರ್ಗ ಪದ್ನಾಜಿ ಚಾಕ್ರಿ ವರ್ಗ ಇಂಚ ಬೇತೆ ಬೇತೆ ಮರ್ಗಿಲ್ಡು ಅಕಲ್ನ ಅನುಭವಲೇನು ನಿಕ್ಲ ದುಂಬದೇಕಿಡ್ದೀವೋಡು ಅಕಲ್ನ ಅನುಭವದೊಟ್ಟುಗು ನಮ್ಮ ಮನಸ್ಸಡಿತ್ತಿನಂಚಿತ್ತಿನ ಗೊಂದಲಗೆ ಉತ್ತರ ತಿಕ್ಕುಂಡು ಪನಿಪಿನಂಚಿತ್ತಿನ ನಿಲೆಟ್ಟು ಈ ಮದಿಪುದ ಕಟ್ಟೆಡು ಒಂಜಾತ್ ಬಿಡ್ಸೆರೆನು ಕುಲ್ಲಾದು ಪ್ರಾಮಾಣಿಕವಾದ ನಿಷ್ಠೆಡು ಯಾನು ಮಲ್ಪೆ ಪನ್ಪಿನ ಅಹಂಕಾರತ್ತು ಸ್ವಾಮಿಲು ನಡಪಾದು ಕೊರ್ಪೇರು ಪನ್ಪಿನಂಚಿತ್ತಿನ ಆ ಒಂಜಿ ನಿಷ್ಠೆಡು ನಡಪಾದು ಬತ್ತಿನ ಅಕಲ್ನ ಅಕಲ್ನ ಬದುಕದ ಅನುಭವಲೇನು ಈ ಒಂಜಿ ಪೀಠಡು ಕುಲ್ಲಾದು ನಮ್ಮ ಪಾತೆರ ಕತೆ ಮಲ್ಪುನಂಚಿತ್ತನ ಲೇಸಿದ ಇನಿತ ಪಾತೆರ ಕಟ್ಟೆಗೆ ನಿಕ್ಲಿನ ಮಾತೆರೆಲ್ಲ ಮೋಕೆಡೆ ಎದ್ಕೊನೊಂದು ಇನಿತ ಮದಿಪುದ ಈ ಜಿಡ್ಡೆಡು ಕುಲ್ದಿನಾರು ಬಹುಶಃ ಕಾರ್ಕಾಳದ ಪೆರುವಾಜೆ ಮಾಲಿಂಗೇಶ್ವರ ದೇವಲ್ಯ ಮಾಲಿಂಗೇಶ್ವರ ದೇವರಿಂದ ಪಂಡ ತುಳುವನಾಡುದ ಮೂಲ ಆರಾಧಕರಿಂದ ಪಂಡಲ ತಪ್ಪ ದಯಂದಿಕೆಂಡ ತುಳುನಾಡು ಸುರುಕು ಉಳ್ಳಾಯನ ಮಾತ್ರ ನಂಬಿಕೆ ಇತ್ತು ಮಣ್ಣು ಪನ್ನಗ ಈ ತುಳುವ ಮಣ್ಣು ಅವು ಶಿವನ ಆಲಯ ಇತ್ತು ಮಣ್ಣು ಅಪಗ ಆ ಮಣ್ಣುದ ಒಂಜಿ ದೈವದ ಅಧಿಕಾರನು ಪಡೆಯನಂಚಿತ್ತನ ಗ್ರಾಮದ ಅಧಿಕಾರನು ಪಡೆಯನಂಚಿತ್ತಿನ ಪೆರಿಂಜಮಾರ ಸತ್ಯ ಕೊಡಮಂದಾಯೆ ಗಜವೂರ್ದು ನಿಜ ಆತಿನಂಚಿತ್ತನ ಮಣ್ಣು ಅವು ಅಲ್ಪದ ಮುಕ್ಕಾಲ್ದಿಯಾದ ಚಾಕ್ರಿಮಾನ್ಯರಾದ ಪುದರ್ ಪಗಾರ್ತನ್ನು ಪಡೆಯಿನಾರು ಪರಂಪರಾಗತವಾದ ಆ ಸೇವೆಯನ್ನು ಮಲ್ತಿನಾರು ಅಂಡ ನಮಕ್ ಅರ್ನ ಮೋನೆ ತೂನಗ ಗುರ್ತಾಪಿನ ಓಲು ಕೆಂಡ ತಿಬಾರದ ಮಣ್ಣದ ಕೊಡಮಂದಾಯನ ಚಾಕ್ರಿ ಮಲ್ಪುನಾರು ಅವು ಬೇತೆ ಇರ್ಲತ್ತು ಪ್ರಸಾದ್ ಶೆಟ್ರು ಇನಿತ ಮದಿಪುದ ಕಟ್ಟೆ ನಮ್ಮೊಟ್ಟುಗುಲ್ಲರು ಅಣ್ಣ ಇರೇನೆ ಬಾರಿ ಮೋಕೆಡು ಇರ್ಕಾಯಿಗೋಡೆ ಅದು ಎದುಕೊನೊಂದುಲ್ಲೆ ಎಂಕುಲು ಮಾತ ಇರ್ನ ಮೋನೆ ಪರಿಚಯ ಆಯ್ನಿ ತಿಬಾರದ ವರ್ಷದ ಒಂಜಿ ಆ ಗೌಜಿ ಗರ್ದದ ಸಂಭ್ರಮದ ಕೊಡಮಂದಾಯನ ಉಜ್ಜೆಯನ್ನು ತೂದು ಇನಿ ಕೊಡಮಂದಾಯನ ಚಾಕ್ರಿಮಾನಿಯಾದ ಸೇವೆನ ಸಂದಾಯ ಮಲ್ತೊಂದುಲ್ಲಾರು ತಿಬಾರು ಪನ್ಪಿನ ಒಂಜಿ ಕ್ಷೇತ್ರ ಅಂದತ್ತು ಬೇತೆ ಬೇತೆ ಕಡೆಟ್ಟು ಇರ್ನ ಸೇವೆನು ತೂವೊಂದು ಬರೊಂದುಲ್ಲ ಇನಿ ಒಂಜಾತ್ ದೈವ ಆರಾಧಕರಿಗೆ ಈ ರಾಜ್ಯ ಕೊಡಮಂದಾಯನ ಚಾಕ್ರಿದ ಬಗ್ಗೆ ಅತ್ತನ ನಂಬಿಕೆದ ಬಗ್ಗೆ ಅತ್ತಂಡ ಆ ಒಂಜಿ ಆಚರಣೆ ಪರಂಪರದ ಬಗ್ಗೆ ಒಂಜಾತ್ ಮನಸ್ಸುದಲ್ಲ ಈ ಗೊಂದಲಲುಂಡು ಐಕೆ ನಮ್ಮ ಇನ್ನು ಉತ್ತರ ಕೊರಡು ಪನ್ಪಿನ ಕಾರಣಕ್ಕೋಸ್ಕರ ಐಕೆ ಬಿಡ್ಸೆಯರಿಂದಕ್ಕೆಂಡ ಪ್ರಸಾದನ್ನೇ ಪನ್ಪಿನ ಕಾರಣಕ್ಕೋಸ್ಕರ ಇನ್ನಿನ ಈ ಒಂಜಿ ಪಾತೆರದ ಕಟ್ಟೆಗಿರಿನ ಮೋಕೆಡ್ ಲೆಪಡಾದ ಸುರುಕಾದ ಕೇನುನಿ ಕೊಡಮಂದಾಯ ವಂಡದಾದ ಅಂದ್ ಇತ ಮಾತ ದೈವಲುಲ್ಲ ಆಂಡ ಅಧಿಕಾರದ ಪೀಠೋಡು ಒಂಜಾತ್ ಕಡೆಟು ತೂಪುನಿ ಅವು ಕೊಡಮಂದಾಯಿ. ಅಪಗ ನನ್ನ ಕೊಡಮಂದಾಯ ಏರು ಇರುವರ ಪಂಡರು ದಯಪಂಡ ಯಾನ್ ಮಸ್ತ್ ದೇರಿ ದಿನ ಎಲ್ಲ ಅತ್ತು. ದಯಪಂಡ ಒಂದೊಂಜಿ ದೈವದ ಚಾಕರಿ ಮಲ್ಪೊಡುಂದಾಂಡ ಅವು ಪಂಜಿ ಪನ್ಪೆರೆ ಒಂಜಿ ಯೋಗ ಬೋರ್ಡ್ ಪನ್ಪಿನ ತೀರ್ಮಾನ. ದಯಪಂಡ ಯಾನ್ ಮಸ್ತ್ ವರ್ಷ ಪರ ಊರುಡು ಇದ್ದೀನಿ. ಎನ್ನ ಪಪ್ಪ 35 ವರ್ಷ ಕೆಲಸ ಮಲ್ದೇರು. ದಯ ಕೊಡಮಂದಾಯನ ಚಾಕರಿ ಮಲ್ತೀನಿ. ಆರು ವಾ ರೀತಿ ಡರಿನ ಕೊಡಮಂದಾಯ ಪತ್ತದನ್ನು ಪನ್ಪಿನ ಯಾನ್ ಹಲವಾರು ಚಾನಲ್ ವಿಷಯ ಪೂರ ಪಂತೆ ಯಾನ್. ದಯಪಂಡ ಗಡಿ ಗಡಿ ಮೇರ ಅವಿನೇ ಪನೊಂದುಲ್ಲೇರು ಪನ್ಲ ಅವರ ಬಲ್ಲಿ. ಆಂಡ ಈರೊಂಜಿ ಇತ್ತೆ ಕ್ವಶನ್ ಕೇಂಡರೆ ಕೊಡಮಂದೆ ಪಂಡ ದಾದ ಅನ್ ಮಲ್ಲ ರಾಜನ್ ದೈವ ಅನ್. ರಾಜನ್ ದೈವಂಡ ನಮನ ತುಳು ಭಾಷೆಡ್ ನಮ್ಮ ಕೊಡಮಂದಯ ಎಂದು ಪನ್ಪ. ನಿಜವಾದ ನಾವು ಕೊಡಮಂದಯ ಅತ್ತು ಕೊಡಮಣಿ ತಾಯಿ ಪನ್ಪನ ಬುದಾರು. ಕೊಡಮಣಿ ತಾಯಿ ಪಂಡ ಇಂಜ ಕುಂಭಕಂಟಿನಿ, ಅರ್ಧ ದೇವಿ ಅರ್ಧ ಒಂಜಿ ದೈವ ಪಂಡ ದೇವಿ ಸ್ವರೂಪ ಅಲ್ಲ ಕುಂಭಕಂಟಿನಿ ಪಂಡ ಅರ್ಧ ಆಣು ಅರ್ಧ ಪೊಣ್ಣು ಪನ್ಪಿನ ತೀರ್ಮಾನ ಅರ್ಥ. ಪ್ರತಿ ಒಂಜಿ ದೈವಲ್ಲೂ ಇತ್ತ ಕಾಂತೇರ್ಜಿ ಮಾದೆಂಡು ಸಾಳಜಿ ಮಾದೆಂಡು ಜಾರಂದಯ ಉಂಡು ಪ್ರತಿ ಒಂಜಿ ದೈವಲ್ಲೂ ಅಕ್ಲೆರ್ದು ಒಂಜಿ ಮುಟ್ಟು ದುಂಬುದಾಯ ಪನ್ಪಿನ ತೀರ್ಮಾನ ಪಂಡ ಒಂದು ಕೊಡಮಂದಯ ಆಯಂಜಿ ರಾಜನ್ ದೈವ ಆ ರಾಜ್ಯ ಲಕ್ಕನೆ ಬರ್ಪಿನಿ ದಯಪಂಡ ಕುಂಭಕಂಟಿನಿ ಆಲು ಆಲು ಪೆರ್ಜಾರ್ದು ಜತ್ತು ಬಿದಾರ್ದು ಬರ್ಪಿನ ಪ್ರಧಾನ ಮೂಲ ಬಣ್ಣ ಎಂಕಲ್ನ ಪೆರ್ಜ ಪೇರಿಂಜ ಪಂಡ ಅವಳು ಕೊಡಪನೋಡು ಬೈದಿನ ಚಿತ್ತನ ದೈವ ಕೊಡಮಣಿ ತಾಯಿ ಪಂಡ. ಅದ ಮುಟ್ಟ ಐಡು ಬಕ್ಕ ಹಲವಾರು ಮಣ್ಣು ಇಡ್ಬೋದು ಅಲ್ಲ ಹಲವಾರು ಪುಂಚ ಒಂಜಿ ನಿರ್ಮಾಣ ಮಲ್ತದ ಆ ಒಂಜಿ ಮಣ್ಣಿಗೆ ತಕ್ಕ ಎಂಗಲ ಶಿಬರೂರು ಎಂಗಲ ತಿಬರೂರ್ದು ಒಲ್ತು ಬತ್ತನ ಕೊಡಮಂದಾಯಿ ಎಂಗಲ ಕೊಡಮಣಿ ತಾಯಿ ಬತ್ತೀನಿ ಇರುವಾಲ ದೇವರ ಸ್ಥಳದ್ದು ಬತ್ತೀನಿ ಇರುವಾಲೆ ದೇವರ ಸ್ಥಳದ್ದು ಎಂಚ ಬತ್ತಂಡು ಬಂದಾಗ ಅವಲ್ಲೊಂಜಿ ಕ್ವಶನ್ ಒಂದು ಕೊಡಮಂದಾಯ ಪಂಡ ದಾದ ಒಂದು ಕೊಡಮಣಿ ತಾಯಿ ಎಂಚ ಬರ್ಪಿನ ಕಲ್ಲ ಕಲ್ಲ ಊರು ಇತ್ತ ಪ್ರತಿ ಒಂಜಿ ಗ್ರಾಮ ಒಡ್ಲ ಕೊಡಮಣಿ ತಾಯಿ ಉಂಡೆ ಕೊಡಮಂದಾಯ ಒಂಜಿ ಗ್ರಾಮ ಉಂಡೆ ಗ್ರಾಮ ಬುಂಡ ಈರ್ನ ದೇವರ್ನ ಬಲತ ಮರ್ಗಿಲ್ಲ ದೇವರ್ನ ಅಂಗ ನೋಡ್ಲಿ ಇಪ್ಪು ಕೊಡಮಂದಾಯ ಅಧಿಕಾರ ಸ್ವಾಮಿಗೆ ಮನ್ಪನ್ ಸ್ವಾಮಿ ಅರಿಗೂ ಕುಲುದು ಪಟ್ಟ ಪಾತೆರ್ನ ಅಧಿಕಾರ ಕೊಡಮಂದಾಯ ಕೊಡ್ತೀವಿ ಕೊಡಮಂದಾಯ ಅಯ್ಯ ಎಂಕ್ ಕುಲುದು ಪಟ್ಟ ಯಾರು ಮನ್ಪನ್ ಸ್ವಾಮಿ ಅಣ್ಣ ನಡತಿನ ಪಟ್ಟ ನಿಕ್ಕ ಪಾತೆರ್ನ ಅಧಿಕಾರ ಕೊಡಮಂದಾಯ ದೇವಣ್ಣ ಹಾತ್ತಿ ಕೊಡಮಂದಾಗ್ಲ ದೇವರಿಗಳ ಹಾತ್ತಿ ಒಂಜಿ ಶಕ್ತಿವನ್ನು ದೇವಕ್ಕೆ ಇನಿಕ್ಕಲ ಒಂಜಿ ಕಡಿಲ ಉಳ್ಳಾಲ್ದಿಗ್ ಒಂಜಿ ಈ ಕೊಡಿ ಏರಡುಂದಾಂಡ ಎಂಗಲ ಶಿಬರೂರು ಕೊಡಮಂದಾನ ಪಂಡಾರ ಪೋದು ಕೊಡಮಂದಾನ ಮಾಣಿ ಅಡೆ ಪೋದು ಅವಳು ಮಾಣಿಚ್ಚೆಡು ಉಂಟದು ಅವಳು ದೇವರನ್ನ ಭೇಟಿ ಮಲ್ತದ ಅವಳು ಕೊಡಿ ಏರಡು ವಿಶೇಷವೈನ ಅವಳ ಪ್ರಥಮದ ಸುರೂತ ದಿನವೈನ ಕೊಡಮಂದಾಯ ಅವಳು ಪೋದು ಕೊಡಮಂದಾಯನ ಮುಕ್ಕಾಲ್ದಿ ಮಾತ್ರ ಪೋರೆ ಭಂಡಾರ ಪೋರೆ ಇಜ್ಜಿ ಮುಕ್ಕಾಲ್ದಿ ಮಾತ್ರ ಖಾಲಿ ಮುಕ್ಕಾಲ್ದಿ ಮಾತ್ರ ಪೋರೆ ಐಕ ಸಂಬಂಧಪಟ್ಟಿನಗಳು ಶಿವರೂರ್ದ ಗಡುಪತಿ ಗಡಿಪತಿನಗಳು ಮಾತ್ರ ಏರುಲ್ಲೇರ ಅಕುಲು ಬತ್ತ ಅಲ್ಪ ಉಂತುವೇರು ಅವಳು ಪೋದು ಅಲ್ಪ ತೀರ್ಥ ಸ್ಥಾನ ಮೀದು ಅಕುಲು ಕೊರನ್ಯ ಪಟ್ಟೇನು ತೂತುದು ನಮ್ಮ ಕೊಡಿ ಏರ್ನಾಗ ಕೊಡಿ ಮರದ ಅಲ್ಪ ಪೋದು ಉಂತೋಡು ತಂತ್ರದಾರ ಬತ್ತದ ಐಕ ಪೂ ಪೂಜಾನೆ ಮಲ್ತದ ಕೊಡಿ ಏರು ದಾಯ ಬಕ್ಕ ದೇವರ ಅರ್ಧ ಸುತ್ತು ಬತ್ತದ ಅಲ್ಪ ಗಣಪತಿ ದೇವರ ಅಲ್ಪ ಉಂಟು ಬತ್ತ ಉಂತುನಾಗ ಮುಕ್ಕಾಲ್ದಿ ಅಲ್ಪ ಬೋದು ಉಂತೋಡು ಮುಕ್ಕಾಲ್ದಿ ಉಂತಾರ ಮುಕ್ಕಾಲ್ದಿ ಮುಲ್ತ ಪಿದ್ದಾಡ್ನಾಗ ಮುಲ್ ಕಟ್ಟುವ ಸುರಾಪಡು ಪ್ರಾರ್ಥನೆ ಹೆಜ್ಜಿ ಲೆಪ್ಪಾರೆಜ್ಜಿ ಆಯ್ದ ಬತ್ತಾರೆಜ್ಜಿ ಖಾಲಿ ಉಂತುನಗನೆ ಆಯನ ಕಟ್ಟುವ ದೆಗೆ ದೈವ ಕೊಡಮಂದೆ ಬರೋಡು ಬರೋಡು ಕೊಡಮಂದೆ ಒಂಜಿ ಕಟ್ಲೆ ಕಟ್ಲೆ ಅವೊಂಜಿ ಕಟ್ಲೆನೆ ಅಂಚವು ಅವೊಂಜಿ ಕಟ್ಲೆನೆ ಅಂಚ ಪೂರ ಜಾಗಟ್ಲ ಅಂಚ ಉಂಡು ಮನೆ ಕಟೀಲ್ ಕ್ಷೇತ್ರ ಆ ಒಂಜಿ ನಮ್ಮಂದ ಕಟ್ಟೆ ಮಸ್ತ್ ಜಾಗಡ್ ಕೊಡಮಂದೆ ಉಂಡು ದೇವರನ ಜಾಗಡ್ ಕೆಲವು ಕಡೆ ಇಟ್ಟು ದೇವರನ ಭೇಟಿ ಉಂಡು ದೇವರ ಆಣ ಒಂದು ವಿಶೇಷವಾದ ಕಟ್ಲೆ ಬಣ್ಣ ಕಟೀಲಿಡು ಕಟೀಲಿಡು ಆ ರೀತಿಡು ಅವನು ದೇವರನ್ನ ಭೇಟಿ ಮಲ್ತೊಂದು ಅರ್ಧ ಸುತ್ತು ಬರೋಡು ಅರ್ಧ ಸುತ್ತು ಬರ್ತದೆ ಅರಿಗೆ ಕೈದಂಗ ಅವಳು ಒಡೆ ಮುಟ್ಟ ಬನ್ನಾಗ ಕರ್ಸಲ್ಲ ಖಾಲಿ ಕೈನೇ ಇಂಚ ಬತ್ತುಂಡ್ರೆ ಕೈನೇ ಇಂಚ ದಾಲ ಅಕಲು ಕೊರನೆ ಪಟ್ಟಿಡು ಕಚ್ಚ ತುತ್ತದು ಅಲ್ಪ ಉಂಟುದು ಅರ್ಧ ದರ್ಶನ ಆದ ಭೇಟಿ ಆದ ದೇವರನ್ನ ಎದುರು ದುಂಬು ದುಂಪು ಇರಬಹುದು ಕೊಡಿ ಮರದ ಅಲ್ಪ ಬತ್ತು ಉಂಟು ಕೊಡಿ ಮರದ ಅಲ್ಪ ಬತ್ತು ಉಂದುದ ಹಾಕಿನ ಐಡು ಬಕ್ಕ ದೇವರನ್ನ ಪ್ರಸಾದ ಆಪಿನಿ ದೇವರನ್ನ ಪ್ರಸಾದ ಆದ ಪೂರ ಜನಗಳ ಪ್ರಸಾದ ಪಟ್ಟಿಬೇಕು ಒಂಜಿ ಸುತ್ತದ ಬಲಿ ಬರೋಡು ಒಂಜಿ ಸುತ್ತದ ಬಲಿ ನಾರ್ಮಲ್ ಅದು ದೇವರನ್ನ ಎದುರು ಸುತ್ತ ಬತ್ತದ ದೇವರನ್ನ ಎದುರು ಕೈ ಮುಗ್ಗಿನು ನಮ್ಮ ಇಂಚು ಬಪ್ಪು ದೇವರುಲೇ ಹಾಕು ಕೊಡಮಂದಾಯೇ ಪಂಡೊಂದು ಮಲ್ಲ ದೈವ ಪಂಡೇನು ಒಂಜಿ ರಾಜನ್ ದೈವ ಬಾಕಿದ ಒಂಜಿ ವಿಚಾರ ತೂವರ ಪೋನ್ನಗ ದುಮ್ಮುದ ಕಾಲೋಡ್ಲ ಮಾತಾವೆ ಪಂಡೆ ಅವಲ ರಾಜನ್ ದೇವನೇ ಕಾಂತರ್ಜಿ ಮಾದಿ ಜಾರಂದೆ ಸಳಜಿ ಮಾದಿ ಅಕೋಲ ಪ್ರಧಾನನೇ ಮಲ್ಲ ದೈವಲೆ ಅಣ್ಣ ಕೊಡಮಂದಾಯ ಒಂಜಿ ಪ್ರಧಾನ ಅಧಿಕಾರ ಒಂಜಿ ಪೊರ್ತುಡು ಹಾಕಲಿ ಒಂಜಿ ನ್ಯಾಯ ಬರ್ಪನ ಚಿತ್ನ ಪೊರ್ತುಡ್ಲ ದೈವಲೆಗ್ ಜಾರಂದಾಯ ಬತ್ತದ ಒಂಜಿ ತೀರ್ಮಾನ ಮಲ್ದನಿಗೆ ದುಮ್ಮುದ ಕಾಲೋಡು ಕೊಡಮಂದಾಯ ಒಂಜಿ ಆಯನ ಒಂಜಿ ಪಟ್ಟ ಮಲ್ಲ ಪ್ರತಿ ಒಂಜಿ ಕಡೆಟ್ಟು ಏಪ ಪೋಂಡಲ್ಲ ಒವ್ವೇ ಒಂಜಿ ಇನಿಕ್ಲ ಎಕ್ಕಾರಡು ಒಂಜಿ ಕಟ್ಲೆ ಉಂಡು ಎಕ್ಕಾರದೋಡು ಕಟ್ಲೆ ಏನ ಬನ್ನಗ ಅಕಲ್ಲ ಚಾವಡಿಡು ಒವ್ವೇ ದೈವ ಇಪ್ಪಾಡು ಕಾಂತರ್ಜಿ ಮಾದಿ ಇಪ್ಪಾಡು ಜಾರಂದ ಇಪ್ಪಾಡು ಸಳಜಿ ಮಾದಿ ಇಪ್ಪಾಡು ಕೊಡಮಂದ ಇಜ್ಜೆನ್ ನಾಡಲ್ಲ ಕೊಡಮಂದನ ಮಾಣಿ ಪೋದು ಅಲ್ಲಿ ಬೆಂಚಿ ಇಟ್ಕೊಳ್ಳೋಡು ಅಲ್ಪದ ಇಲ್ಲಾಡು ಆ ಊರುಡೆ ಊರುಡೆ ಊರುಡು ಪ್ರತಿ ಒಂಜಿ ಕಡೆ ಇಡ್ಲ ಕೊಡಮಂದಾನ ಮತ್ತು ಪ್ರತಿ ಊರಿನ ಮಾಣಿಲ ಪೋದು ಅಲ್ಪ ಬೆಂಚಿ ಇಟ್ಕೊಳ್ಳೋಡು ಒವ್ವೇ ದೈವ ಗಗ್ಗಾರ ದಿವಾಡು ಸುರುಗ್ ಬತ್ತು ಕೊಡಮಂದಾನ ಕೈಟ್ ಬತ್ತೋಡು ಕ್ರಮ ಮಲ್ತೊಂದು ಗೊತ್ತೇ ಎಕ್ಕಾರದ ಮಣ್ಣದ ಆ ಒಂಜಿ ಆ ಗ್ರಾಮದ ಒಂಜಿ ಗ್ರಾಮದ ಮಣ್ಣ ಅಂಚೆ ಕೊಡಮಂದೆ ಒಂಜಿ ಪ್ರಧಾನ ಪ್ರಧಾನ ಇತ್ತ ಎಕ್ಕಾರಡು ಬೊಕ್ಕ ತಿಬಾರ್ಡು ರಡ್ಡು ಕೊಡಮಂದೆ ಬೈದಿರ ನಾಡಲಕಲ ಪರಿಭೇದ ಇಜ್ಜಿ ತಿಮ್ಮತ್ತಿ ಕರಿವಲ್ ದುಗ್ಗಣ್ಣ ಕಾವೇರ್ನ ಬೇರಿ ಪತ್ತೊಂದು ಬೈದಂಚಿತ್ನ ಸತ್ಯೋಲ ಎಕ್ಕಾರ್ಡು ಎಕ್ಕಾರ್ಡು ನೆಲಾಯರು ತಿಬಾರ್ಡು ತಿಬಾರ್ಡು ನೆಲಾಯರು ಪ್ರಧಾನ ದೇವರು ಕೆಲವೊಂಜಿ ಕಡೆ ಇಟ್ಟು ಕೆಲವೊಂಜಿ ಕಟ್ಟೊಲ್ಲುಲ್ಲ ಇನಿಕ್ ಇರುವಾಯಲ ದೇವರದ್ದು ಸ್ಥಳದ್ದು ಜತ್ತು ಬಿದಾಡು ಬರ್ಪಿನ ಚಿತ್ನ ಹೊಡ್ತು ಬೋರಿ ದೆಚ್ಚಿಡ್ಲ ಕೋರಿ ದೆಚ್ಚಿಡ್ಲ ಆಂಡ ಒಂಜೇ ಪೊರ್ತುಡು ಬೈದಿರಂಚಿತ್ನ ದೈವಲು ತಿಮ್ಮತ್ತಿ ಕರಿಯೋಳು ದುಗ್ಗಣ್ಣ ಕಾವೇರನ ಉಂಟು ಬೈದಿರಂದಾಂಡಲ ಕಟ್ಟಡು ಮಲವಾರು ವ್ಯತ್ಯಾಸ ಉಂಟು. ತಿಬಾರ್ ಬಕ್ಕ ವ್ಯತ್ಕಾರ ಎದ್ದೂರು ಉಂಟು, ಆಂಡಲ ವ್ಯತ್ಯಾಸ ಉಂಟು. ಮಣ್ಣಿಗೆ ತಕ್ಕ ಒಂಜಿ ಕಟ್ಟು ಮಲ್ತೊಂದು ಬೈದೇರು. ಪೂರ್ವ ಹಿರಿಯಾಕುಲು ಆರಾಧನೆ ಖಂಡಿತ ಆ ಪೊರ್ತುಗು ಎಂಚ ಅನುಕೂಲ ಆತಂಡು ಅಕ್ಲೆಗ್ ಗೇನ ಎಂಚ ಕೊಡ್ತೇವೆ ದೇವರು ಕೊಡ್ತೇವೆ, ಆ ರೀತಿ ಮಲ್ತೊಂದು ಕೊಡ್ತೇವೆ. ಇತ್ತ ಯಾನ್ ಕೇನ್ನಿ ಇತ್ತೆ ಕೊಡಮಂದಾಯನ ಚಾಕ್ರಿ ಮಲ್ಪೊಡು ಅಂಡ ಇತ್ತ ಈರ್ ಪಂಡರ್ ಯಾನ್ ಏಳು ಕಡಲ್ದ ಆಯರಡು ಬಂಜಿದ ಗುಜಾರ್ಮೆ ದಿಂಜ ಒಂದಿತ್ತಿನ ಅಪಗ ಅಂದಾಂಡ ಈರು ಏಳು ಕಡಲ್ದ ಆಯರೆಗ್ ಪೋದು ಬೆನೊಂದಿತ್ತಿನಾರು ಈ ದೈವಾರಾಧನೆದ ಒಂಜಿ ಮುಕ್ಕಾಲ್ದಿ ಆದ್ ಬರಡು ಅಂದಾಂಡ ಒಂದು ಎಂಚ ಬತ್ತಾರೆ ಅಂದು ಒಂದೊಂಜಿ ಎಂಚ ಈರನಿ ಆ ಒಂಜಿ ಅರಂಟದ ಪತ್ತಂಡು ಅಂದು ಯಾನ್ ನೆಡ್ದುಂಬುಲ ಮಸ್ತ್ ವಿಷಯ ಪಂತೆ. ಇತ್ತ ನೆಟ್ಟೊಂಜಿ ಕ್ವಶನ್ ಇತ್ತಂಡು ದಾದಾ ಪನ್ನಾಗ ಅಮ್ಮೇರೆಡ್ದು ಮಗ ಕೆಂಚ ಬತ್ತಂಡು ಪನ್ನಾಗ ಇರ್ನ ಅಮ್ಮೇರ 35 ವರ್ಷ ಪಪ್ಪ 35 ವರ್ಷ ಕೆಲಸ ಮಾಡಿದ್ರೆ ಪಪ್ಪಾಡ್ದ ಎಂಕುಲ ಏನದಿಲ್ಲ ಹೆಜ್ಜೆ ಎಂಕುಲು ಕನ್ನಡಲ ಎನ್ನರ ಹೆಜ್ಜಿ ಎಂಕಲಿಗೆ ಒಂದು ಬೇಲೆ ನಾನ ಎಂಕಲೆಗೆ ಬರ್ಪೋಡು ಒಂದು ಎಂಕುಲು ಆ ವಿಚಾರೋಡೆ ಇತ್ತು ಜ ಪನ್ನಾಗ ಆರ್ನ ಪಿರೋಡ್ಲ ಇರ್ ಪೋತಿನಾರ ಪೋತಿನೇಜ್ ಒಂಜಿ ದಿನಲ ಬಿದ್ದ ಪೋತು ದಾಯ ಪನ್ನಾಗ ಎನ್ನ ಇತ್ತ ಇಲ್ಲು ಒಲ್ಪೊಂಡ ಪೆರುವಾಜೆ ಮಾಲಿಂಗೇಶ್ವರ ದೇವಸ್ಥಾನದ ಎದುರೇ ಎಂಕಲ್ಲ ಇಲ್ಲಿ ಇಪ್ಪನು ಮುಕ್ಕಾಲ್ ದಿನ ಇಲ್ಲಿ ಐತ ಎದುರುಡೆ ಕೊಡಮಂದೆ ಬೈದೇರ್ಲೇನ ಎಂಕಲ ಸ್ಥಾನ ಉಂಡು ಅಲ್ಪ. ಅವುಲು ಒಂಜಿ ದೇವಸ್ಥಾನಗಳ ಎಂಕಲ್ನ ಇಲ್ಲಿಗೆಲ್ಲ ಸಮಾಧೋಜಿ ಉಂಡು ಎದುರುಡು. ಆಡ ಎಂಕಲ್ನ ಪಪ್ಪ ಅವಲು 5 ದಿನದ ಉತ್ಸವ ಅವಲು ಹೌದು ಕೊಡಿಯೇರ್ದು ಚಂದ್ರಮಾನ ಯುಗಾದಿಗೆ ಅವಲು ಕೊಡಿಯೇರ್ನು. ಒಂಜಿ ದಿನ ಕೊಡಿಯೇರ್ರೆ, ಒಂದಿನ ಕಟ್ಟೆ ಪೂಜೆ, ಒಂದಿನ ರಥೋತ್ಸವ, 3 ದಿನದ ಉತ್ಸವ ಕಂಪ್ಲೀಟ್ ಆಗ್ಬೇಕ. 4ನೇ ದಿನ ದೇವಸ್ಥಾನದ್ದೇ ಭಂಡಾರ ಜಪ್ಪಿನಿ ಕೊಡಮಂದೆ ಬೈದೇರ್ಲೇನ ಭಂಡಾರ ಜಪ್ಪೋಡು. ಈ ಬೈದೇರ್ಲೇನ ಭಂಡಾರ ಬರ್ಕೆದ ಇಲ್ಲ ಅಡಿಪೋಡು ಅವಿನ ಕಂತದ್ದು ಈಶ್ವರ ದೇವಸ್ಥಾನ ದೀಪೇರು. ಕೊಡಮಂದಾನ ಮುಕ್ಕಾಲ್ ಕೊಡಮಂದಾನ ಭಂಡಾರ ಪೂರ ಅವಲೇ ಇಪ್ಪುಂಡು. ಅವಲೊಂಜಿ ಕೆಲವು ಕೊಡಮಂದಾನ ಕೆಲವು ದುಂಬದ ಕಾಲ ಪುಚ್ಚೊಟ್ಟು ಗುತ್ತು ಬಂದುಂಡು ಅವನು ಎಂಗೆಲ್ಲ ಗುತ್ತದ ಪ್ರಧಾನ ಒಂಜನೆ ಗುತ್ತದ ಅವಳು ಕೊಡಮಂದಾನ ಭಂಡಾರ ಇಪ್ಪುಂಡು. ಕಾರಣಾಂತರೋಡು ಅವು ದಾದನ ಒಂಜಿ ವ್ಯತ್ಯಾಸೋಡು ದೇವಸ್ಥಾನೋಡು ಕಂತದ್ದು ದೀಪುಂಡು ದೇವಸ್ಥಾನೋಡದೆ ಭಂಡಾರ ಬಿದ್ದಾಡು. ಎಂಕುಲು ಮುಕ್ಕಾಲ್ ದಿನಗಳು ಬೋದು ಎಂಕುಲು ಮೀದು ದೇವಸ್ಥಾನದ ಉಲೈ ಕೊಡಮಂದೆ ಮುಕ್ಕಾಲ್ ದೇವಳ ಆಯ್ತಾದು ಅಲ್ದ್ರದೇ ಎಂಕೆಲ್ಲ ಭಂಡಾರ ಬಿದ್ದಾರು. ಆಣ ಎಂಗೆಲ್ಲ ಪಪ್ಪ ಚಾಕರಿ ಮಲ್ತ ನಿಪ್ಪನಾಗ ಎಂಕುಲು ಪಪ್ಪನ ಬಿರಡು ಒಂಜಿ ದಿನ ಗೊತ್ತು ಎಂಕುಲು ಗಿಂಜಂಕುಲು ಎಂಕುಲು ದಾಲ ಗೊತ್ತು ಜಪ್ಪಗ ಎಂಗೆಲ್ಲ ಪಪ್ಪ ಬೇಗ ತೀರ್ಬೋತೇವೆ ಸ್ವಲ್ಪ 7ನೇ ಇಶ್ಯೂಡ್ ತೀರ್ಬೋತೇವೆ ಎಂಕುಲ ಪಕ್ಕ ಕೆಂಜ ದಾಲ ಆತ್ ಮಲ್ಲ ಕುಲು ಜೋಗ್ಲತ್ತೆ ಎಂಕುಲು ಪ್ರಾಯ ಬೋದೈತಿ. ಅದಾಗದ ಕಷ್ಟದ ಕಾಲ ಒಡೆಮುಟ್ಟ ಬನ್ನಾಗ ದೈವ ಚಿತ್ತ ಒಡೆಮುಟ್ಟನ ಬಣ್ಣಗ ಅವು ಪನ್ಪಿನತೆ ಕಾಸಿತ್ತನ ಕಾಸಿಗೆ ಹೋರ ಸಾಧ್ಯ ಯೋಗ ಬೋರ್ಡ್ ಬಂದ ತೀರ್ಮಾನ ದಯ ಬನ್ನಾಗ ಎರೇಗಲ ಒಂಜಿ ಎತ್ತು ಕಾಸು ಕೊರಲ ಮಲ್ಪರ ತಿಕ್ಕ ಅಂತ ಐಕ್ ಖಂಡಿತವಾದ ಒಂಜಿ ಯೋಗ ಬೋರ್ಡ್ ಅವು ಯೋಗ ದಾದನ ಎಂಕ್ಲಿಗೆ ತಿಕ್ಕದನು ಅವಿನ ಆತೇ ನಿಷ್ಠೆಡ್ ಎಂಕ್ಲು ಪತೊಂದು ಬೋಂದಿಲ್ಲ. ದಯಪಂಡ ಒಂದು ನನಾತ ಪರಂಪರೆ ಒಂದು ಒರಿಯೋಡು ನಾಡ ಒರಿಯೋಡು ನಮ್ಮ ನಿಷ್ಠೆಡ್ ಪತೊಂದು ಬೋಡು ನಮ್ಮ ಒರಿಯಾಗ ಬುದ್ಧಿ ಪನ್ಪನಕು ನಮ್ಮ ತಪ್ಪು ಮಲ್ಪರವಲ್ಲಿ ಸತ್ಯ ಎನ್ನ ಒಂಜಿ ವಿಷಯ ಇಂಗುಲಿತ್ತು ಒಂಜಿ 10 ಜನಕ್ಕೆ ಬುದ್ಧಿ ಪನ್ಪ ಎನರ್ದ ದಾಲ ತಪ್ಪ ಆರಬಲ್ಲಿ ಯಾನ್ ತಪ್ಪು ಮಲ್ಪುಜಿ ಏನರ್ದ ತಪ್ಪ ಆಪುಜಿ ಪಂದಲೆ ಯಾನ್ ಪನೆ ಆವರ್ಲೆ ಯಾವು ಆಂಡ ಪೆದ್ದಿನ ಅಪ್ಪೆಲ ವರಕು ಮಾಪ್ ಮಲ್ಪುಣಿಗೆ ಅಂಚಾದಿಪ್ಪನ ಎಂಕ್ಲಿಗೆ ಪೆದ್ದಿ ಅಪ್ಪೆ ಬೇತಾಯ್ತು ಮಾಯದ ಅಪ್ಪೆ ಬೇತಾಯ್ತು ಅಂಚದ ಕೊಡಮಂದೇನೆ ಎಂಕ್ಲಿಗೆ ಮಲ್ಲ ಅಪ್ಪೆ. ಅಂಚ ಎನ್ನ ಪಪ್ಪ ಅವನು 35 ವರ್ಷ ಕೆಲಸ ಮಲ್ತೊಂದಿತ್ತಿರಡಲ್ಲ ಸ್ವಂಪತ್ತ 4ನೇ ವಿಷಯ ಮುಟ್ಟ ಯಾನು ಬಾಂಬೆ ಇತ್ತೆ ಬಾಂಬೆ ನೈಟ್ ಶಾಲೆಗೆ ಹೋದು ಕ್ಯಾಂಟೀನ್ 50 ರೂಪಾಯಿ ಸಂಬಳೋಡು ಬೆಳೆದು ಯಾನ್ ನೈಟ್ ಶಾಲೆ ಕಲ್ದೆ 9th ಮುಟ್ಟ ಪೋಯೆ. ಅದಾಗ ಅವಳು ಬುಡ್ದು ಎನ್ನ ಅಮ್ಮ ಹುಷಾರಿಜ್ಜಿ ಬಂದೆ ಯಾನು ಊರು ಬತ್ತೆ ಬೊಂಬೆ ಇತ್ತು ಬೊಂಬೆ ಹಿಡ್ದು ಬೊಂಬೆ ಬಂದು ಒಂದು 88 89 ವಿಷಯ ಅಪ್ಪಾಗ ಬರ್ರೆ ನನ್ನ ಅಮ್ಮ ತೀರ್ಪೋಯರು ಎಂಕಲೆ ಏರ್ಲಗತಿ ಇಚ್ಚಿ ಒಂಜಿ ದೈವದ ಒಂಜಿ ಲೀಲೆ ತುಲೆ ಏರ್ಲಗತಿ ಇಜ್ಜಿ ಭಾರಿ ಬಡತನ ಬಡತನ ಬಣ್ಣ ಅಪ್ಪಗದ ಕಾಲೋಡು ಭಾರಿ ಕಷ್ಟ. ಅಮ್ಮ ತೀರ್ಪೋಯರು ಅಮ್ಮ ತೀರ್ಪೋಯರು ಬಕ್ಕ ಏನಾನು ಕೂಡ ಎನ್ನ ಪಪ್ಪ ಬಂಡೆ ದಾದಾ ಮಲ್ಪು ನಾನು ಈ ಮೂರುಡೆ ಉಂಟುಲ್ಲ ಅನ್ ಊರುಳ್ಳ ಒಂಜಿ ಕೆಲವು ವರ್ಷ ಬೇಲೆ ಮಲ್ತೆ ಆಂಡಲ ಪಪ್ಪನ ಬೀರಾಡು ಬತ್ತುಚ್ಚಿ ಎನ್ನನೇ ಎನ್ನನೇ ಬೇಲೆ ಆಂಡ ಅಪ್ಪಗ ಯಾತ ಜ್ಞಾನ ಲೆಜ್ಜಿ ದೈವ ದೇವರು ಆಂಡ ಯಾನು ಶಾಲೆ ಬುಡ್ದು ಎಂಕುಲು ಬೈಯಾಡು ಜೋಕ್ಲಾಟಿಗಡೆ ಗೊಬ್ಬೊಂದಿತ್ತ ಈ ತೀರಿ ಮಾತ ಕಡದು ಆಯ್ ಬಕ್ಕ ಅವಂಜಿ ಜೋಕ್ಲಾಟಿಗಡೆ ಗೊಬ್ಬೊಂದಿತ್ತ ವಿನ ಬಕ್ಕ ಎಂಗಿಲೆ ಐತ ಬಗ್ಗೆ ನಾನು ಪೋತಿಲ್ಲಜ್ಜಿ ತೂತಿಲ್ಲಜ್ಜಿ ದಾಲ ವಿಷಯ ಗೊತ್ತಿದೆ ಐದು ಬಕ್ಕ ಸ್ವಲ್ಪ ಆಯಾತ ಮುಂಡ ನಾನು ಬೊಂಬಾಡಿತ್ತೆ ಅಮ್ಮ ತೀರ್ಪೋಯರು ಒಂತೆ ವರ್ಷ ನಾನು ಊರುಡೆ ಬೆಂದೆ ಐಡು ಬಕ್ಕ ಒಂತೆ ಸೊನ್ಪತ್ತ ಮೂಜಿ ಸೊನ್ಪತ್ 4ನೇ ಇಶ್ವೀಡ್ ಎನ್ನ ಪಪ್ಪ ಗೊಂಜಿ ಎಂಕಲ್ಲನೆ ಆರ್ನ ಎಂಜಿ ಗುರ್ತಾರ್ತದ ಜನದಿಗೆ ಅರೆ ಬೊಂಬೈಲೆ ತಗೊಪ್ಪೆ ಬಂಡೇರು ಏನು ಬೊಂಬೆ ಪೋಯೆ ಬೊಂಬೆ ಪೋನಾಗ ಅವ್ರು ಜನ ಪಣ್ಣಿ ಈ ಪಿದೇವರು ಪಪ್ಪ ಅಂದ ಅಪ್ಪ ಭಾರಿ ಬಂಗ ಪಿದೇವರು ಪಣ್ಣಿ 25 ರೂಪಾಯಿ ಪಾಸ್ಪೋರ್ಟ್ ಅವದಿತ್ತು ನಪ್ಪ ಪಾನ್ 10 ವರ್ಷ ಯಾನು ಪಿದೇವರು ಬೆಂತೆ ಒಂದು ಸೊನ್ಪತ್ತ 4ನೇ ಇಶ್ವೀಡ್ ಯಾನು ಡಿಸೆಂಬರ್ ತಿಂಗಳು ಯಾನು ಫಾರಿನ್ ಪೋಯಿನಿ 95 96 ಕಂಪ್ಲೀಟ್ ಅದು 97 ಯಾನು ಊರು ಬರೋಡು ಎಂಕಲ್ನ ಪಪ್ಪನ ಇಲ್ಲ ಟೆಲಿಗ್ರಾಮ್ ಅತ್ತ ನಿಂಗೆ ಟೆಲಿಗ್ರಾಮ್ ಅತ್ತನ ಬಂಡ ಪಪ್ಪ ಸೀರಿಯಸ್ ಉಲ್ಲೇರಿ ಬರೋಡು ಬಂದು ಆ ಒಂಜಿ ಪೊಸಿಷನ್ ತುಲೆ ದೈವದೊಂಜಿ ಲೀಲೆ ಭಾರಿ ಬಂಗ ಬೈದಾಯ್ತು ಮತ್ತು ಊರು ಬತ್ತದ ತೂನಾಗ ಪಪ್ಪ ಸೀರೆ ದಾಲೇಜ್ ಪಾತೆರಚ್ಚು ಒಂದು ಡಾಕ್ಟ್ರೆಲ್ಲ ಬಂಡೇರು ಒಂಜಿ ರಡ್ಡು ಮೂಜಿ ದಿನ ಬದುಕು ನಾನು ಜಾಸ್ತಿ ಬದುಕು ಜೇರು ಪಪ್ಪ ಸೈಪುನ ಪೊರ್ತುಡು ಕೊಡಮಂದೆ ನಾನು ಬರ್ತದೆ. ಆತಾಗ ಏನಂದೇ ಗೊತ್ತು ಜೇಂಕ್ಲೆಗ್ ಆ ವಿಷಯ ನಾನು ಮಸ್ತ್ ಸರ್ತಿ ಪಂತೆ ಒಂದು ವಿಷಯ ಗಡಿ ಗಡಿ ಪಡೊಂದುಲ್ಲೆ ಒಂದೇ ವಿಷಯ ಆಂಡ ಜನಕ್ಲೆಗ್ ದೈವದ ದಾದ ದೇವೇರ್ ದಾದ ದೈವ ದೇವರ ಇಜ್ಜಿಂದ ಆಂಡ ಈ ಒಂಜಿ ಪರಶುರಾಮನ ಸೃಷ್ಟಿಡ್ ನಮ್ಮ ಬದುಕರ್ನೆ ಸಾಧ್ಯ ಇಜ್ಜಿಂದ ಎನ್ನ ಲೆಕ್ಕಾಚಾರ. ದಾಯಪಂಡ ನಮ್ಮ ಓಲಿ ಎಂಚಿನ ಒಂಜಿ ಮರಿಯಾಲದ ಪೊರ್ತಾಡು ಬುಕ್ಕಂಪಾಡು ಎಂಚಿನ ಬತ್ತನಲ್ಲ ನಮ್ಮನ ಈ ಒಂಜಿ ಸೌತ್ ಕೇಂದ್ರಡು ನಮ್ಮನ ಪರಶುರಾಮ ಸೃಷ್ಟಿಡ್ ಅಂಚಿನ ಓಲು ಅಂಚಿನ ಘಟನೆ ಖಂಡಿತ ಇಜ್ಜು. ದಾಯಪನ್ನಾಗ ಪ್ರತಿ ಒರಿಯನ ಇಲ್ಲಡ್ಲ ಚಾವಡಿಡ್ ದೈವ ಎಂಕ್ಲೆಗ್ ದೈವ ಅಕ್ಲೆ ಕೈ ಮುಗಿದ ಜತ್ತು ಬಿದಾರ್ದ ಪೋಯರ್ನಾಂಡ ಐದು ಮಿತ್ತದ ನಮಗೆ ಬೇತೆ ಉಡಲ್ದ ಭಕ್ತಿ ಖಂಡಿತ ಖಂಡಿತ ಬೇರೆ ವಿಷಯ ಉಂಡು. ಆತ 10 ವರ್ಷ ಮೆನುದಿತ್ತೀನಿ ಹೆಂಗು ಕೊಡ ಬಂದೆ ಇಂಚ ಇಂಚ ಹಣ್ಣು ಪ್ರಾಣ ಪೋಂದು ಇಪ್ಪನಾಗನೆ ಹೆಂಗೆ ವಿಷಯ ಆಣೆ ಪಂತೆ ಒಂದು ವಿಷಯ ಎಂಚಾತೀನಿ ಬಂದ ನೆಟ್ಟಿಯಾನ ಕೇನಂದಿನ ಕೆಂಡೆ ಊರ್ದಾಗ್ಲೇಡ ಪೂರ ಮಸ್ತ್ ಮತ ವಿಚಾರಗಳು ಬತ್ತ ಅವು ಎಂಚಾಗಿ ಬತ್ತನು ಕೊಡ ಬಂದೆ ಅಮ್ಮೇರ್ನ ಮಗ ಕೆಂಚ ಬತ್ತಡು ಆಯ್ತು ಕೆಲವು ಅವು ಕೂಡ ಪ್ರೇತ ಅಂದನ್ನಾಡು ಮಾನ ಇನಿತ್ತ ದಿನ ರಾತ್ರಿ 12 ಗಂಟೆಗೆ ಎನ್ನ ಪಪ್ಪ ತೀರು ಬತ್ತಿರ್ತದೆ ಮೊನದಾನಿ 12 ಗಂಟೆಗೆ ಎನ್ನ ಪಪ್ಪನ ಪೊತ್ತನ ಮುಟ ಏನನ್ನು ಬಿಡ್ತು ಜವು ಪನ್ನ ಪಪ್ಪನ ಕಾಟ ಗೊತ್ತು ಕೊರಿಬೇಕು ಬಿಡು ಗೊತ್ತೇ ವಿಷಯನೇ ಗೊತ್ತು ಜಂಗ್ ಎಂಚಿನ ಆತನದೇ ಗೊತ್ತು ಜಂಗ್ ಪ್ರಾಯ ಅಪ್ಪಗ ಪ್ರಾಯ ಜಾಸ್ತಿ ಜಾಸ್ತಿ ಬಣ್ಣ ಹೆಂಗ್ ಕೊಂಜಿ ಅಪ್ಪಗ ಮದ್ಮೇಲೆ ಆತಂಜಿ 25 ವರ್ಷ 25 ವರ್ಷ ಆತೆ ಐದು ಪಕ್ಕ ಮದ್ಮೆ ಒಂದು 97ನೇ ಇಶೀಡ್ ತೊಂಬ 24 25 ವರ್ಷ ಆತೆ ಐದು ಜಾಸ್ತಿ ಆತ ಜಂಗ್ ಆ ಬಡ್ತುಡು ಪೂರ ಊರ್ದಗಳು ಪೂರ ಎಂಚಿನ ದಾದ ಪಕ್ಕ ದಾದ ಮಲ್ಪನು ಒಂದು ನಾನು ಎಂಕಲ್ನ ಇಡೀ ಫ್ಯಾಮಿಲಿಗೆ ಅವು ಇಷ್ಟನೇ ತೆಚ್ಚಿ ಒಂದು ಬೊಡ್ಚಿ ಒಂದು ಎಂಚಿನಲ್ಲ ಅವಡೆ ಇಡೀ ಸಭೆ ಪೂರ ಎಂಕಲ್ ಇಲ್ಲಡೆ ಬತ್ತು ತೂಪಿನಿ ಎನ್ನ ಮೂಲ ಅವತಾರನ ಎಂಚಿನ ಏನಂದು ಗೊತ್ತುಜಿ ಕೆಲವರು ಪ್ರೇತ ಪನ್ಪುನು ಕೆಲವರು ಒಂದು ಎಂಚಿನ ದಾದ ಪಕ್ಕದ ಕಾಲೋಡಾಂಡಲ ಒಂಜಿ ಚೂರವು ಸರಿ ಕಟ್ ಮಲ್ತೊಂದು ಪೋಯರಿ ಇತ್ತದ ಕಾಲೋಡಾಂಡ ಬಾರಿ ಬಂಗೊಂಡು ದೈವ ಪನ್ಪಿನ ಜನಗಳಿಗೆ ಒಂಜಿ ಚೂರು ಬಂಗೊಂಡು ತುಂಬದ ಕಾಲೋಡ ಜನಗಳು ಅಂತ ವಿಶ್ವಾಸ ಅಂತ ಭಕ್ತಿ ಜಾಸ್ತಿ ಇತ್ತು ಮತ್ತು ಆ ವಿಚಾರ ಸರಿಯಾದ ಬತ್ತನು ಅಲ್ಲ ಆ ಕಡೆ ಕಾನಾಗ ಊರ್ದ ಒಂಜಿ ತೀರ್ಮಾನ ಮಾಲಿಂಗೇಶ್ವರ ಸ್ವಾಮಿನ ನಡಿಟ್ಟು ಒಂಜಿ ಪುರ್ಪಗೆತ್ತು ತೂವೋಡು ಅಂದಾಂಡು ಕಾಣದ ಬರ್ತುಡು ಒಂದು ಎಂಚಿನ ಅಂದ ತೂವರೆ ಕಾಣದ ಬಡ್ದು ಮಾತ ಒಟ್ಟು ಕೂಡಿಯರಿ 7:30 ಗಂಟೆ ಪೂಜೆ ಹಣ್ಣು ಬಟ್ರೆ ಇಡಬಹುದು ಪಂಡು ಆ ಒಂದು ಎಂಚಿನ ಅಂದು ತೂಕ ಒಂದು ಕೊಡಮಂದೇನೇ ಅಂಬಾಗ ಬತ್ತದಂದಾಂಡು ಪುರ್ಪ ಎಡ್ಡೆ ಬರೋಡು ಬಂದು ಈಶ್ವರ ದೇವರ ಲಿಂಗೋಡು ಪುರ್ಪದ ಇದು ಗೆತ್ತೇರು ಪುರ್ಪ ಎಡ್ಡೆ ಬತ್ತನು ಒಂದು ಕೊಡಮಂದೇನೆ ಅಂದಾಂಡು ಅದು ಬರ್ತಾನಾಗ ಕೊಡಮಂದೇ ಅವಳು ನುಡಿಕೊರಂಡು ನೇಮದಿಚ್ಚಿಡು ಅವು ಇತ್ಯಾರು ದೇವಾಗಿನ ಅದು ಪೋಯಿರು ಕಟ್ಟುನಾರು ಗಂಗೆಯ ಬಣ್ಣದು ನೇಮ ಕಟ್ಟುನ ಪಗ ಆರ್ನ ಆಗುಲು ಏನ ಪಂಡ ಎಂಕಲ್ಲ ಊರುಡು ನೇಮದಾನಿ ಕಾಂಡೆ ಪೂರ ಮುಗಿಯುವಾಗ ಕಾಣಿ ಗಡುಕು ಬೋದು ಬರ್ನಗ ಕೊಡಮಂದನ ಮುಕ್ಕಾಲ್ ದಿನ ಒಂಜಿ ಅಸರ್ಗೆ ತೊಂಡ್ರೆಂಡು ಆ ಪೊರ್ತುಡು ಅಸರ್ಗೆ ಅಂದ್ ಅಸರ್ಗೆ ತೊಂಡ್ರಂಡು ಅಸರ್ಗೆ ತೊಂದಾಗ ಎಂಗಲ್ ಇಲ್ಲದಾಗ ಪೂರ ಬುಲ್ತೇರು ಪೂರ ಒಬ್ಬನೇ ಪಡದಲ್ಲೇರು ಒಂದು ಬೊಡ್ಚಿಂದ ಐಕೆ ದೈವದ ಒಂಜಿ ನುಡಿಯಾಂಡು ಎನ್ನ ಕೊಡಿಯಾಡಿಕೆ ಬದೊಂದು ಬಲೆ ನೆಕ್ಕ ತೀರ್ಮಾನ ಅವ್ಲು ಕೊರಪೈನ ಅಂದೊಂದು ಇಡೀ ಗ್ರಾಮ ಒಟ್ಟು ಕೊಡ್ತು ನಾನು ಆನೆ ದೈವ ಒಂಜೇ ಬಣ್ಣಿ ಕೊಡಿಯಾಡಿಗೆ ಎದೊಂದು ಪೋಯರು ಮೂಜಿ ಸುತ್ತ ತಿರ್ಗಣ ದೈವ ದೇವೇರು ಕೇಂಡೇರು ಯಾನು ಕೊರಿಯೆ ಅರೆಗೆ ಐಶನೇ ಆತು ಎಂಕ್ ಬೋಡಾಪಿನ ಪುರ್ಪು ನನ್ನ ಮಟ್ಟೆಳ್ಳು ಪಾಡೊಂದೆ ಉಂದೇನು ಎನ್ ಬುಡ್ರ ಆಪುಜಿ ಒಂದು ಯಾನೆ ಪತ್ತದ ನಾನು ದಾದ ಮಲ್ಪೋಡು ಇಲ್ಲದ ಪರಿಸ್ಥಿತಿ ಇಂಚ ಉಂದೇಟು ಕುಲ್ಲಡ ನಮ್ಮ ಜೀವನ ಪೋರ ಸಾಧ್ಯನೇ ಇಚ್ಚು ಸತ್ಯ. ಈಗ ಕಡೆ ಕಾನಾಗ ಯಾನು ಇಲ್ಲದ ಪಂಡೇರು ನಿಕ್ಕ ಬೋಡು ಬಂದನ್ನಾಡ ಗ್ರಾಮಡು ಜನ ಉಂಟು ಕುಟುಂಬಡುಲ್ಲೇರು 60 ಆಯನ ಪಪ್ಪನ ಮೆಗ್ದಿನ ಜೋಗ್ಲು 60 ನಗಲೇ ಬರೋಡು ತೋಟೋಡು 1000 ಪೂ ಉಂಡು ಎಂಕ್ ಬೋಡಾಪಿನ ಒಂಜೇ ಪುರ್ಪುನ ಬೆಜ್ಜಿದ್ದು ನಾನು ನನ್ನ ಒಂದೇನು ಬುಡ್ರ ಆಪುಜಿ ಅಂಜನೆ ಎಂಚಿನ ಮಲ್ಪನು ಆಯ್ತ ಪರವುಡು ಬೆನ್ಪುನೆ ಕುಲ್ಲಾರ ಇಲ್ಲು ಮದುವೆ ಆತಜಿ ದಾಲ ಪರಿಸ್ಥಿತಿ ಮಸ್ತ್ ಸಾಲುಂಡು ಕಡೆ ಕಾನಾಗ ದೈವದೊಂಜಿ ಅಪ್ಪಣೆ ಅಂಡು ಪೋ ದಂಡದ ರಾಜುಗ ಬೇನಾರೆ ಏತ ಕಾಲ ಬೇನಾರ ಉಂಡು ಬೇನಲ್ಲ ಆಣ ತಪ್ಪು ತಾದಿ ಪತ್ಯ ನಾನು ನಾನು ಮರಲು ಪತ್ತದಿ ಮತ ಅರ್ಪೆ ದೈವದ ನೋಡಿ ನುಡಿ ಮರಲು ಪತ್ತದಿ ನಾನು ಇಲ್ಲ ಮರ್ಪೆ ಪೋ ಆಂಡ ಪ್ರತಿ ವರ್ಷಗೊರ ಬರ್ಪಡ 2 ವರ್ಷ ಬರ್ಪಡ ಮಾಲಿಂಗೇಶ್ವರ ಸ್ವಾಮಿಗೆ ರಂಗಪೂಜೆ ತಪ್ಪು ಗುರುಡಿ ಅದ ಮುಟ್ಟ ಪ್ರತಿ ವರ್ಷ ಬತ್ತಿನಾದ್ ಸರಿ ರಂಗಪೂಜೆಗೆ ಅಪ್ಪಗ ರಂಗಪೂಜೆ ಪಂಡ ಮಲ್ಲ ಖರ್ಚಿ ಆಂಡ ಅಲ್ತೊಂಜಿ ರಾಮಚಂದ್ರ ರಾಯರ್ ಪಂಡ ಅಡಲ್ತಿ ಮುಕ್ತೇಶ್ವರ ಇತ್ತೀರಿ ಬಾರಿ ಎಂಜಿ ಅಡ್ಡ ಜನ ಆರು ಪಂಡಿರ ಆತ ಖರ್ಚು ಮಲ್ಪರ ಏನಾರು ತೀರಂದ ಮಗ ಮೂಲ ಕಾಲಾದಿತೊಂಜಿ ರಂಗಪೂಜೆ ಆಪುಂಡು ರಥೋತ್ಸವದ ಟೈಮ್ ಆ ಸಮಯ ಸಂದರ್ಭ ನಿನ್ನ ಸತ್ತನ ಭಕ್ತಿ ಕೊರ್ಲ ಏನ ಐತೆ ಒಟ್ಟಿಗೆ ನಿನ್ನ ಒಂಜಿ ಪರಕೇನು ಸಂದಾಯ್ತ ಮಲ್ಪಂಡೆ ಅಂಚೆನೊಂಜಿ 34 ವರ್ಷ ಏನು ಮಲ್ತೆ ರಂಗಪೂಜೆ ಕೊರೊಂದು ಕೊರೊಂದು ಬತ್ತೆ ಕೊರೊಂದು ಬತ್ತು ನಾನು ಎಂಕ ಅಲ್ಪ ಪರಿಸ್ಥಿತಿ ಮಸ್ತ್ ಆಲಾಂಡ್ ಪಿನೇರುಡು ಉಂತರನೇ ಸಾಧ್ಯ ಇಚ್ಚಿ ಅಲ್ತ ಮಸ್ತ್ ಪಂಡ ರಾತ್ರಿ ನಿದ್ರೆ ಕನ್ನಟ್ಟು ಬರ್ಪಿನ ಪೂರ ಮಸ್ತ್ ಸಮಸ್ಯೆ ಇತ್ತು ನಿಂಗೆ ಅವು ಪನ್ನೊಂದಿತ್ತು 12 ದುಂಬುಲವರ ಪಂತೆ ಯಾನ್ ಕಾಂಡೆ ಡ್ಯೂಟಿಗೆ ಲಕ್ಕನಾಗ ಏನ ಕುಂಕುಮದ ಬೊಟ್ಟೆಯನ್ನ ಕಾಲು ದಾಡಿಟ್ಟು ಬೂರೊಂದಿತ್ತುಂಡು ಕಾಂಡೆ ಲಕ್ಕದ ಗಾಡಿಟ್ಟು ಕೂಲಿ ಕೂಡ್ಲೆ ಮಾಜಿಯನ್ನು ಪೋದಿತ್ತುಂಡು ಅಂಚೆ ರಜೆಟ್ಟು ಬತ್ತೆ ನಾನು ಎಂಕಲ್ ಇಲ್ಲದ ಬರೀಟು ಒಂಜಿ ನಾಗನ ಮನ ಉಂಡು ಅವು ದುಂಬದ ಕಾಲವರ ಪ್ರಶ್ನೆ ತೋಜಿದ ಬೈದಿನ ಕೊಡಬಂದ ಸಂಬಂಧಪಟ್ಟಿನ ಅಂದು ಅಡಿಗೆ ಎಂಗುಲೆ ಆಯ್ತ ಬಗ್ಗೆ ಆರಾಧನೆ ಮಲ್ತೊಂದು ಬರೋದಿಲ್ಲ ಆ ಕಟ್ಟೆಡ್ಲೊಂಜಿ ಪೊಡಿಂಜಿ ಒಲ್ದು ಸೀರೆ ಬತ್ತೊಂದು ಸುತ್ತು ಬರ್ಪುನ ಅವು ಪೂರ ವಿಚಾರ ಹಿಂಗೆ ಕಣ್ಣು ತೋಜೊಂದಿತ್ತು ನಾನು ಇಲ್ಲದಾಗಲೇ ಪನೊಂದಿತ್ತೆ ಆವಾಗಲೇ ಗೊತ್ತಾಗೊಂದಿತ್ತು ಐಡು ಪಕ್ಕ ಕಡೆ ಕಾನಾಗ ಒಂಜಿ ಒಂದು ಅಲ್ತ ಕಂಪೆನಿದೆಲ್ಲ ಸಮಸ್ಯೆ ನಾನು ಎನ್ನೆ ಒಂಜೇ ನಿರ್ಧಾರ ಮಲ್ತೆ ಒಂದು ನಾನು ಆಯ್ಚಿ ಏನಾದ ಆವಾಡು ನಾನು ಪೋಪನ್ ದೇವರ ಒಂಜಿ ಎಣ್ಣೆ ಬತ್ತನು ಐಕ್ ಊರಿಗೆ ಬಂದಾಗ ಕಂಪನಿಗೆ ರಿಸೈನ್ ಕೊಡ್ದು ಬರೋಡು ತುಂಬ ಊರ್ದಾಗ್ಲೇಡ ಪುರ ಇನ್ಫಾರ್ಮೇಷನ್ ಪಂಡ್ಯ ನಿಂಚೆ ಗುತ್ತದಾಗ್ಲೇಡ ಪುರ ಪಂಡ್ಯ. ಐಕ್ ಬಂಡೀರು ಮದ್ಮೆ ಒಂದು ಎಣ್ಣೆ ಬತ್ತಾರ ಅಬಜತ್ತ ಮಾರ್ಯ ಕೊಡಮಂದಾಗಿ ಎಣ್ಣೆ ಹೊಡೆದಾಣ ಈ ಉಂಜಿ ತಕ್ಕನ ಎಣ್ಣೆ ಬತ್ತೊಡ್ದಾಣ ಕೊಡಮಂದ ಎಣ್ಣೆ ಹೊಡಿ ಎಣ್ಣೆ ಆಡ್ದಾಣ ಮುಕ್ಕಲ್ದಿಗೆ ಮದ್ಮೆ ಹೊಡು ಮದ್ಮೆ ಆಪಡ ಪೊಣ್ಣೇರು ಬರ್ಪೇರು ಪೊಣ್ಣು ಕೊರಡತ್ತಿ ನನ್ನ ಬಿದೇವರ್ಲ ಬೊಬ್ಬು ಜೇಂಬಿ ಊರಡೆ ಗುಲ್ಲುನು ಭಾರಿ ಮಲ್ಲ ಸಮಸ್ಯೆ. ಎಣ್ಣೆ ಆವಡ್ದಂಡ ಮದಿಮೆ ಆವಡೆ ಕಡೆಗೆ ಅನಗ ದಾದನ ಕೊಡಮಂದನ ಚಿತ್ತನ ದಾನ್ನ ಐಕ್ ಬೋಡಾಪಿನ ಚಿತ್ತ ಸಂಬಂಧ ಒದಗಿದು ಬತ್ತಂಡು ಕೂಡಲೇ ಹಿಂಗೆ ಮದ್ಮೆ ಮದ್ಮೆ 2001 ಆಯ್ತು 2004 ಯಾನ್ ಎಣ್ಣೆ ಬತ್ತಿ ಕೊಡಮಂದೆ ಸ್ವಲ್ಪ 7ನೇ ವಿಷಯ ಬರ್ತದೆ ಕೊಡಮಂದೆ ಕೊಡಮಂದೆ ಇರನೆ ಆಯ್ಕೆ ಮಲ್ತ ಆಯ್ಕೆ ಮಲ್ತ ಬೋರ್ಡೆ ಪಣದು ಎಂಕೆ ಬೋರ್ಡ್ ಪಂದ್ ಅಪ್ಪ ಈಗ ಮುಂಡಾಸ್ ಕಟ್ರಲ್ಲ ಬರ್ಬುಜಿ ಹೆಂಗೆ ಆಣಲೆ ನಾನು ಚಾಕರಿ ಮಲ್ದೆ ಶಿಬರೂರದ ನಾರಾಯಣ ಶೆಟ್ರ್ ಎಂಕೆಲ್ಲ ಊರು ಬರೋದು ಇತ್ತೀನಿ ಏಳೆರಡು ಮೂರು ಶೆಂಕಲ್ ಊರು ಮುಕ್ಕಲ್ದಿಜ್ಜಿ ಆರು ಬತ್ತದೇ ಮಲ್ಪೋಡು ಸಂಕ್ರಮಣ ಮಲ್ಪನ ಇಜ್ಜಿ ದೇವಸ್ಥಾನದ ಭಟ್ರು ಬತ್ತದ ಸಂಕ್ರಮಣ ಗರ್ಪೋಡು. ಮದ್ಮೆ ಆಯ್ ಬಕ್ಕ ವಿಚಾರ ಮದ್ಮೆ ಆಯ್ ಬಕ್ಕ ಎಣ್ಣೆ ಪತ್ತನು ನಾಡು ಆಣಿ ಎಣ್ಣೆ ಪತ್ತನು ಮುಂಚಿದಕ್ಕನೆ ಆರೇ ನಾರಾಯಣ ಶೆಟ್ರ್ ಎಂಕೆ ಎಣ್ಣೆ ಕೊರ್ನಿ ಶಿಬರೂರದ ಮುಕ್ಕಾಲ್ದಿ ಯಾರು ಅಪ್ಪಗ ನಾರಾಯಣ ಶೆಟ್ರು ಇತ್ತಾರು ತೀರ್ಬೋಯರು ದೇವಾಗಿನ ಅಂತೀರು ಆರೇ ಎಂಕ್ ಉಂತದು ಆರೇ ಐಕೆ ತಕ್ಕ ಬೋಡು ಬಂದು ಅವಳ ಕ್ರಮ ಮಸ್ತ್ ಕ್ರಮ ಇತ್ತು ಒಡೆ ಮುಟ್ಟದ ಕ್ರಮ ಬಂಡ ಕುಟುಂಬದಾಗಲು ಪೂರ ಬುಡ್ದು ಕೊರಡು ಊರ್ದಾಗ್ಲಿ ಅವೊಂಜಿ ಅನ್ಕೆ ನೋಡು ದಾಯ ಪಂಡ ಇನಿ ಒಂಜಿ ದೈವದ ಎಣ್ಣೆ ಪತ್ತೋಡು ಉಂದಾಂಡ ಇನಿ ಕೂಡ ಐತ ಬಗ್ಗೆ ಏರೆಗ್ಲ ಮಾಹಿತಿ ಇಜ್ಜಿ ಬಾರಿ ಐನ್ ಒಂಜಿ ಆ ಒಂಜಿ ಒಚ್ಚಿದು ಕೊರ್ಪಿಲಕ್ಕ ಅವು ದೈವಗೆ ಬುಡ್ದು ಕೊರ್ಪಿಲಕ್ಕ ಐಡ್ದು ಬೊಕ್ಕ ಬಾಕಿ ನರಮಾನೆಲಕ್ಕ ಅಕಲ್ನ ಕಟ್ಲೆ ಅತ್ತು ಅಕಲ್ನ ಬದುಕಿದ ಬೇತೆ ಬೇತೆ ರೀತಿ ಅನುಷ್ಠಾನ ಖಂಡಿತವಾದ ಬೊಕ್ಕ ಆಮೆ ಸೂತಕ ಒಬ್ಬರ ಇಜ್ಜಿ ನೆತ್ತ ಬಗ್ಗೆ ಒಂಜಿ ತುಲೆ ಎಣ್ಣೆಗೆ ಎತ್ತನೋಡ ದುಂಬು ಹೆಂಗೆ ಮಸ್ತ್ ಮಾತ ವಿಚಾರ ಬಂಡೇರು ಈತ ಮಾತ ಆರಾಧನೆ ಮಲ್ಪೊಡಾಪೋಡು ಈತ ಮಾತ ನಿಷ್ಠೆ ಇಪ್ಪೊಡಾಪೋಡು ಕುಟುಂಬದಾಗಲ್ಲ ಒಪ್ಪಿಗೆತ್ತನ ಮಾತ್ರ ಗೆತ್ತೊನ್ನು ದಯಪಂಡ ಇನಿ ನಿಕುಲು ಬುಡ್ದು ಕೊರಿಯರ್ನಾಂಡ ಎಲ್ಲ ಎಂಗೆಲ್ಲ ಕುಟುಂಬ ಕೊಂಚ ಬಾಲೇನೆ ದಾಂತೆ ಪೋಯಿಲ ಕಾಣಂದ ತನ್ನ ಎಂಕ್ಲೆ ಒಂಜಿ ಅಪಕೀರ್ತಿ ಬುರ್ರಬಲ್ಲಿ ದಯಪಂಡ ಐಕ್ ಮಾತ ಈತ ಮಾತ ಕ್ರಮ ಉಂಡು ಐಕ್ ಮಾತ ಕಟ್ಟನಿಟ್ಟುಂಡು ಆತ ಮಾತ ನಿಕುಲು ನಡಪೋಡು ಎಂಚ ಪಂಡು ಇತ್ತೆ ಕುಟುಂಬದಾಗಲು ನಿಕುಲು ಊರುಗು ಗ್ರಾಮಗು ಬಾಲೇನು ಬುಡ್ದು ಕೊರ್ಪಿನಿ ಎಂಕುಲು ಸಂತೋಷ ಬುಡ್ದು ಕೊರಿಯ ದೈವದ ಚಾಕರಿಗೆ ಊರ್ದಾಗುಲು ಗೆತ್ತೊಂದು ಗುತ್ತು ಮನಸ್ಸನ್ನ ಕೊರಡು ಕುಟುಂಬ ಖುಷಿಟ್ಟು ಕೊರಿಯರ್ ಬಾಲೇನೆಂದು ಕುಟುಂಬ ಮಕ್ಕಳು ಗುತ್ತು ಬರಿಕೆದಾಗಲು ಏನ ಮಲ್ಪಡು ಬಂದಾಗ ಎನಾನು ಗೆತ್ತೊಂದು ದೈವದ ಗೈಟು ಕೊರ್ಪಿನಿ ದೈವದ ಗೈಟು ಕೊರ್ನಾಗ ಮೂಜಿ ತಕ್ಕನೆ ಎಣ್ಣೆ ಕೊರ್ದು ಜಲ ಕಮೀಪಾದು ಎನ್ನ ತುತ್ತಾಯ್ತ ಮಲ್ಪಡುದು ಮೈ ಕೊಂಚ ಕಟ್ಲೆ ಉಂಡು ಆಮೆ ಸೂತಕ ಇಜ್ಜಿ ಬಕ್ಕ ಎಂಕು ಕುಟುಂಬದ ವಾ ಆಮೆ ಸೂತಕ ಲೆಚ್ಚಿ ಏರೇ ಸೈಯಾಡು ಎನ್ನ ಪಪ್ಪನ ಕೊಂಚ ವಿಷಯ ಹಿಂಗೆ ನೆನೆಪೊಂಡು ಆರಿಗೆ ಪೆದ್ದಿ ಅಪ್ಪೆನೊಂಜಿ ಬುಂಡ ಬಕ್ಕ ಎರೆಲ್ಲ ಮುಟ್ರೆತ್ತಿಚ್ಚಿ ಪೆದ್ದಿ ಅಪ್ಪೆನೊಂಜಿ ಬುಂಡ ಬಕ್ಕ ಎರೆಲ್ಲ ಮುಟ್ರೆಜ್ಜಿ ಆ ಇಲ್ಲಡ ನೀರು ಬರ್ರ ಇಜ್ಜಿ ಆ ಕಲ್ಲ ಜಾಲುಗಳ ಜಪ್ಪರ ಬಲ್ಲಿ ಒಂಜಿ ವೇಳೆ ಆ ಪುನನು ಮುಟಿಜಿಡ ಮಲ್ಲಜ್ಜಿ ಜಾಲಿಗೆ ಜತ್ತೆ ನಡಲ ಕಲಶ ನೀರು ಮೀಯೋಡಿ ಮೀರೆ ಮೀಯೋಡಿ ಅಂಚ ಪೂರ ಕಟ್ಟು ನಿಟ್ಟಿತ್ತನು ಗೊಬ್ಬರದ ಬಟ್ಟಿ ತುಂಬಾರೆಜ್ಜಿ ಒಲ್ಲ ಪೋದು ತಿನಾರೆಜ್ಜಿ ತಿನ್ಪುನೈಕೆಲ ಒಂಜಿ ಕ್ರಮ ಉಂಡು ಅವೇ ನಿಷ್ಠೆ ತಿನ್ನೋಡು ಒಂಜಿ ಕೊಡೀರೆ ಪಾಡ್ದು ಉನ್ಪುಂಡಲ ಆ ಕೊಡೀರೆ ವಾ ರೀತಿ ಪಾಡ್ದು ಉನ್ನೋಡು ಅವೇ ರೀತಿ ಪಾಡ್ದು ನೋಡು ಒಂದು ಮಾತ ಕಟ್ಟು ನಮ್ಮ ಮಲ್ತೊಂದು ಪೋಂಡ ನಮಕೊಂಜಿ ಭವಿಷ್ಯತ್ವ ಉಂಡು ದೇವರು ನಮ್ಮನ್ನು ಖಂಡಿತವಾದ್ಲ ಖಂಡಿತವಾದ್ಲ ಕೈ ಪತ್ತು ನಮಗೆ ಖಂಡಿತ ವಿಶ್ವಾಸ. ನಮ್ಮ ಕೊಡಮಂದಾಯನ ಚಾಕ್ರಿದ ಬಗ್ಗೆ ಅತ್ತಂದಾಂಡ ಎಣ್ಣೆ ಪತ್ತು ನೆಕ್ಕಿಂದು ಬಂಡ ಮಾತ ದೈವಾಗ್ಲ ಸಾಧಾರಣವಾದ ಅವೇ ಕಟ್ಲೆಲಿ ಇಪ್ಪುಂಡು ಅಕಲು ಅನುಷ್ಠಾನ ಮಲ್ಪನಂಚ ಅಂತ ಬಗ್ಗೆ ಪಾತರಗತ ಮಲ್ತಂದ ಬೊಕ್ಕೊಂಜಿ ಪ್ರಸಾದನ್ನ ಇತ್ತ ಒಂಜಿ ದೈವದ ಒಂಜಿ ಎಣ್ಣೆ ಪತ್ತು ನಿಂದಂಡ ಹಿರಿಯಾಕ್ಲಿಗೆ ಒಂಜಿ ಪೋಡಿಗೆದಾದ ಬಂಡ ಆಯುಷ ಕಮ್ಮಿ ಆಕ್ಲಿಗೆ ಇನ್ನೊಂಜಿ ಹಿರಿಯಾಕ್ಲ್ಡ ಬೈದಿನ ಅಂಚಿತ್ತು ನಂದಕ್ಕೆ ಒಂದು ದಾದ ಬನ್ಪಾರು ನಿಜವಾದ ಯಾನ್ ಎಣ್ಣೆ ಪತ್ತನಗ ಎಂಕ್ ಮದ್ಮೆ ಆವಡು ಬಂಡೇರು ಸತ್ಯ ಯಾನ್ ಮದ್ಮೆ ಆವಡ್ದು ಬಂದು ಯಾನ್ ಮದ್ಮೆಗೆ ಮುಂಪೋನಗ ಹೆಂಗಿದೆ ಎಣ್ಣೆ ಆವಡು ನನ್ನ ಮದ್ಮೆ ಆವಡೆ ಮದ್ಮೆನಾಗ ಕೆಲವು ಜನ ಬಂಡೀರಿಗೆ ಅವು ದೈವದ ಕೊಡವಂದೆ ಮುಕ್ಕಲ್ ಆಗ್ಲಿ ಆಯುಷ್ಯ ಕಮ್ಮಿ ಮಾರ್ರೆ ಇನ್ಕುಲ್ ಕೊಂಡು ಗುರುಡು ಚಿಂದ್ ಬಂಡೀರು ಅಯ್ಯೋ ಅವಲ ವಿಷಯ ಎಂಕ್ಲೆ ಬೈದನ್ ಎಂಕ್ ಬೈದನ್ ತುಲೆ ಜನನ ಗೊರ್ಪಿನಿ ಅಪ್ಪೆನ್ನಾಣಲ್ಲ ಮರಣ ಗೊರ್ಪಿನಿ ದೇವೇರು ಸತ್ಯ ಪುಟ್ಟಿ ಮನುಷ್ಯ ಒಂದಿನ ಸಯ್ಯರ ಉಂಡೆ ಉಂಡೆ ಆಗೊಂಜಿ ದೇವೇರು ಬರೆತಿನ ಒಂಜಿ ಆಯನೊಂಜಿ ದಿನ ಏತು ಉಂಡ ಏತು ಕಾಲ ಉಂಡ ಆತ ಕಾಲ ಮುಟ್ಟ ಏರ್ಲ ದಾಲ ಮಲ್ಪರ ಇಜ್ಜಿ ಅವು ನಮ್ಮನ ಒಂಜಿ ಮೂಢ ನಂಬಿಕೆ ಆಯಗ ಅಂಚಾಪುಂಡ ಆಯಗ ಒಂದು ಆಯುಷ್ಯನೇ ಕಮ್ಮಿ ಆಗಿ ಎಂಗಲ್ಲ ಇತ್ತ ಎನ್ನ ಗುಮ್ಮುಡ್ದ ಮುಕ್ಕಾಲ್ ದಿನಕಲು ಎನ್ನ ಗುರು ಇತ್ತ ನಾರಾಯಣ ಶೆಟ್ಟರು ಆಡು ಪೋಪ್ ಶೆಟ್ಟರು ಆವಡು ಅಣ್ಣು ಶೆಟ್ಟರು ಆವಡು ಕೆಲವು ಜನ ಉಳ್ಳೇರು ಪೂರ 80 85 90 ನಾನೇದು 1000 ವರ್ಷ ಬದುಕೋಡೆ ಇಜ್ಜಿ ಅಕಲ್ನ ಆಯುಷ್ಯ ಏತು ಕಾಲ ಉಂಡ ಖಂಡಿತ ಬದುಕುವೇರು ಅವು ಆತರ ಮಾತ್ರ ಸುಳ್ಳು ಪಾತೇರ ಇಜ್ಜಿ ಅಂಚ ಇಜ್ಜಿ ದೈವದ ಎಣ್ಣೆ ಪತ್ತಿ ಬಿಡ್ಲೆ ನಮ್ಮ ನಮ್ಮ ನಿಷ್ಠೆ ಹಿಡಿತದು ನಮ್ಮ ಎಡ್ಡೆ ಬುದ್ಧಿಡು ನಮ್ಮ ದೇವರಿಗೆ ಸರಿಯಾದ ಬೇಲೆ ಮಲ್ತೊಂದು ಬೇಡ ನಮ್ಮ ಆರೋಗ್ಯ ಖಂಡಿತವಾದ ಎಡ್ಡೆ ವರಿ ಉಂಟು ಕೆಲವೊಂಜಿ ನಮ್ಮ ಒಂಜಿ ತಪ್ಪು ದಾದಿ ಪತ್ತೊಂದು ಪೋನಾಗ ನಮ್ಮನ್ನ ಆರೋಗ್ಯ ಹಾಳಾಣ ನಮ್ಮ ದಾಲ ಮಲ್ಪರ ಸತ್ಯ ಮನುಷ್ಯನ ದಾಲ ಪನ್ನರ ಸಾಧ್ಯ ಜಿ ತೂತಿನಗಳು ಏರ್ಲಜ್ಜೇರು ಎಡ್ಡ ಹೆಲ್ತ್ ಎತ್ತಿನ ಎಲ್ಲ ಏಟಕ್ಕಾದು ಬೋಪೇರು ಸತ್ಯ ಅವು ದಾಲ ಮಲ್ಪರಾಜ್ ಆಣ ದೈವದ ಒಂಜಿ ಕಟ್ಲೇನ ದೇವೇರ ಆಯುಷ್ಯ ಕೊಡ್ತೀನಿ ಸ್ವಾಮಿ ನಾಡಲ ಖಾತೊಂದು ಬೈದಿನಿ ಹೆಂಗಲ್ಲ ದೈವ ನಮ್ಮೊಂದು ಬೈದಿನ ಸತ್ಯ. ದೈವ ಒಂಜಿ ಪನ್ಪುಂಡು ಈಗ ಕಣ್ಣಿಗೆ ಬರ್ಪುನೆ ನಾನು ಕಣ್ಣುದ ರೆಪ್ಪೆಗೆ ಮಲ್ತುಕೊನೆ. ಸತ್ಯ. ಅವೇ ಒಂಜಿ ಮಲ್ಲ ಭಕ್ತಿ ನಮಕ್. ಇತ್ತೆ ನಮ್ಮ ಎಣ್ಣೆದ ಕ್ರಮ ಐತೆ ಗುತ್ತುದಾಕುಲ ಇರ್ದು ಬೊಕ್ಕ ದೈವದಾಕ್ ಒಪ್ಪಿಸಾವನ ಅವು ಎಂಚ? ದೈವದಕುಲು ಇತ್ತೆ ಕುಟುಂಬ ಸೇರ್ದು ಊರುಗು ಕೊರ್ದು ಎಂಕಲ್ನ ಬಾಲೇನೆ ಎಂಕುಲು ದೈವಗು ಒಪ್ಪಿಸದು ಕೊರಿಯಾನ್. ಊರ್ದಕುಲು ಸೇರ್ದು ಗುತ್ತು ಬರ್ಕೆದಕ್ಲೆ ಒಂಜಿ ಐಕೈಕ್ ಪನ್ಪುನ ಒಂಜಿ ಮನೆತನ ಉಂಡು ಮಾತ ಜನಕಲ ಅಕಲ್ನ ಕೈಟು ಕೊರಡು. ಅಕುಲು ಪನ್ಪೇರು ದೈವಡ ಕುಟುಂಬ ಸಂತೋಷಡು ಬಾಲೇನು ಕೊರ್ತಿರ್ ನಿಕ್ ನನ ಈ ಬಾಲೇನು ವಾ ರೀತಿ ನಡತೊಂದು ಬೋಪ ಅವು ಈ ನಡಪ ಒಂದು ಬೋಡು ಎಡ್ಡೆ ಬುದ್ಧಿಡು ಅಣ್ಣಗ ಇಂಚಿನ ಮಾತ ಕ್ರಮ ಕಟ್ಲೆ ಉಂಡ ಅವೇನು ಎಂಕುಲು ಮಲ್ಪಾವ. ಅವೇನು ಮಲ್ಪ ಒಂದಲ್ಲ ಎಂಕಲಿಗೆ ಅಲ್ಪ ಉಂತಾದು ಮೂಚಿ ತಕ್ಕನೆ ಎಣ್ಣೆ ಮೈಪೋಡು ಕೈ ಒಂಜಿ ಪೊಣ್ಣಾನು ದಾರ ಮೈತದ ಎಂಚ ಕೊರ್ಪೇರ ಅವೇ ರೀತಿದ ಒಂಜಿ ಸಂಬಂಧ ಅಂದು ಪನ್ನೋಡು. ದಯಬನ್ನಗ ನಮ್ಮ ಅಪ್ಪೆ ವರ್ಮ ತಿಂಗಳು ಬಂಜಿಡು ದೀದು ಜನನ ಕಂತದು ಐಕ ಬೋಡಾಪಿನಂಚಿತ್ನ ವಿದ್ಯಾಭ್ಯಾಸನು ಕೊರ್ದು ಐಕ ಬೋಡಾಪಿನಂಚಿತ್ನ ಬುದ್ಧಿ ಕೊರ್ದು ಐಕ ಪೂರ ಮತ್ತೆ ಒಂಜಿ ದಿನ ಪೊಣ್ಣನ ಕಡಪಡೋಡಿ. ಸತ್ಯ. ಪೊಣ್ಣನ ಮದ್ಮೆ ಮಲ್ತ ಕಡಪೋಡು ಕೊರಿಬಕ್ಕ ಅಲ್ಲಿಗೆ ಅಪ್ಪೆಮ್ಮೆ ಅತ್ತ ಅಲ್ಲಿಗೆ ದೇವೇರೇ ಕಣನೆ. ಸತ್ಯ. ಅವೇ ರೀತಿ ಒಂಜಿ ಕೊಡಮಂದೇನಲ್ಲ ಒಂಜಿ ಒವೇ ಒಂಜಿ ದೈವದ ಚಾಕರಿ ಮಲ್ಪ ನಮಕ್ ಒಂಜಿ ಮೂಜಿ ತಕ್ಕನೆ ಎಣ್ಣೆ ಕೊರ್ಪಿರಂದಾಂಡ ಅವು ನಮಕೊಂಜಿ ದಾರ ಮೈತು ಕೊರ್ಲಕನಿ ಮೂಜಿ ತಕ್ಕನೆ ಎಣ್ಣೆಗೆ ತಂದು ಮಂಡೆಗೆ ಪಾಡ್ದು ಮೂಜಿ ಕೊಡಪನ ನೀರು ಮೀಯೋಡು. ಮೂಜಿ ಕೊಡಪನ ನೀರು ಮೀದು ಬತ್ತದು ಮೂಲು ಐತಾವಡು ನಮ್ಮ ಐಕ ಬೋಡಾಪಿನಂಚೆ ಕಚ್ಚ ಪಾಡ್ದು ಐಕ ಬೋಡಾಪಿನಂಚೆ ಮುಂಡಸ್ ಕಟ್ಟದು ಒಂಜಿ ಮದ್ಮಯ ರೂಪಡು ಉಂತುದು ಗಜಪುಷ್ಪದ ಮಾಲೆ ಒಂಜಿ ಕರಿಯಮಣಿ ಕಡಿಲಕನೆ ಗಜಪುಷ್ಪದ ಮಾಲೆ ಪಾಡಿ ಬಕ್ಕ ಕಾಲುಂಗುರ ದೀದು ಕೊಡಮಂದೆಗೆ ಅರ್ಪಿತ ಒಂದು ಕೊಡಮಂದೆಗೆ ಬಿಡ್ದು ಕೊರಿ. ನಾನು ಒಡೆ ಮುಟ್ಟ ಪನ್ನಾಗ ಎನ್ನ ಪಪ್ಪನ ಪಪ್ಪ ಸಹಿತದ ಕಮ್ಮಿ ಇಡ್ಲ ಇನಿಕ್ ಒಂಜಿ 25 25 ವರ್ಷ ಆಂಡು ಇನಿಕೆಲ್ಲ ಕೊಡಮಂದೆ ಬಂದ್ಬಿಡು ಎನ್ನ ಕೈಟೆ ನ್ಯಾ ಬಿಡ್ದು ಕೊಡ್ತು ಎಂಕ್ ಬೋಡು ದೈವದ ಚಾಕರಿ ಮಲ್ಪುನೆ ಆಯ್ತು ಆಯ್ತು ಬೋಂಡಲ್ಲ ಪತ್ತೊಂದು ದೈವನೇ ಬಕ್ಕೊಂಜಿ ಕೆಲವು ಕಡೆ ಉಂಡು ಅವಲ ದೈವ ಪತ್ತೊಂದು ಉಂದುಲ ದೈವ ಪತ್ತೊಂದು ಅವ ಮತ್ತ ಹತ್ತು ದೈವದ ಚಾಕರಿ ಏರು ಮಲ್ತೊಂದುಲ್ಲೇನ ಆಯನ ದೈವ ಖಂಡಿತ ಪತ್ತೊಂದುಂಡೆ ದಯ ಪಂಡ ಆಯ್ಗೆ ಬಿಡ್ತೀನಿ ಅದೇ ಆಯ್ಗಂದೇ ಬಿಡ್ತೀನಿ ಅವ ಆಯನ ನೀ ಬಾಲೆ. ಕೆಲವು ಕಡೆ ಇಟ್ಟು ಬುಡ್ಪದ ಗೆತೊನು ಬೇರು ಬಾಯಿಗೆ ನೀರು ಇಜ್ಜಿ ಅಕ್ಲೆಗೆ ಇಂಚಿನ ಕೆಲವು ಕಡೆ ಇಟ್ಟು ಕೊಡ ಬಂದೆ ಪನ್ಪುಡು ಜಾನ್ ಖುಷಿ ಇಟ್ಟು ಪತ್ತೊಂದೆ ನಾಲ ತೊಂದರೆ ಜಿನಿಕಲಿಗೆ ಎಂಕ್ ಬೋಡುಂದೆ ಪತ್ತೊಂದನು ಆ ನೀಲೇನ ಬೋಡುಂದೆ ಪತ್ತೊಂದನು ಈ ನೀಲೇನ ಬೋಡುಂದೆ ಅಂದ ಕೇಳ್ದು ಉಂಡು ಇಪ್ಪಾಡು. ಕೆಲವರಿಗೆ ಬಾಧಗ ಅಂತ ತೋಜಿದ ಬತ್ತನ ಅಂಚಿನ ದೆತ್ತೊನ್ನ ಅಂಚಿನ ಅಂಚಿನ ಉಂಡು ನಾವು ಒಂಜಿ ಇಂಚ ಇಂಚನಿಗಳು ಬುಡ್ಪದ ಗೆತ್ತೊಂಡು ನಿಕಲ್ಲ ದೈವದ ಕೈಟ ನಿಕಲ್ಲ ಉಂಡು ಮಾಣಿ ಉಂಡು ಅದನ್ನ ಪೂ ಪೂಜನೆ ಮಲ್ದಿನ ಕುಲು ಮಲ್ತೊಂದಿನ ಕುಲು ದೈವದ ಕೈಟು ನಾವು ಬುಡ್ಪದ ಕೆಲವು ಬುಡ್ಪದ ಗೆತ್ತೊಂಡು ಬೇರೆ ಕೆಲವೊಂದು ಕಡೆ ಇಟ್ಟು ಕೊಡ ಬಂದು ಎಂಕಲ್ ಎಂಕಲ್ ಕಡೆ ಊರುಡು ಕೆಂದ ಎಂಕಲ್ಲ ಪಪ್ಪ ಇಂಚ ಇಂಚ ಎಂಕ್ಲೆ ಪೋಯಿನಲ್ಪ ತೋಜಿದ್ ಬರೋದುಂಡು ಅಂದೆ ಅನ್ ಪತ್ತೊಂದೆ ಎಂಕ್ ಬೋಡು ಇಪ್ಪಾಡು ನಿಕ್ಲಿಗೆ ತಲ ತೊಂದರೆ ಉಂಡಾಯ್ತು ಹೆಚ್ಚಿ. ಒಂದು ಒಂಜಿ ಎಣ್ಣೆ ದೆತ್ತೊನ್ನ ಕ್ರಮ ಅಂಡ ಅವೆರ್ದು ಬೊಕ್ಕದ ನಿಕ್ಕಲ್ನ ನಿಷ್ಠೆ ಅತನ ದೈನಂದಿನವಾದ ಆ ಒಂಜಿ ಚಾಕ್ರಿಲು ಎಂಚ ಇಪ್ಪೋಡು ಒರಿ ಮುಕ್ಕಾಲ್ದಿ ಇಂದು ಪಂಡ ಎಂಚ ಇಪ್ಪೋಡು ಇತ್ತ ಪಂಡಿನ ಒಂಜಿ ಮುಕ್ಕಾಲ್ದಿ ಪಂಡಿನ ಪಲಿಪೋಡು ಅಂಡ ಇದ ಕೊಡಮಂದಾಯ ಮುಕ್ಕಾಲ್ ಮೂಜಿಗಲ್ಲಿಗೆ ಪೊರ್ತು ನಿಕ್ಲೆಗ್ ಆ ಬರ್ಪುನಿಂದಾಂಡಲ ಅಣ್ಣ ಪಂಡಿನ ಪಲಿಪೋಡು ಇತ್ತ ಏರಂಡಲ ಯಾನೂರಿ ಅಲ್ಪ ತರಬೇರಿ ಬಗ್ಗ ಅದೊಂಜಿ ಪ್ರಾರ್ಥನೆ ಮಲ್ಪುನಾಗ ಎಂಕ ಪಲಿಪೋಡು ಅಂದಾಂಡ ನಿಕ್ಲ ನಿಷ್ಠೆಲ ಬಾರಿ ಪ್ರಾಮುಖ್ಯ ಅದು ಖಂಡಿತ ಅವು ಎಂಚ ನಿಷ್ಠೆಡ್ ನಮ್ಮ ಐಕ್ ತಕ್ಕ ನಿಷ್ಠೆಡ್ ಇತ್ತಂಡನೆ ಐಕ್ ಖಂಡಿತವಾದ್ಲ ಫಲಿಪುಂಡು. ದಯಪನ್ನಗ ದೈವದೊಂಜಿ ಕಟ್ಲೆಂಡು ಮುಕ್ಕಾಲು ಮೂಜಿಗಳಿಗೆ ಮೇಯಾರ ಬರ್ಪುನು ದೈವ ಐಡು ಬಕ್ಕ ಪನ್ಪಿನ ತೀರ್ಮಾನ ಆ ಮಣ್ಣು ಬಕ್ಕಾಯ ಪತ್ತಿನ ಹಾಯ್ದ ಒಂದು ರಡ್ಡುಲ ಆಡ ಪನಿಪಾವುಂಡು. ಸತ್ಯ. ಆಗ ಪನಿಪಾಯಿನ ಪಾತೆರ ಪಲಿಪೋಡುಂದಾಂಡ ಎನ್ನ ನಾಲೆಡ್ಲ ಬಾಕಿದ ಪೊರ್ತುಡ್ಲ ಎಡ್ಡೆ ಪಾತೆರನೇ ಬರೋಡು. ಸತ್ಯ. ಯಾನ್ ಆತೇ ಒಂಜಿ ನಿಷ್ಠೆಡಿಪ್ಪೋಡು ಎನ್ನ ಆಚಾರ ವಿಚಾರ ಐಟ್ ಓಲ ತಪ್ಪರ ಬಲ್ಲಿ ಕೆಲವೊಂಜಿ ಸರ್ತಿ ತತ್ತದ ಪೋರ್ಲ ಆಪುಂಡು. ಇತ್ತೆ ಇತ್ತೆದ ಇತ್ತೆ ಎಂಕುಲು ಪನ್ಪಿನಿ ಇತ್ತೆ ಕೆಲವು ಚಾಕಿರ್ದಾಕ್ಲೆಗ್ ಬಾರಿ ಬಂಗ ಉಂಡು. ಇತ್ತೆ ಎಂಗ್ಲೆಗ್ ಒಂಜಿ ಪತ್ತು ಪತ್ತು ಕೆಲವು ಕಡೆಗೆ ಪೋಪ ಎಂಕುಲು ಎಂಚಿ ಪೋಪ ಎಂಗ್ಲಡ ಸ್ವಂತ ಗಾಡಿ ಉಂಡೆ ಸ್ವಂತ ಗಾಡಿಡ್ ಪೋಬಾರ ಆಪುಂಡೆ ಡ್ರೈವರ್ ಮಲ್ತೊಂದು ಪೋರ ಆಪುಂಡೆ ಎಂಕುಲು ಬಸ್ ಇಟ್ಟು ಪೋಡು. ಬಸ್ ಇಟ್ಟು ಪೋನಾಗ ಐಟ್ ನಾನಾ ನಮ್ದೆ ಆಮೆ ತಕುಲಿಪ್ಪೇರು ಸೂತಕ ತಕುಲಿಪ್ಪೇರು ದಾತ್ ಪಂಡ ಕೆಲವೊಂಜಿ ವಿಚಾರ ಉಡಿಪ್ಪೇರು ಪೂರ ನಮ್ಮ ಪನೋಡೊಂದಿಜ್ಜಿ ಗೊತ್ತುಂಡು ಜನಕ್ಕೆ ಅವಿನ ಏರು ಮುಟ್ಟು ಏರು ದಾದ ಮಲ್ಪೇರು ನಮಗೆ ಗೊತ್ತಾಪುಚ್ಚಿ ಅರ್ಥ ಆಂಡ ಅದಕ್ಕೆ ಅವು ಎಂಗ್ಲಡ್ದು ತಪ್ಪಾದಿಪ್ಪು ಎಂಕಲ್ ಒಂಜಿ ಅವು ಎಂಗಲೆಡ್ ತಪ್ಪಾದಿಪ್ಪು ಆಂಡ ಎಂಗ್ಲಿ ಬೇತೆ ತಾದಿಜ್ಜಿ ಪೋಡೆ ಹಾಪುಂಡು ಪೋಪುನಾಡು ಸಮಯ ತಕ್ಕ ಅವಳು ಮುಟ್ಟೋಡೆ ಹಾಪುಂಡು ಎಂಗ್ಲು ಬಸ್ ಉಂಟು ಬಸ್ ಉಂಟು ಪೋಡು ಹಾಪುಂಡು ಏರು ಆ ರೀತಿ ಇಪ್ಪು ಗೊತ್ತಾಪುಚ್ಚಿ ಆಂಡ ಎಂಕಲ್ನ ನಿಷ್ಠೆ ಎಂಚಿನ ಉಂಡು ಅವೇ ನಿಷ್ಠೆ ಎಂಕುಲಿ ಪೋಡು ಪನ್ಪಿನ ದಯಪಂಡ ಒಂಜಿ ಆಮೆ ಸೂತಕ ತಕಲ ಇತ್ತೆ ನಮ್ಮ ನಿಜವಾದ ತೂವರ ಪೋಂಡ ನಮ್ಮ ಒಟ್ಟೆಡ್ಲ ಬೋದು ಪರಬಲ್ಲಿ ಒಟ್ಟೆಲುಡು ಏರು ಉಲ್ಲೇರು ಎಂಚಿನ ಆಮೆ ಸೂತಕರ ಪಾಪ ಅಕಲೇ ಗೊತ್ತೇ ಪೂಜಿ ಅಕುಲು ಅಕಲ್ನ ಉದ್ಯೋಗಕ್ಕೋಸ್ಕರ ಬರ್ಬೇಕು ಅಣ್ಣ ನಮ್ಮ ಅವೇನು ನಿಷ್ಠೆ ಪೋಡು ಹಾಪುಂಡು ಕೆಲವು ಸರ್ತಿ ಕೆಲವೊಂಜಿ ಸರ್ತಿ ದಾಲ ಮಲ್ಪರ ಅನಿವಾರ್ಯ ಪೋಡೆ ಹಾಪುಂಡು ದಾಲ ಬಂಜಿ ಗಿಜ್ಜಿಂದ ಪೊತ್ತು ತಿನ್ನೋಡೆ ಹಾಪುಂಡು ಓಲ ದೂರ ದೂರ ಬೇಲೆ ಬೇಲೆ ತಿನ್ನೋಡೆ ಹಾಪುಂಡು ಆಂಡ ಐಕ್ ತಕ್ಕ ನಿಷ್ಠೆ ಇತ್ತಂಡ ಆಂಡ ಖಂಡಿತವಾದ ಫಲಿಪುಂಡು. ಫಲಿಪಾವುಡು ಕೊಡ ದೈವ ಫಲಿಪಾವುಡು. ನಮ್ಮ ಪನ್ಪುನ ಅಹಂಕಾರದ ಅಲೆಜ್ಜಿ. ನಮ್ಮ ದೇವೆರಡ ಒಂಜಿ ಪ್ರಾರ್ಥನೆ ಮಲ್ಪಿನಿ, ದೇವರೇ ಇನಿ ಎಂಕುಲು ಕುಟುಂಬನ ಪೂರ ಸಂಸಾರನು ಬುಡ್ದು ನೀರ್ನ ಕೊಡಿ ಅಡಿಕ್ ಬೈದ ಚಾಕರಿ ಮಲ್ಪಾರೆ. ಇನಿ ಒಂಜಿ 6 ದಿನನ 10 ದಿನನ 2 ದಿನನ 3 ದಿನನ ಈರ್ನ ಕೊಡಿ ಅಡಿಟ್ ಯಾನ್ ಬೇಲೆ ಮಲ್ತೊಂದುಲ್ಲೆ. ಯಾನ್ ಈರ್ನ ಕೊಡಿ ಅಡಿತ್ನ ಜ್ಞಾನ ಬುಂಡೆಂಗ್ ಬೇತ ಊಲ ಬುಡ್ಚಿ ಯಾನ್ ಎರೇಗ್ಲ ಪಾತೆರ ಎರಡಲ ಪಾತೆರ ಬೋರೆಜ್ಜಿ ಏರು ಭಕ್ತಿ ಬತ್ತದ ಏನ ಪನ್ಪೆ ಆಯನ ಕಷ್ಟ ಯಾನ್ ಇರಡ ಪ್ರಾರ್ಥನೆ ಮಲ್ತಿ ಯಾನ್ ಇರಡ ಒಂಜಿರೆ ಗಂಧ ಕೊರ್ಪಿನಿ. ಯಾನ್ ಇರೆಗ್ ಆ ಒಂಜಿರೆ ಗಂಧ ನೀರು ಫಲಿಪಾದು ಕೊರಿ ಅಡ್ಡೆ ಅವು ಈರ್ನ ಮಣ್ಣುಗಳ ಪುದಾರ್ ಎಂಕಲ ಮಾಣಿಗಳ ಪುದಾರ್ ಫಲಿಪಾದು ಕೊರ್ತಿನ ಅಂಚಿನ ಮಸ್ತ್ ಗಡನೆಲುಲ್ಲ. ಆಂಡ ಕೊನುಪುನಾಗಲ ವಿಶ್ವಾಸ ಬೋಡು ಸತ್ಯ ಆನಲ ಮನಸ್ಸೆಡ್ಡೆ ಬೋಡು ಅತಿ ಖಂಡಿತ. ಯಾನು ಏನ ಪನ್ಪನ್ ಬಂದಾಗ ಕಷ್ಟ ಬರ್ನಾಗ ಮಾತ್ರ ನಮ್ಮ ದೈವ ದೇವರೇ ನೆನಪುನತ್ತು. ನಮ್ಮ ಏಪ್ಪಲ ನಮ್ಮ ಮನಸ್ಸು ನಮ್ಮ ದೈವ ದೇವರು ಬೋಡೆ, ನಮ್ಮ ನಮ್ಮಿನ ದೈವ ದೇವರು ಬೋಡೆ. ನಮ್ಮ ಅಪ್ಪೆನಿಂಚ ನಮ್ಮ ಇತ ಅಪ್ಪೆ ನಮಗೆ ಏತೇ ಕಲ್ಪದು ಏತೇ ವಿದ್ಯಾಭ್ಯಾಸ ಕೊರಡು ಏತೇ ಪರವರು ಬೋಲ ಒವೇ ಒಂದು ರಾಜ್ಯೋಡು ಇಪ್ಪಲೈ ಅಣ್ಣ ಅಪ್ಪೇನು ಮದ ಬೋಡು ಇನಿಕ ಆ ಜಾಗಡಿ ಇಪ್ಪೊಡು ನನ್ನ ಕಾರಣ ಅಪ್ಪೆ ಸತ್ಯ. ಅಂಚ ಆ ವಿಶ್ವಾಸ ನಮ್ಮ ಕಿತ್ತನು ನನ್ನ ಖಂಡಿತವಲ್ಲ ದೈವ ಕೈ ಬುಡು ಪೂಜೆ ಬರ್ಬು ಖಂಡಿತವಲ್ಲ ವಿಶ್ವಾಸ ಉಂಟು. ದಾಯಪಂಡ ಯಾನುಂಜಿ ಮುಜಿ ತಕ್ಕನ ಎಣ್ಣೆ ಪತ್ತಿ ಬಕ್ಕ ನಮ್ಮನ್ನು ವಾ ಸ್ಥಾನ ಕುಲ್ಲಾದಿರು ಕೊಣ ಬಂದೆ ಪಂಡ್ಬಿ ನಾವು ಎಂಕ್ ಖಂಡಿತವಾದ ವಿಶ್ವಾಸ ಉಂಟು ನಡಪದ ಬರು. ದಾಯಪಂಡ ಇನಿಕ್ಲ ತಿಬಾರಡು ತಿಬಾರು ಆತೊಂಜಿ ಮಾಮೂಲಿ ಜಾಗ ಅತ್ತವು ಭಾರಿ ಮಲ್ಲ ಕ್ಷೇತ್ರ ಲಕ್ಷ ಲಕ್ಷ ಕಟ್ಲೆ ಜನಕುಲು ಅವಳು ಪಣದು ಬರ್ಪನಕುಲು ಕಮ್ಮಿ ಕೇಂದ್ರದ ಬರ್ಪನಕುಲು ಜಾಸ್ತಿ ಏತು ಸಭೆ ಬರ್ಪಣಂದು ಪನ್ನರ ಸಾಧ್ಯ. ಪ್ರತಿ ಒಂಜಿಲ ಪ್ರತಿ ಒಂಜಿ ಕಷ್ಟದ ಕುಲ್ಲಾಡೆ ಬರ್ಪೇರು ಖಾಲಿ ಒಂಜಿ ಎದುರು ನೆನೆತದ ಒಂಜಿ ಗಂಧ ಕೊರ್ನೊಂಜಿ ಎಂಕ್ಲಿಗೆ ಅವೇ ಒಂಜಿ ಖುಷಿ ಅಣಿಗ್ಲೆ ಮಸ್ತ್ ಬಂಗ ಆಪುಂಡು ಏತು ಜನಕ್ಕೊಂದು ಗಂಧ ಕೊರ್ಪಿನಿ ಏತು ಜನಕ್ಕೊಂದು ಗಂಧ ಕೊರ್ಪಿನಿ ಆಂಡ ಅವೊಂಜಿ ಹುಮ್ಮಸೆ ಬೇತೆ ಕೊರಿ ದಾಲೈಟ್ ಬಚ್ಚೆಲೆ ಇಜ್ಜಿ ಆತ್ ಗಂಧ ಪ್ರಸಾದ ಕೊರ್ದು ಆಕಲ್ಲ ಕಷ್ಟ ಏನೇ ಇತ್ತುಂಡಲ್ಲ ಪ್ರಾರ್ಥನೆ ಮಲ್ತದ ಕೊರ್ಪಿನಿ. ಸತ್ಯ. ಎಂಕ್ಲಿಗೆ ದಾದಂದು ಗೊತ್ತು ಜಪ್ಪೆ ದಾದ ವಿಚಾರ ಅಂದು ಗೊತ್ತುಜಿ ಆಕುಲು ಪಣ್ಯ ಕಷ್ಟನು ನಿನ್ನೆ ಎದುರು ಪ್ರಾರ್ಥನೆ ಮಲ್ತೊಂದು ಪರಿಹಾರ ಮಲ್ತು ಕೊರ್ತಿನ ಮಸ್ತ್ ಉಂಡು ವಿಚಾರ ಉಂಡು ಖಂಡಿತ ಉಂಡು. ಎಂಕ್ ತಿಬಾರ್ ಪನ್ನಾಗ ಒಂಜಿ ನಮ್ಮ ಹಿರಿಯಾಕುಲು ಪನ್ನ ಗಾದೆ ನೆನಪಾಪುಂಡು ಪನ್ನ ಕಾರಿತ್ತುಂಡ ಕಾರಿಂಜ ತಿಗಲೆತ್ತಿನಾಗಿ ತಿಬಾರು ತಿಬಾರು. ಆತ್ ಅನ್ ಲಕ್ಷ ಜನ ಇತ್ತುಂಡಲ ಆ ರಡ್ಡು ಮಣ್ಣುಲ ಪಲಿಪುಂಡು. ಇಲ್ಲಿ ಕಾರಿಂಜಾಗ ಬರ್ತೋಡುಂದಾಂಡ ಕಾರಿತ್ತಿನಾಗ ಮಾತ್ರ ಆ ಮುಟ್ಟು ಮಿತಾರ ಖಂಡಿತ ಖಂಡಿತ. ಮೂಲೊಂಜಿ ಆ ಉತ್ಸವಗ್ ವಿಶೇಷವಾದ ಉತ್ಸವ ಅಂತ ಊದು ಬಂತಿನ ಆತ ಜನ ಇತ್ತುಂಡಲ ಅಲ್ಪದ ಭಕ್ತಿ ಅಂಚೆ ಇತ್ತುಂಡ ಪನ್ನಗ ಆ ಒಂಜಿ ಕ್ಷೇತ್ರಗು ಜನಕಲ್ನೊಟ್ಟಿಗೆ ಇತ್ತಿನ ಅಂಚಿತನ ಅವಿನಾಭಾವ ಸಂಬಂಧ. ನನೊಂಜಿ ಕಡೆಟ್ ಇನಿ ಕೂಡ ಎಂಚಾತನಂದು ಕೇಂಡ ಜನಕುಲು ಪ್ರಶ್ನೆ ಮಲ್ಪುನಡೆ ಮುಟ್ಟ ಎತ್ತದೇರು ಅವು ಕೊಡಮಂದಾಯ ಪಾತೇರ್ದಿನ ಮಾಣಿ ಪಾತೇರ್ದಿನ ಕೆಲವೊಂಜಿ ಕಡೆ ಎಂಚಾತನಂದು ಕೇಂಡ ಈ ವ್ಯವಸ್ಥೆಲು ಪನ್ಪಾವುನಿ ಇಂದುಂಡು ಇತ್ತಕ ನೇಮದೆಚ್ಚಿಡ್ ಕಟ್ಟುನಕುಲ್ಡಲ ಆದಿಪ್ಪು ಅತನ ಮಾಣಿಡಾದಿಪ್ಪು ವ್ಯವಸ್ಥೆ ಇಂಚಲ ಈ ಸಂದರ್ಭಡು ಆ ಒಂದುಂಡು ಪನ್ಪಿನ ಇರ್ನ ಗಮನಗುಂಡ ಎಂಕಲ ಗಮನಗೂ ಮಸ್ತ್ ಇದನ್ನು ಒಂದು ವಿಷಯ ವಿಚಾರ ಏನ ಪನ್ನಗ ತುಲೆ ನಮ್ಮ ಈತು ಕೊಡಿ ಅಡಿತ ಗಾಡಿಗೆ ಬೇಲೆ ಪೋಪ ಕೆಲಸ ಪೋಪ ನಿಜವಾದ ಎಂಕುಲು ಇತ್ತೆದ ಪೊರ್ತುಡು ಎಂಕುಲು ಅವೇನೇ ನಂಬುದು ಜೀವನ ಉಂಡು ಎಂಕಲ ಎಂಕಲ ಅವೇನೇ ಎಂಕಲು ಬೇತೆ ಜೀವನ ಮಲ್ಪರ ಇಜ್ಜಿ ಇತ್ತೆ ಯಾನ್ ಎಂಕಲ ಸಂಸಾರ ಉಂಡು ಫ್ಯಾಮಿಲಿ ಉಂಡು ಜೋಕುಲು ವಿದ್ಯಾಭ್ಯಾಸ ಪೂರ ಕುರುಡು ಖರ್ಚುಂಡು ಪೂರ ಉಂಡು ಎಂಕುಲು ಬಕ್ಕೊಂಜಿ ಕಡೆ ಇಡ್ಬೋದು ಬಕ್ಕೊರಿ ಕೈ ತಡಿ ಬೇಲೆ ಮಲ್ಪಲ ಕೈಚಿ ಇತ್ತು ದುಂಬು ಆವಂದಿತ್ತು ಎಂಗ್ಲಿಗೆ ಕೊಡಮಂದನೆ ಎಣ್ಣೆ ಆಡ ದುಂಬು ಎಂಕುಲು ನೀವು ಹೋಟೆಲ್ ಕೆಲಸ ಮಲ್ತೊಂದಿತ್ತ ಅಂಗಡಿ ಕೆಲಸ ಮಲ್ತೊಂದಿತ್ತ ಕಂಪನಿ ಕೆಲಸ ಮಲ್ತ ಪೂರ ಕೆಲಸ ಮಲ್ತೊಂದಿತ್ತ ಇತ್ತ ಏನನ್ನ ಆ ಜಾಗಡ್ ತೂಯರನ್ನಾಡ ಪ್ರಸಾದ್ ಶೆಟ್ರ್ ಬಂದು ಜಲ ತಿಬಾರ್ ಕೊಡಮಂದನ ಮುಕ್ಕಾಲ್ದಿ ಬಂದ್ ಬೇರೆ ಉದರ ಒಡೆಗೆ ಬತ್ತಣದೊಲೆ ಅಂಜನೆ ಎಂಗ್ಲೆ ಊಲ ಬೇಲೆ ಮಲ್ಪರ ಬಚ್ಚಿ ಎಂಕುಲು ಎಂಕಲ್ಲನೇ ಜಾಗಡ್ ಎಂಕಲ್ಲ ಏತು ಕಾಲ 5 ತಿಂಗಳು 6 ತಿಂಗಳು ಬೇಲೆ ಮಲ್ಪುನ ಎಂಕಲ್ಲ ತಿಂಗಳು ಇಲ್ಲಡ್ಕೊಲ್ಲೋನು ಸತ್ಯ. ಈರು ಎನನು ಲೆತ್ತಿ ಬಕ್ಕ ಎನನು ಕೊಡಿಯಡಿಕ್ ಇತ್ತೆ ದುಮ್ಮದ ಕಾಲಡು ಗ್ರಾಮ ಒಂಜಿ ಮುಕ್ಕಾಲ್ದಿತ್ತಂಡು ಅಕಲ್ಲನೆ ಒಂಜಿ ಊರ್ದ ಬಂದ್ಬಿನ ಒಂಜಿ ಮುಕ್ಕಾಲ್ದಿತ್ತಂಡು ಇತ್ತೆ ಕರಿನಗುಲು ಕರಿದು ಪೋಯೇರು ಐಡ್ ಬಕ್ಕ ಏರ್ಲ ಇಜ್ಜಿ ದುಮ್ಮು ಬರೋಂದುಲ ಇಜ್ಜೇರು ದಾಯಪಣ್ಣ ನೆಟ್ಟೆಂಗ್ಲೆ ಜೀವನ ಇಜ್ಜಿ ಜೋಕುಲಿಗೆ ಎಜುಕೇಶನ್ ಅಕಲ್ಲ ಅಕಲ ಮದ್ಮೆ ಅಕಲ ಅಕಲ ಫರವರು ಸಟ್ಲಾತೇರು ಉದೇನು ಮಲ್ತೊಂದು ಏರು ಕೊಲ್ಲುವೇರು ಆ ಪೂಜಿ ಬಣ್ಣದು ಹಾಂಡ ಯಾನು ಒಂಜಿ ಜಾಗಗ್ ಈರು ಎನನು ಲೆತ್ತಾರೆ ಈರು ಬತ್ತಾರೆ ಎಂಕೊಂಜಿ ಪಟ್ಟಿ ಕೊರಿಯಾರು ಎಂಕಲ್ಲ ಊರುಡು ಇಂಚಿನ ಒಂಜಿ ಕೊಡಮಂದಾನ ಚಾಕರಿ ಮಲ್ಪೊಡಿಯರು ಇಂಚಿನ ದಿನಮಾನ ತಾನಿ ಚಾಕರಿ ಉನೇನೊಂಜಿ ಪೊರ್ರುಡು ಮಲ್ತು ಕೊರುಡು ಪನ್ಪೇರು ಎಂಕುಲು ಮಲ್ತು ಪೋ ಕೊರ್ಪಾ ಪನ್ಪುನ ಅಹಂಕಾರ ಅತ್ತು ಆಯನ ಮಿತ್ತು ಕೈ ಮುಗ್ಗಿದ್ದು ಪೋಪುನ ಅಪ್ಪ ಯಾನ್ ಇಂಚಿನ ಜಾಗಗ್ ಪೋಂದುಲ್ಲೆ ಎನ್ನ ಮಾನನ್ನ ಮರ್ಯಾದಿಲ್ಲ ಈಯೇ ಒರ್ಪುಲ ಪನ್ಪುನ ಎಂಕುಲು ಕೈ ಮುಗ್ಗಿದ್ದು ಎಂಕುಲು ಆ ಜಾಗಗ್ ಪೋಪ ಅವಳು ಒಡೆ ಮುಟ್ಟ ಪನ್ನಗ ಎಂಕ್ಲೆಗ್ ಪ್ರತಿ ಒಂಜಿ ಜಾಗಡ್ಲ ಯಾನ್ ಪೋಂದಿನ ಜಾಗ ಇಜ್ಜಿ ಮಸ್ತ್ ಕಡೆಗೆ ಪೋಂದಿತ್ತೆ ಒಂಜೊಂಜಿ ಜಾಗಡು ಒಂಜೊಂಜಿ ಕಟ್ಟುಂಡು ಆ ಕಟ್ಟುನು ಎಂಚ ಮಲ್ತೊಂದು ಪೋಡು ಪನ್ಪಿನ ಕೆಲವೊಂಜಿ ಎಂಕುಲು ವಿಚಾರ ಎಂಕ್ಲೆ ಪನ್ಪೇರು ಇಂಚಿನ ಕಟ್ಟುಂಡು ಮೂಲು ಅವೇ ಕಟ್ಟು ಪ್ರಕಾರ ಏರು ಪೋಡು ಪನ್ಪೇರು ಸರಿ ಅವೇ ಕಟ್ಟು ಪ್ರಕಾರ ಪೋಪ ಆಂಡ ಅಲ್ತ ಜಾಗ ಲೆಪ್ಪು ಜಾಗ ಉಂಡು ಒಂಜೊಂಜಿ ಜಾಗಡು ಒರ್ಮೊರ್ಮ ಜನನು ಲೆಪ್ಪೋಡು ಆತ ಜನನು ನೆನಪು ದೀವೋಡು ದೇಪನ್ನಗ ಇನಿ ಯಾನ್ ಈ ಜಾಗಡಿತ್ತೆ ಅಂದಂಡ ಎಲ್ಲ ಕೂಡ ಒಂಜಿ ಊರು ಪೋಪೆ ಅವಳು ಕೂಡ 10 ಜನನು ಲೆಪ್ಪೋಡು ಐಟ್ ಒರಿಯನ್ನು ಲೆಪ್ಪುನ ಐಟ್ ವ್ಯತ್ಯಾಸ ಆಂಡಲ್ಲ ಕೆಲವು ಕಡಿಟ್ಟು ಮಲ್ಲೆ ಜಂಗಲ ಹೊಸ ಮಾಣಿ ಊರ್ದ ಒಂಚೂರು ವ್ಯತ್ಯಾಸ ಆದು ಪೋಣುಂದಂಡಲ್ಲ ಎಂಗಲ ದೈವ ಕೊಡಮಂದಾಯಿ ಎಂಗ್ಲಿಗೆ ವಿಶ್ವಾಸ ಉಂಡು ಅವು ಮಲ್ಲೆ ದಿನ ಮಿತ್ತುಗ ಸರಿ ಯಾವ ಪನ್ಪುನ ಕೆಲವು ಇಪ್ಪು ನಕಲಿಗೆ ಅವಿನ್ನು ಜಾಸ್ತಿ ಮಲ್ಲ ಮಲ್ಪಿ ಕೆಲವರು ಅವೆಲ್ಲ ಕೇನುವೇರು ಅವೆಂಚ ಈ ಆಯನ್ ಲೆಪ್ಪನ ಏನಲ್ಲೆತ್ತಾನ್ ಒಂಜನೇದ ವಿಚಾರ. ರಡ್ಡನೇದ ವಿಚಾರ ಈರೆಲ್ಲ ಒಂಜಿ ಪಾತೆರ ಕೇಂಡರು ಅವು ಮಾಣಿ ಪಾತೇರ್ನ ದೈವ ಪಾತೇರ್ನ ಅಂದು ಒಂದು ವಿಚಾರ ಕೆಲವು ಕಡೆ ಇಟ್ಟು ಬೈದುಂಡು. ಯಾನು ಒಂಜಿ ಪನ್ಪಿನಿ ಏರೇ ವ್ಯಕ್ತಿ ಆವಾಡು ನಮನ ನಿಷ್ಠೆ ಎಂಚಿರೊಂಡು ನಮನು ಬೋಡು ಪಂದು ನಮನ ದೈವ ಪತ್ತದುಂಡು ಮುಜಿ ತಕ್ಕನ ಎಣ್ಣೆ ಕೊಡ್ದು ನಮ್ಮ ಹಾಯ್ದ ಕೈಟ್ ಪತ್ಯ ಅವು ಎತ್ತೇ ಮಲ್ಲ ಜನ ಆವಾಡು ಎಂಚಿನನೇ ಆವಾಡು ಆಗ ಮೋನಿಗೆ ತಕ್ಕ ಪಾತೆರ ಬಲ್ಲಿ ಆಯ್ ಬರ್ಪಿ ಎಂಗ್ಲೆ ಬರ್ಪುನು ಬೊಡ್ಚಿ ಪಂಡೆಡಲ ಬೇಜಾರಿಜ್ಜಿ ಎಂಗ್ಲೆ ದೈವ ದಾದ ಜ್ಞಾನ ಕೊರ್ಪುನು ಅವೇನೇ ಪನ್ಪಿನಿ ಎಂಗುಲು ದಯ ಪನ್ನಗ ಈರು ಏತ್ತೋ ನಿಷ್ಠೆಡ್ ಮಲ್ತಾಡಲ ಇತ್ತದ ಕಾಲೋಡು ಈನ ಪನ್ನಗ ದೈವ ಪನ್ಪುಂಡು ಕೊಡವಂದೆ ಉಂದಿ ಮಲ್ತಿನ ತಪ್ಪೆ ಉಂದು ಮಲ್ತಿನ ಸರಿಯೇ ಪಣ್ಣು ತಾಂಡ ತಪ್ಪು ಮಲ್ದಿನೇ ಸರಿತಾಯ ಪನ್ಪೆ ಉಂದಾಗ ಪಣ್ಣು ಕೊಡ್ತೇನೆ ಸರಿ ಬಂದಿನೇ ತಪ್ಪುದೇ ಪಣುಗೊರ್ಪೆ ಉಂದಾಗಿ ಪಣುಗೊರ್ನ್ಯಾಯ ಪಾತೇರಿ ನಿಂದು ಆಂಡ ನಮ್ಮ ಮನಸ್ಸುಡ್ಬೋಡು ಎಂಕುಂದು ಕೊಡಮಂದೆ ಏನ ಪನ್ಪ ಇತ್ತ ವಿಶ್ವಾಸನೆ ಇಜ್ಜಿ ದೈವದ ಮಿತ್ತು ಜನಕಲಿಗೆ ಒಡೆ ಮುಟ್ಟ ಬನ್ನಗ ದೈವ ಪಂಡ ಮೊಕುಲೆಗ್ ಮಾಣಿ ಇಜಿನ ಕಟ್ಟಿದೆ ಮೊಕುಲಿಗೆ ಒಡೆ ಮುಟ್ಟ ಜನಗಳಿಗೆ ವಿಶ್ವಾಸ ಕಮ್ಮಿ ಆತನ ಬಂಡ ಮೊಕುಲಿಗೆ ಐದು ಪಕ್ಕ ವಿಶ್ವಾಸ ಇದ್ರೆ ಕೂಡ ಪ್ರಶ್ನೆ ಚಿಂತನೆ ಒಬ್ಬರು ಪ್ರಶ್ನೆನೇ ಕೂಡ ಪ್ರಶ್ನೆನೇ ಅವಡು ಪ್ರಶ್ನೆ ಚಿಂತನೆಗೆ ಬೋದು ಅಕುಲು ಬನ್ಯ ಸರಿ ಕೆಲವೊಂಜಿ ಕಡೆ ಪ್ರಶ್ನೆ ಬರ್ಪುಡು ನಿಕಲ್ಲ ದೈವ ಸಾರಿ ಸಾರಿ ಬಂದ್ಬಿಡು ನಿಕಲ ಒತ್ತೊಂದೇ ಇದ್ದಾರೆ ಅದಾಗಲಿ ಜ್ಞಾನ ಬಪ್ಪುಡ ಅಂದ ಎಂಕಲ ದೈವ ಬಣ್ಣಿ ಮೋನಿಗೆ ತಕ್ಕ ಪಾತೆರ್ರನೇ ಬಲ್ಲಿ ಪಾತೆರ್ನಂಚಿನ ಪಾತೆರ್ರ ಅವು ಬರ್ಪುಲ್ಲ ಇಜ್ಜಿ ಪಾತೆರ್ನಂಚಿನ ವಿಚಾರಲ್ಲ ಇಜ್ಜಿ ಅವು ಏರು ಎಂಚಿನನೇ ಪನಾಡು ದೈವ ಎಂಚಿನ ಜ್ಞಾನ ಕೊರ್ಪುಣ ನಮ್ಮ ಐಕ ತಕ್ಕನೆ ಬೇಲೆ ಮಲ್ತದ್ದು ಬರೋಡು ಪನ್ಪುಣ ಎನ್ನೊಂಜಿ ಅಭಿಪ್ರಾಯ ದಯಪಂಡ ನಮ್ಮನ್ನು ಬೋಡು ಪಂದು ಬರ್ತದೆ ನಮ್ಮ ಅವರು ನಡೆ ತತ್ತಂದಾಂಡ ನಮ್ಮ ಕವೊಂಜಿ ಪೆಟ್ಟು ಸತ್ಯ ಖಂಡಿತವಾದ್ಲ ಪೆಟ್ಟುಂಡು ಅವು ದುಂಬುದಲ್ಲ ಕತ್ತೆ ಇತ್ತೆ ಇತ್ತೆದ ಇತ್ತೆಗೆ ಅವೆ ಪನ್ಪೆ ನುಡಿಟ್ಟೆ ಪನ್ಪೆ ಆನು ತತ್ತರದ ಪೋಣೆನ್ನ ಮಾಣಿಲ್ಲ ಬಿಡು ಆನಂದ್ ಸತ್ಯ ಮಾತಾ ನೇಮದೆಟ್ಲ ನಮ್ಮ ಕೇನಿನೊಂಜಿ ನುಡಿ ಹಾ ದಯಪಂಡ ತತ್ತು ಪೋಣೆನ್ನ ಮಾಣಿಲ್ಲ ಬಿಡು ಆನಂದ್ ಅವೇ ವಿಚಾರ ಎಲ್ಲ ಯಾನು ತತ್ತರದು ಪೋಯಂದಾಂಡ ಅವು ಖಂಡಿತ ಬಿಡು ಸತ್ಯ ಆ ವಿಚಾರ ಏರಿ ಎಂಚಿನನೇ ಪನಾಡು ನಮ್ಮ ಕೈಟ್ ಆಯ್ದ ಕೊರಿ ಬಕ್ಕ ಬಕ್ಕೋರಿ ಪಂಡೆ ಪಾತ್ರ ನಮಗೆ ಏನಾರ ಬಲ್ಲಿ ಅವು ಹಾಗೇನ ಆ ಅವಕಾಶ ನಮ್ಮ ಕೊರ್ರಲ್ಲ ಬಲ್ಲಿ ಅವು ಅವಕಾಶ ನಮ್ಮ ದಾಯ ಕೊರ್ಪ ಬನ್ನಾಗ ನಮ್ಮ ಒಂಜಿ ಕೊಡಿ ಅಡಿಕೆ ಪೋಯಂದಾಂಡ ನಮ್ಮ ಒಂಜಿ ಚಾಕರದ ಬಣ್ಣ ನಮ್ಮನ ಜಾಗ ಓ ಉಂಡು ಅವೇ ಜಾಗ ನಮ್ಮ ಗುಳ್ಳೋಡು ನಮ್ಮ ಅವ್ಳು ಎರಡಲ್ಲ ಪಾತೆರ ಬಲ್ಲಿ ಸತ್ಯ ನಮ್ಮ ಜಾಗ ನಮ್ಮ ಕೊಡಿಯಡಿ ನಮ್ಮ ಸ್ಥಾನ ಒಂದು ರಡ್ಡೆ ನಮ್ಮ ಬೇತೆರಡಲ್ಲ ಪಾತೆರ ಬರವಲ್ಲಿ ಇನ್ನು ವರ್ತೋ ನೋಡು ಅವೇ ನಮ್ಮ ಹೊರ್ತೋ ನೋಡು ಅವೇ ನಮ್ಮ ಹೊರ್ತೋ ನೋಡು ಬೇಲೆಡ್ಲಾತೆ ನಮಕ್ ಏತ್ ಆಪುಂಡು ಆತೇ ಬೇಲೆ ಮಂತಂದು ಬೋಡು ಮೂಲು ಬಂಡಾರ ಜಪಡ ಅವನು ಅವಳು ಮಾಣಿಚಿಡು ಬೋಪಿನಿ ಅವಳು ಮಾಣಿಚಿಡು ಬೋಪಿನಿ ಮುಲು ನಡು ಮಾಣಿಚಿ ಬರ್ಪಿನಿ ದಾಯಿಗೆ ಬುಡ್ಚಿಂದು ಸತ್ಯ ಬುಡ್ಚಿ ದೈವದ ಕಲೆ ಒರಿಯೋಡು ನಮಕ್ ದೈವದ ಅರ್ಧ ನಮಕ್ ದೇವರು ಒಲ್ಲ ಕೊರುವೇರು ನಮ್ಮ ಒಂಜೇ ಕೆಲಸ ಅವೇನೇ ಮಲ್ತೊಂದು ಪೊರ್ಲುಡು ಪೋಡು ಏರು ಎಂಚಿನನೆ ಪನಾಡು ಪತ್ತಿ ಮಾಣಿ ಪನ್ಯ ದೈವ ಪನ್ಯ ಅವು ದೈವ ಬಿಡ್ತಿನ ತೀರ್ಮಾನ ಸತ್ಯ ಐಕೆ ನಮ್ಮದಲ್ಲ ಪಿರ ಉತ್ತರ ಕೊರ್ರಲ್ಲ ಬಲ್ಲಿ ಕೆಲವು ಸರ್ತಿ ನಮ್ಮ ಆಯ್ತ ತೀರ್ಥ ಬಕ್ ದೀಜ್ ಬಕ್ಕಲ ಕೇನ್ ನಕಲು ಉಲ್ಲೇರು ಏರು ದಲ ಏರು ಪಣುಗೊರಿ ಏರ ಅಂದ್ ಬೊಕ್ಕ ಆ ಅಂಚಲ ಮಸ್ತ್ ಗಡ್ಡೆ ಟಾಪೋಡು ನಮ್ಮ ಈಗ ಉತ್ತರ ಕೊರ್ರ ಬಲ್ಲಿ ನಮಕ್ ವಿಶ್ವಾಸ ಉಂಡು ನಮ್ಮ ದೈವಕ್ಕೆ ಸರಿಯಾದ ಬೇಲೆ ಮಲ್ದ ದೈವ ನಮ್ಮಡ ಪನ್ಪಾದ ನಮ್ಮ ಪಂತ ಸತ್ಯ ನಮ್ಮ ಖಾತೆ ವಿಶ್ವಾಸ ಉಂಡು ಇನಿಕಲ ತಿಬಾರು ತಿಬಾರು ಕೊಡಮಂದಾಯನ ಅಲ್ಪ ಎಡ್ಮದಿಂದ ಜಾತ್ರೆ ಆಪುಂಡಲ ಕೊಡಮಂದಾಯನ ತೀರ್ಮಾನ ಬನ್ನ ಏರಿ ಕೊಡಿ ಜಾಪಿನ ಬಡ್ತು ಆ ಪೊರ್ತುಡು ಪತ್ತಿ ಮಾಡಿಡ ಇಡೀ ಊರುಗು ಪ್ರಸಾದ ಅದು ಎಂಚಿನ ಕೇನ್ನ ಬತ್ ನಾಯ ನ್ಯಾಯ ಎತ್ತುಂಡಲ ಕೊಡಮಂದನ ಅವಳು ಮಾಣಿಡ ಕೇನ್ ಇನಿಕಲ ಅವಳು ಒಂಜಿ ವಿಶ್ವಾಸ ಅವಳು ಅಂಚ ಉಂಡು ಅಂಚ ಉಂಡು ಆ ಕ್ಷೇತ್ರ ಅಂಚ ಆ ಕ್ಷೇತ್ರ ಅಂಚ ಒರಿಪದರು ಕಟ್ಟುಡು ಅಲ್ತ ಕಟ್ಟು ಬಂಡ ಕಟ್ಟು ಯಾನ್ ಆ ಕ್ಷೇತ್ರದ ಬೇಲೆ ಮಲ್ಪೆಂದು ಯಾನ್ ಪನ್ಪಿನತ್ತ ಅಲ್ತ ಕ್ಷೇತ್ರದ ಕಟ್ಟು ಬಂಡ ಅಂಚ ವರ್ಷಡು ಹೊರನೇ ಪಂಚಜಿಟಿಗೆ ಕೈ ಕೊರಡು ವರ್ಷಡು ಹೊರ ಮಾತ್ರ ಪಂಚಜಿಟಿಗೆ ಕಲ್ತ ತಿಬಾರ್ ಬಡ ಮನೆ ತಿಬಾರ್ ಜಾಗಡು ಹೊರ ಮಾತ್ರ ಬಕ್ಕ ವಾಪುರ್ ಕೋಲ್ ಜೀಟಿಗೆ ತುಲಿ ಒಂಜಿ ಕಟ್ಟು ಮಲ್ತಂದು ಬೇದೇರು ಕೋಲ್ ಜೀಟಿಗೆ ಮಾತ್ರ ಇತ್ತ ಕೆಲವು ಕಡೆಗೆ ಬಾಕಿ ಕಡೆ ಇಟ್ಟು ಹೋಗ್ಬೇಕು ನಾಲ್ಕು ಪಂಚಜಿಟಿಗೆ ಐನೇನು ಕೋಲ್ ಜೀಟಿಗೆ ಒಂಜಿ ಊರ್ದ ಒಂಜಿ ಕಟ್ಟು ಮಲ್ತಂದು ಹೋಗ್ಬೇಕು ಅಣ್ಣ ನಮಗೆ ಭಕ್ತಿ ಇಲ್ಲ ಬೋಡು ವಿಶ್ವಾಸ ಬೋಡು ಈರು ಈತ್ ಲಕ್ಷ ಗಟ್ಟಲೆ ಖರ್ಚು ಮಲ್ತದ ಈರು ಬೇ ನೇಮ ಮಲ್ಪವಾರು ಎಂಕಲ್ನ ವರ್ಷ 325 ದಿನ ದೇವರನ್ನ ಆರಾಧನೆ ಮಲ್ಪವಾರು ವರ್ಷ 16 ತಿಂಗಳು ನಿಗುಲು ಸಂಕ್ರಮಣದ ಕಟ್ಲೆ ಮಲ್ಪವಾರು ಕಡೇ ಕಾನಗ ನಿಗುಲು ಮಾಣಿ ಪಣ್ಯ ದೈವ ಪಣ್ಯ ಬಂಡ ಒಂಜಿ ಏತೊಂಜಿ ಬೇಜಾರದ ಸಂಗತಿ ಒಂಜಿ ಆರಾಧನೆಗೆ ಒಂಜಿ ಕಲಂಕ ಖಂಡಿತ ಬರಲ್ಲ ಇತ್ತೆ ಎರಾಂಡಲ ಪನ್ಪಾವನಂಚಿತನ ಪ್ರಯತ್ನ ಬತ್ತೇರ್ನಲ್ಲ ನಿಜವಾದ ಅಕುಲು ಭಕ್ತರ ಸಾಧ್ಯ ಖಂಡಿತ ಸಾಧ್ಯ ಖಂಡಿತ ಸಾಧ್ಯ ಇರೆಗ ಬೋಡಿ ತಿಲಕ ಪಾತೆರ ಆಪಿಜತೆ ಸತ್ಯ ಇರೆಗ ಬೋಡಿ ತಿಲಕ ಪಾತೆರ ಇರೆಗ ಬೋಡಿ ತಿಲಕ ಪಾತೆರ್ದು ಪೋಡು ನಂಡ ಎಲ್ಲ ಫಲ್ತು ಜಿದ್ದಾಂಡ ಸತ್ಯ ಪುದರ್ ಹೆಂಗೆ ಆಳದೆ ಆಯ್ ಒಂಜಿ ಬತ್ತೆ ಬೇಲೆ ಮಲ್ತು ಪೋಯಿ ಆಯ್ ಪಂಡಿನ ವಾ ಬೇಲೆ ಆಯ್ಜಿಂದು ಪೇರು ಸತ್ಯ ಐಕ್ ದೈವಗೂ ಸರಿಯಾದ ದೈವಗೂ ಬೋಡಾಪಿಲಕ ದೈವ ಇಂಚಿನ ಪಾತೆರ್ಪೌಡು ಅವೇನೇ ಪಾತೆರು ಅವು ಆಯ್ದ ಪಾತೆರ್ಪೌಡು ಸತ್ಯ ಇನಿ ಎಣ್ಣೆ ಪತ್ತನ ವಿಚಾರಡು ಬನ್ನಾಗ ಇನಿ ಎಕಡೆ ಬನ್ಲಕ್ಕನೆ ನಮ್ಮ ಇನಿ ಒಂಜಾತ್ ಜನ ಜನ ಆ ಚಾಕ್ರಿ ಮಾನ್ಯರ್ನಕುಲು ಕಮ್ಮಿ ಇಲ್ಲೇರು ಅಂಚ ಅದು ಬೇತೆ ಬೇತೆ ಕಡೆಕ್ ಚಾಕ್ರಿ ಮಲ್ಪೆರೆ ಪೋಪಿನ ಸಾಮಾನ್ಯ ಅಕುಲು ಲೆಪ್ಪಂದೆ ಪೋಯಾರು ಅಕುಲು ಲೆತ್ತಿನ ಪೋಪು ನಾಂಡ ಇನಿ ಒಂಜಿ ದೈವಗ್ ಎಣ್ಣೆ ಆಯಿನಾಯ್ ನನೊಂಜಿ ದೈವದ ಚಾಕ್ರಿ ಮಲ್ಪುನ ಅಂಚಿತ್ತನ ಕ್ರಮಕ್ಕುಲು ಇನಿ ಕೋಡೆ ನಾವು ಮಸ್ತ್ ಕಡೆಟ್ ಕೇನೊಂದುಲ್ಲ ಉಂದು ಸರಿಯಾ ಆ ವ್ಯವಸ್ಥೆ ಉಂಡಾ ಅಂಚ ಖಂಡಿತವಾದ ವ್ಯವಸ್ಥೆನೇ ಇಜ್ಜೆವು ಅವು ನಮ್ಮ ಪಣದತ್ತು ಆ ಲೆತ್ತೊಂದು ಪೋದು ಮಲ್ಪವನಕುಲು ತೆರಿಯೋ ನೋಡವೇನು ದಯಪಂಡ ಇನಿ ತಿಬಾರ್ ಕೊಡಮಂದೆ ಮುಕ್ಕಲ್ದಿ ಪಂಡೇರು ಮೇರೆಗೆ ದಾದ ಗೊತ್ತುಂಡು ಪನ್ಪನ ವಿಚಾರ ಅತ್ತು ಇತ್ತ ಎಂಕ್ ಮಸ್ತ್ ಅಂಚಿನ ಬೇಲೆ ಬೈದುಂಡು ಈರ್ ಕೊಕ್ಕಿನಂದಾಯ ಗುಂತುವಾರ ಈರ್ ಕಾಂತಿರ್ಜಿ ಮದಿ ಗುಂತುವಾರ ಈರ್ ಸಳಜಿ ಮದಿ ಗುಂತುವಾರ ದುಡ್ಡು ಏತ್ಲ ಕೊರುವೇರು ಆಣ ಎನ್ನ ಅಪ್ಪೆನ ಯಾನ್ ಬದಲ ಮಲ್ಪರ ಆಬುಜತೆ ಎನ್ನ ಅಪ್ಪೆನ ಯಾನ್ ಮೂಜಿ ತಕ್ಕನೆ ಎಣ್ಣೆ ಪತ್ತದೆ ಎನ್ನ ಅಮ್ಮ ಅಮ್ಮನೇ ಎನ್ನ ಅಪ್ಪೆನೇ ಅವು ಅವೇ ಒಂಜಿ ಅಪ್ಪೆ ದುಡ್ಡು ಕೊರ್ನ ಅಪ್ಪೆ ತಿಕ್ಕೊಂಡು ಇಜ್ಜಿ ನಮ್ಮ ಮೂಜಿ ತಕ್ಕನೆ ಎಣ್ಣೆಗೆ ತಂದು ಹಿಂಗೆ ಕೊಡಮಂದನೆ ಎಣ್ಣೆ ಬಗ್ಗೆ ಪೂರ ಇತ್ತದ ಪರಿಸ್ಥಿತಿ ಒಡೆ ಮುಟ್ಟ ಬಂದಾಗ ಕಾಂದರ್ಜಿ ಮದಿ ಎಣ್ಣೆಗೆ ತೊನ್ನು ಸಾಳಜಿ ಮದಿ ಎಣ್ಣೆಗೆ ತೊನ್ನು ಈರ್ನ ಕೊಡಮಂದನೆ ಎಣ್ಣೆಗೆ ತೊನ್ನುವೇರು ಜಾರಂದನೆ ಎಣ್ಣೆಗೆ ತೊನ್ನುವೇರು ಒಂದು ಪೂರ ಎಣ್ಣೆಗೆ ತೊನಿ ಬಕ್ಕ ಆಕರು ಪ್ರತಿ ಒಂಜಿ ದೈವಗಳ ಉಂತುವೇರು ಬಂಡವ ಸರಿ ಹತ್ತದೆ ಉಂದಿತ್ತ ಇತ್ತ ಆ ಒಂದುಂಡು ಮಸ್ತ್ ಕಡೆಟ್ಟು ಆಯೆ ಒಯ್ಕು ಉಂದುದೆ ಓ ಮುಖ ಅಕ್ಲಿ ಕೊಟ್ಟರೆ ಶಕಲ್ನ ಬೇಲೆ ಆಣ ಅಂಡು ಅಲ್ತೊಂಜಿ ಚಾಕರಿ ಕಟ್ಲೆ ಮುಗ್ಗಿಯೋಡು ಮನ್ಮನ ವಿಷಯ ಅವು ಏನಾಪುಂಡು ಬನಗ ಅದ ದೈವದ ಒಂಜಿ ಕಲೆ ಕಮ್ಮಿ ಒಂದು ಬರ್ಪುಂಡು ಅಲ್ಪ ನಮ್ಮ ಈತ ಮಾತ ಖರ್ಚು ಮಲ್ಪ ದುಂಬುದ ಕಲ್ಲ ಪನ್ನೊಂದಿತ್ತೀರು ಇವು ದುಂಬೊಂಜಿ ಈ ಮಣ್ಣು ಒಂಜಿ ಪವಿತ್ರವೈನ ಮಣ್ಣೊಂದು ಒಂದು ಕಾಂಡೆ ಪನ್ಯ ಬಯ್ಯಗ ತೀರ್ಮಾನ ಬಯ್ಯಗ ಪನ್ಯ ಕಾಂಡೆ ತೀರ್ಮಾನ ಇತ್ತದಾಗಿಂಚ ಒಂದುಂಡು ಒಂದು ಕಟ್ಲೆಡು ನಮ್ಮ ತತ್ತೊಂದುಲ್ಲ ಆ ಕಟ್ಲೆಡು ವ್ಯತ್ಯಾಸ ಒಂದುಂಡು ಕಟ್ಲೆ ಬುಡಡೆ ಕಟ್ಟು ಬುಡಡೆ ಯಾನು ಬೊಳ್ಳಿ ಬಂಗಾರ ಆಸ್ತಿಗೆ ಮನಮೆಚ್ಚಿ ಬೈದನ ದೈವತ್ಯಾನು ರಾಜ್ಯದ ಭಕ್ತಿಗೆ ಮನಮೆಚ್ಚಿದ ಬೈದನ ದೈವ ಕಟ್ಟನು ಬುಡಯಾನು ಕಟ್ಟು ಎನ್ನ ಎಂಚೊಂಡ ಅವೇ ರೀತಿ ಕಟ್ಟಿಗೆ ತಕ್ಕವಡು ಅವು ಆ ರೀತಿ ಅವಡು ಕಟ್ಟುನಯ ಅವಡು ಮಾಣಿ ಆವಡು ಅಲ್ಪ ದೈವದ ಕೊಡಿಯಾಡಿ ಚಾಕರಿ ಮಲ್ಪನಕುಲು ಅವಡು ಇತ್ತ ಕೆಲವೊಂಜಿ ಕಡೆ ಟೆಂಗುಲು ದೈವದ ಚಾಕರಿ ಮಲ್ಪನ ಪೋನಾಗ ಪಾತೆರ್ಲ ಕಜ್ಜಿ ಪಲ್ಲಂಗಿ ದಕ್ಕುಲು ಪಲ್ಲಂಗಿ ಬತ್ತಂಡಗ ಪೂರ ಜನ ಅಂಗಿ ಬಾರ್ದೆ ಬೋಪಿನಿ ಒಂಜಿತ ಫ್ಯಾಷನ್ ಆತನು ದಯ ಅಂಗಿದೆ ಪರವಲ್ಲಿ ನೀ ಒಂಜಿಗಳಿಗೆ ಅಂಗಿ ದೆತ್ತದ ಬೇಲೆ ಮಲ್ಪೊಲಿ ಆತ ಇತ್ತ ಆಯ್ ಒಂಜಿ ಏರಾಣ ಒಂಜಿ ಪಂಡಿರಂದಾಣಲ್ಲ ಅವು ತಪ್ಪು ಎನ್ನೋಡ್ತೀನಿ ಎತ್ತೊಂಜಿ ಫಲ ನೀಕು ಉಂಡೆ ಅವನಿನ್ನ ನಿಷ್ಠೆ ಅವನಿನ್ನ ಭಕ್ತಿ ಖಂಡಿತ ಯಾನ್ ದಾಯ ದೆಪ್ಪೋಡು ದೆಪ್ಪುಜಿ ಹಾವು ಪತ್ತಿ ಮಾಣಿ ಚೀಡು ಪಂಡಿಂದಾಂಡ ಅವ ಮಾಣಿ ಪಂಡ್ಯತ ಎಂಗುಳು ಕಠಿಣ ಮಾಡೋದು ತೀರ್ಮಾನ ಮಲ್ಪ ಅಂಜನ ಪತ್ತಿ ಮಾಣಿನ ಮಿತ್ತಿ ಏರ್ವೆ ಇದ್ದೀನಿ ಪತ್ತಿ ಮಾಣಿನ ಮಿತ್ತಿ ಏರ್ವೆ ಇದ್ದೀನಿ ಅಂಜನ ಗಣಮಂದೆ ಬೈದಿನತ್ತ ಆ ದೈವ ಬೈದಿನತ್ತ ಅಂಜನ ಈ ಕಠಿಣ ಮಾಡಿನ ತೀರ್ಮಾನ ಮಲ್ಪ ಅಂಚಿನ ಮಾತ ವ್ಯತ್ಯಾಸ ಇಲ್ಲ ಮಾತ ವ್ಯತ್ಯಾಸ ಬರಬಲ್ಲಿ ನಮ್ಮ ನಮ್ಮದು ಬತ್ತಿ ಬಕ್ಕ ನಮ್ಮ ಕವು ಸರ್ವಲಾವು ನಾವು ಒರುವಾಳು ಪಂಡೆ ಮಾಣಿ ತತ್ತು ಬೋಣ ಮಾಣಿಲ್ಲ ಬಿಡ್ಪೂಜಿ ಅಂಚದ ಬಕ್ಕ ದಿಕ್ಲೆ ದಾದ ಪೋಡಿಗೆ ನಿಕುಲು ಭಕ್ತಿಡು ಈತ ಖರ್ಚು ಮಲ್ಪರು ಈತ ಮಾತ ಸೇವೆ ಮಲ್ಪರು ಒಲ್ತೊಲ್ತು ಬರ್ಪೇರು ಪಾಪ ಒಲ್ತೊಲ್ತು ಬರ್ಪೇರು ಭಕ್ತಿಡು ಬರ್ಪೇರು ಇತ್ತ ಪರ ಊರ್ದಾಗ ವಿಶ್ವಾಸ ಉಂಡು ಊರ್ದಾಗ ವಿಶ್ವಾಸ ಇತ್ತ ಒಂಜಿ ದೈವದ ಕಟ್ಲೆಡ್ ಯಾಕಂದ್ರೆ ನಮ್ಮ ಪಾತೆ ಇರ್ಲಕ್ಕನೆ ಭಂಡಾರ ಬರ್ಪುನ ಅಂಚಿತ್ತನ ಕ್ರಮ ಉಂಡು ಇತ್ತ ಇನಿ ಹೆಚ್ಚಿನಕ್ಲೆಗ್ ಎಂಜಾತು ನಾನು ಭಂಡಾರ ಬಂಡ ಅಲ್ತ ಮುಗನ ಪದ್ದೆಯ ನಾನೊಂಜಿ ಬೊಲ್ಲಿ ಬಂಗಾರ ಎಂದು ಯೋಚನೆ ಮಲ್ಪುನಡ್ ನಿಜವಾದ ಭಂಡಾರ ಬಂಡ ಆ ಮಾಣಿ ಪತ್ತಿನಂಚಿತ್ತನ ಕಿರುವಲು ಅಂದ್ ದಾದ ಅಲ್ಪಾರ್ದು ಬರ್ಪುಂಡ ಅವೇ ಈ ರೆಕಾರ್ಡ್ ಪಂಡರ್ ಅಂದ್. ಅವಳು ಮಾಣಿ ಪಾತೆರ್ನಿ ಕಿರುವಲ್ದ ಮೂಲಕ ಕಿರುವಲ್ದ ಮೂಲಕ. ನಿಜವಾದ ಭಂಡಾರ ಮೂಲದ ಭಂಡಾರ ಬಂಡ ಅವೇ ಖಂಡಿತವಾದ್ಲ ಅಪ್ಪಾಗ ಜತ್ತು ಬನ್ನಾಗ ಈ ಕೆಲವು ಕಡೆಟ್ ದರಿ ಕೈಕೊಂಡ ಮಾತ ಕ್ರಮ ಉಂಡು ಈ ಬರ್ಪುನ ಸಾದಿ ಪನ್ನ ಪೋಪಿನ ಸುಮಾರು ದೂರ ಇತ್ತು ನನ್ನ ಅಲ್ಪ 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 ಈ ಒಂಜಿ ಕ್ರಮ ಉಂಡು ಒಂದು ಎಂಚ ಕ್ರಮ ಇತ್ತ ಕೆಲವೊಂಜಿ ಕಡೆಟ್ ದರಿ ಗರ್ಪುನು ಬಂದ್ಬಿಡು ಕೆಲವೊಂಜಿ ಕಡೆಟ್ ಅಸರ್ ಬಂದ ದೀಪೇರು ಇತ್ತ ಎಂಗಲ ಎಂಕಲ್ನ ಊರುಡ್ಲ ನಮನ ಊರುಡ್ ಕೆಲವು ಕಡೆ ಅಂಚನೆ ಇಜ್ಜಿ ಎಂಗಲ ತಿಬಾರಡ್ದು ಕಟೀಲಿಗೆ ಪೋಪುಂಡು ದಾಂಡ ಎಂಗಲ ತಿಬಾರಡ್ದು ಕೊಡೆತ್ತೂರು ಪೋಪುಂಡ ತಿಬಾರಡ್ದು ಹತ್ತೂರು ಅರಸುಗುಂಜಿರ ಅರಸುಗುಂಜಿರ ಬೇಟಿಗೆ ಬರ ಪೋನಾಗ ಅವ್ರು ಕೆಲವು ಕಡೆ ಅಸರ್ ದೀಪೇರು ಅಸರ್ ಬಂದು ಒಂಜಿ ಐನೈನು ಇಲ್ಲದಗಳು ಸೇರ್ದು ಪತ್ ಪತ್ ಇಲ್ಲದಗಳು ಸೇರ್ದು ಅಲ್ಪ ಈತ ಪೇರು ಈತ ಬೊಂಡ ಐಕೆಲ ಒಂಜಿ ಲೆಕ್ಕಾಚಾರ ಉಂಡು ಈತ ಕಾಯಿ ಬೊಂಡ ಕೊರುಂದಾಂಡ ಈತೆ ಅಸರ್ದ ಬೊಂಡ ಅವಡು ಐಗೆ ವ್ಯತ್ಯಾಸ ಉಂಡು ರಡ್ಡು ಬೊಂಡ ಒಂಜಿ ಬೊಂಡ ಕಾಯಿ ಬೊಂಡ ಅವಡು ಐಟ್ ವ್ಯತ್ಯಾಸ ಅವರವಲ್ಲಿ ಕಡೆಗೆತ್ತರವಲ್ಲಿ ಕಡೆಗೆತ್ತಿನ ಬೊಂಡ ದೈವ ಕೊರ್ರ ಇಜ್ಜಿ ಅವು ಅಸರು ಪನ್ಪಿನ ಅವು ಬೊಂಡ ಕೊರ್ನಾಗ ಅವು ದೇವ ಈ ಸುರುಕಾಯನವಾದ ದೈವ ಆಯುಧ ಮಣಿ ಪಗತ್ತದು ಐಡು ಬಕ್ಕ ಗುತ್ತಿನಾರು ಐಗ ಗಡಿ ಪತ್ತಿನಾರು ಏರು ಉಲ್ಲೇರ ಆರ್ನ ಕಾಯಿ ಆರು ಎದುರು ಉಂತುವೇರು ಮೂಲು ಬೊಂಡ ಕೊರಿಬೇಕ ಆರು ಆರ್ನ ಗುತ್ತಿನಾರ್ನ ಕೈಟ್ ಕೊರಿಪಿನಿ ಆರು ಕಾಯಿ ಬೊಂಡ ಈಗ ಸಂಬಂಧಪಟ್ಟಿನಕ್ಲೆ ಪೂರ ಬೊಂಡ ಕೊರಿಪೇರು ಬೊಂಡ ಕೊರ್ದು ಹಾಕಿನ ಕೂಡ ಕೈಗೆ ನೀರು ಪತ್ತೋಡು ದೈವ ಬೊಂಡ ಆಗ್ಲೆ ಕೊರ್ದು ಹಾಕಿನ ಕೈಗೆ ನೀರು ಪತ್ತೋಡು ಕೈಗೆ ನೀರು ಪತ್ತಿ ಬಕ್ಕ ಅಸರ್ ಪಂಡ ಸುರುಕು ಪೇರು ಕೊರುಡು ಪೇರು ಏರು ಕೊರ್ಪೆ ಪ್ರಧಾನವಾಯಿನ ಇಲ್ಲದಕ್ಕಲು ಏರು ಉಲ್ಲೇರು ಐಟಮ್ ಏರು ಮೇನ್ ಉಲ್ಲೇರು ಪ್ರಧಾನ ಉಲ್ಲೇರು ಆಯ್ ಗುತ್ತಿನಾರ್ನ ಕೈಟ್ ಬೇರು ಕೊರ್ದು ಆ ಪೇರ್ನ ದೈವ ಅಸಾರ್ ಮಧ್ಯೆ ತೊನ್ನಗ ನಾಲು ಜನಟ ಕೇನುಡು ನಾಲು ಜನಟ ಕೇಂಡದು ಕುರಿ ಅಸರ್ ಸಂತೋಷ ಸ್ವೀಕಾರ ಮಾಡ್ತಾನೆ ಕೇಂಡದು ಅಸರ್ಗೆ ಎತ್ತೊಂದು ಐಡು ಬಕ್ಕ ಬೊಂಡ ಬರ್ಪಿನ ಕ್ರಮ ಕೆಲವೊಂಜಿ ದರಿ ಗರ್ಪನ ಕ್ರಮ ಉಂಟು ಅವು ದರಿಕ್ಲ ಐಕ್ಲದಲ್ಲ ವ್ಯತ್ಯಾಸ ಇದೆ ದರಿಟ್ಲ ಅಂಚೆನ ಅವೇ ಕ್ರಮ ಆಂಡ ಕೆಲವೊಂಜಿ ಕಡಿಟ್ ಒಡೆ ಮುಟ್ಟವನ್ನ ಮಸ್ತ್ ಅಂಚಲ ವ್ಯತ್ಯಾಸ ಉಂಟು ಅವು ದಾಗ ಮಲ್ದೇರ ಅವು ಗೊತ್ತುಜಿ ಕೆಲವು ಜಾಗಕ್ಕೆ ತಕ್ಕ ಆಯ್ದ ಮಣಿ ಕೈಟ್ ಇತ್ತಿಲ್ಲಗನೆ ಅಸರ್ಗೆ ನೋಡು ಅವು ಕ್ರಮನೇ ಇಜ್ಜಿ ಅಂಚ ಪನ್ಪಿನಿ ಯಾನ್ ಕ್ರಮ ಇಜ್ಜಿ ಮಣಿ ಆ ಮಸ್ತ್ ತೆರಿದು ಬನ್ ಮತ್ತು ನಿಜವಾದ ಅವು ಕಟ್ಲೆ ತಪ್ಪು ದಯಬಣ್ಣ ಆಯ್ದ ಮಣಿಗೆ ಎತ್ತೊಂದು ದೈವ ಇಂಚ ಅಸರ್ಗೆ ಎತ್ತೊಂದು ಅವು ಆಯ್ದ ಮಣಿ ಪಗರಡು ಒಂಜಿ ನೂಲು ಪಾಂಡ್ಯಾನ ಅತ್ತು ಗಡಿ ಬತ್ತಿನಾರ ಅವಿನ ಗೆತೊನುಂಡು ಐಡ್ ಬಕ್ಕ ಆಸರ್ ಗೆತೊನುಂಡು ದರಿ ಬಕ್ಕ ಒಂದು ಆಸರ್ ಐಡ್ದಾಲ ವ್ಯತ್ಯಾಸ ಇತ್ತು. ಕೆಲವು ಕಡೆ ದರಿ ಕರ್ತೊಂದು ಪೋಪಿನ ಕೆಲವು ದರಿ ಕರ್ತೊಂದು ಬೋರಂಡು ಒಂದು ಕೆಲವು ಕೆಲವು ಕಡೆ ಮಸ್ತ್ ಅಸರು ಉಂಡು ಅಸರ್ಗೆ ತೊಂಡು ಪೋಂದು ಉಂಡು ಆತೆ ದರಿಟು ಅಂತ ಬೇಲೆ ಜಾಸ್ತಿ ಎಂಗ್ಲಿಗೆ ದರಿಗೆ ಏನ ಪಣ್ಣಗ ಹೊರ ದರಿ ಕರ್ತೊಂದು ಪಣ್ಣಗ ಅಸರ್ಗೆ ತೊಂಡು ತುಂಬು ದರಿ ಕೊಂಜಿ ರಡ್ಡು ಸುತ್ತು ಬರ್ರಂಡು ಸುತ್ತು ಬರ್ರಂಡು ದರಿನ ತೂವೊಂದು ಬರ್ರಂಡು ದರಿ ತೂವೊಂದು ಬತ್ತದ ಅವಳು ವಿಷಾಮ್ರತ ಕೇಂದ್ರಂಡು ದರಿ ಕರ್ಪನ ಒಂಜಿ ಕ್ರಮ ಅಲ್ಪ ವಿಷಾಮ್ರತ ಕೇನೋಡು ವಿಷಾಮ್ರತ ಕೇಂದ ಹಾಕಿನ ಐಡ್ ಬಕ್ಕ ಅಸರ್ಗೆ ತಂದು ಐಡ್ ಬಕ್ಕ ಪಿದಾಡ್ನು ಮೂಲ ಅಂಚದಲ್ಲ ಆಯ್ದ ಮಣ್ಣಿನ ಗುತ್ತಿನಾರಡ ಕೊರ್ಪಿನಿ ಅಸರ್ನ ಗೆತ್ತೊನ್ನು ಅವು ಪೂರ ಆಯ್ ಬಕ್ಕ ಗುತ್ತಿನಾರಡ ಕೇನ್ನು ಕುರಿ ಅಸರ್ದಾಕ್ಲಿ ಒಂಜಿ ಧೈರ್ಯ ಕೊರ್ಪೆ ಆನಂದ್ ಅವು ಲಾಕ್ಲಿ ಒಂಜಿ ಪೊರ್ಲುದೊಂಜಿ ಈ ಕಾಲೋಡು ಬತ್ತಿನ ಮೇಲು ಕಾಲು ಮುಟ್ಟದೊಂಜಿ ಧೈರ್ಯ ಕೊರ್ದು ದೈವ ಅಲ್ತ ಬಕ್ಕ ಪಿದಾಡ್ನು ನಾನು ಇತ್ತೆ ಭಂಡಾರದ ಈ ಕಟ್ಲೆಂದಂಡ ಅವೆಡ್ದು ಬೊಕ್ಕ ಭಂಡಾರ ಅಲ್ಪ ನಮ್ಮ ಕೊಡಿಯಾಡಿಕ್ ಪೋಪಿನಂಚಿತ್ತು ಅಪಗ ಅಲ್ಪವರ ನುಡಿ ಕೊರ್ದು ಅಪಗ ಅಲ್ಪದ ಆ ಏರ್ಮಾತ ಸ್ಥಾನಮಾನ ಉಂಡಾಕ್ಲಿಗೆ ಆ ಗೌರವವನ್ನು ಕೊರ್ದು ಐದು ಬೊಕ್ಕ ಭಂಡಾರ ಕೆರ್ಪೋ ನಮ್ಮ ಭಂಡಾರ ಕೆರ್ನ ಹಿಡ್ದು ಬೊಕ್ಕ ಈ ಕುಡೋರ ನಡುಮಾನ ಚಿಲ್ದ ಬೊಕ್ಕ ಅವು ಎಂಚ ವ್ಯತ್ಯಾಸದಾದ ಉಂಡು ಐಟ್ ವ್ಯತ್ಯಾಸ ದಾಲಜ್ಜಿ ನಿಜವಾದ ಅಂಡ ನಡುಮಾಣಿ ಚಿಡ್ದಾಯ್ ಮಲ್ಪುವೇರು ದೈವ ಗುತ್ತುದಿಲ್ಲಾರ್ದು ಭಂಡಾರ ಜಪಡೋದು ಬರ್ನಗೆ ಮಾಣಿನ ಮಿತ್ರ ಬೈದನು ಬೈದನ್ ಮಾಣಿನ ಮಿತ್ತಡು ಬತ್ತದು ಮಾಣಿನ ಮಿತ್ತ ಆವೇಶ ಆದ ಅಕುಲು ಪತ್ತೆ ಸಲ ಪೂ ಬತ್ತದು ಪ್ರಾರ್ಥನೆ ಮಲ್ತನಗೆ ಮುಕ್ಕಾಲು ಮುಜ್ಜಿಗಳಿಗೆ ಜೋಗೋಗು ಬತ್ತದು ಅವಳು ವಿಷಾಮ್ರತಕ್ಕೆ ಎಂದು ದೈವ ಪನ್ಪೋಡು ಎನ್ನ ಬಾಲ್ ಭಂಡಾರ ಜಪಡವನು ವ್ಯಾನ್ ಅವರು ವಿಷಾಮ್ರತ ಗುತ್ತಿನಾರು ಮದಿತು ಕೋರಿ ಬಕ್ಕ ಬಾಲ್ ಭಂಡಾರ ಜಪಡವನು ಬಾಲ್ ಭಂಡಾರ ಜಪಡವನ್ ಐಕ್ ದಾದ ಮಾತಾರ್ನ ಮುಗ್ಗ ಮೂರ್ತಿ ಎಂಚಿನ ಮಾತ ಉಂಡ ಸತ್ತಿಗೆ ಗಿತ್ತಿಗೆ ಪಲ್ಲಂಕಿಡು ಪೂರ ದೀದು ಆಲೆ ಬಿಡ್ತಿಡು ಪೋಪಿನಿ ಸತ್ಯ ಆಲೆ ಬಿಡ್ತಿಡು ಪೋಪಿನ ಅಂಚಿನ ರಾಜಮಾರ್ಗಡು ಪೋಪಿನ ಅಂಚಿನ ಪೊರ್ತರು ಭಕ್ತರು ಕೋರಿಂಚಿನ ಅಸರಿತನ ಅಸರನ್ನು ಸ್ವೀಕಾರ ಮಲ್ತೊನ್ನು ನಮ್ಮ ಕೊಡಿಯಾಡಿಗೆ ಪೋಪಿನಿ ಕೊಡಿಯಾಡಿಗೆ ಪೋನಗ ತಿರ್ತಿಚಿನ ತೋರುನ್ನು ಮಿತ್ತದಿ ಓಡುಂದಣ ಅಸರಾಣೇರು ಬರೋಡು ಅಸರಾಣೇರು ಬರೋಡು ಐಕ್ ಸಂಬಂಧಪಟ್ಟಿನ ಅಕುಲು ನೂಲು ಪಾಲು ಆಚಾರಿ ಬನ್ಮನೊಲ್ಲೇರು ಅಕುಲು ತೋರ್ನನು ರೆಡಿ ಮಲ್ತೀಪೇರು ಅವಳು ಸುತ್ತೆದಿ ವರಂಡು ಅವಳು ಸುತ್ತೆದೀದು ಅಸರಾಣೆರೈಗೆ ಪ್ರಾರ್ಥನೆ ಮಲ್ತದು ಐಕ ಪೂಜೆ ಮಲ್ತದು ಆ ಸುತ್ತೇನು ಅಕ್ಲೆ ಕೊರಡು ಆ ಸುತ್ತೆದ ಅರಿಪುರ ಅಕ್ಲೆ ಕೊರಡು ಐಡು ಬಕ್ಕ ಗುತ್ತು ಬರಿಕೆ ಮುಗುಲು ಮಾತ ಸೇರಿದ ಆ ತೋರ್ನ ಏರೋಡು ತೋರ್ನ ಏರ್ದ ಬಕ್ಕ ಕೊಡಮಂದೆ ಅದು ಓವೇ ದೈವ ಕೊಡಿಯಾಡಿಗೆ ಪೋಡು ಕೊಡಿಯಾಡಿಗೆ ಒಂಜಿ ರಡ್ಡು ಮೂಜಿ ಸರ್ತಿ ಪೋದು ಬರ್ರೆಂಡು ಪೋದು ಬತ್ತದು ಕುಡ ಬತ್ತದು ಮೂಲು ವಿಷಾಮ್ರತಕ್ಕೆ ನೋಡು ಬತ್ತಿಂಚಿತ್ತಿ ಬಾಲ್ ಭಂಡಾರ ಎನ್ನ ಬಾಣಿ ಬತ್ತಾರ ಮೇಡಿ ಅನ್ ಕೆರ್ತೋನ್ವೆ ಅವನು ವಿಷಾಮ್ರತ ಕೇಂದ್ರ ದೈವ ಅವೇನು ಕೆರ್ತದು ಅವನು ಭಂಡಾರ ಕೆರ್ಪಿನವನು ಭಂಡಾರ ಕೆರ್ತದಾಕಿನ ಅವನು ನಲ ಸುದ್ದೊಣ್ಣು ಒಂದು ಶುದ್ಧದ ಮದಿ ಓಡು ಅವ ಶುದ್ಧದ ಓಮ the ದಾಯಿ ಬಕ್ಕ ಇರು ಸುತ್ತೆದಿ ಓಡು ಸುತ್ತೆ ದೀಪುನಾಂಡಲ ಐಕೊಂಜಿ ಕ್ರಮ ಉಂಡು ಅವೇ ಕ್ರಮ ಪ್ರಕಾರ ಈತೆ ತಾರೈ ಈತೆ ಅರಿ ಇನಿಕ್ಲ ಕೆಲವೊಂಜಿ ಜಾಗಡು ಐಕ್ ಬೋಡಾಪಿನದ ಎರಡು ಇರತ್ತೇನು ಉಂಡು ಅರಿಯನ್ನು ಪೂರ ಬಾಟಲ ಪಜ್ಜಿ ಈತೆ ಕೊಡಿಯಿರೆ ಈತೆ ಅರಿ ಈತೆ ತಾರೈ ಅವೇನು ಸಂಬಂಧಪಟ್ಟಿನ ಗುತ್ತು ಬರಿಕೆ ತಕ್ಕಲಿಕ್ಕೆ ಪಂಡದು ಅವೇನು ಮುಟ್ಟಾದು ಅವನು ಸುತ್ತೆ ದೀಪಿನಿ ಅವನು ಸುತ್ತೆ ದೀದಾಕಿನ ನೇಮ ಕಟ್ಟನರಿನ ಎಣ್ಣೆಗೆ ಲೆಪ್ಪುನು ಎಣ್ಣೆಗೆ ಲೆತ್ತದು ಆರು ಪಾರ್ದನ ಪಂಡದು ಆರುನೊಂಜಿ ಕ್ರಮ ಉಂಡು ಅವೇನು ಮಲ್ತದಾಕಿನ ಅರೆ ಮುಂಜಿ ತಕ್ಕನ ಎಣ್ಣೆ ಕೊರ್ದು ಐಡು ಬಕ್ಕಾರು ಗಗ್ಗಾರ ತೆಚ್ಚಿಡು ಬರ್ಪಿನಿ ಅದ ಮುಟ್ಟ ದೈವ ಮಾಣಿನ ವೆತ್ತು ಸತ್ಯ ದೈವದೊಂಜಿ ಕಟ್ಲೆಡ್ ಪಂಡೊಂಡು ಬಕ್ಕ ಯಾನು ಒರ್ವಾಲುಡಿ ಯಾನು ಗಗ್ಗಾರ ತೆಚ್ಚಿಡು ಬತ್ತೊಂಡೆ ಮಕ್ಕಳಾಡಿಗೆದ ಗೊಬ್ಬುನು ಗೊಬ್ಬುದು ಅಗ್ನಿ ರೂಪಡು ಪೊಟ್ಟ ಬಾಸಿಡು ತೀರ್ಮಾನ ಕೊರಿನ ದೈವ ಇತ್ತೆ ಇರುವಾಡು ಪತ್ತಿ ಮಾಣಿ ಚಿಡು ಬತ್ತಿನ ಬೊಡ್ತು ಪತ್ತಿ ಮಾಡಿ ಬಿಡ್ತು ಕಠಿಣೆ ಮೂಡಾಪಿ ನನ್ನ ಯಾನು ನನ್ನ ಎಂಜಿನ್ ಎತ್ತನಲ್ಲ ಕಠಿಣೆ ಮೂಡ ತೀರ್ಮಾನ ಅವೊಂಜಿ ಕಟ್ಲೆ ಪತ್ತಿ ಮಾಣಿನ ಬುಡ್ಪಿನಿ ಕಟ್ಟಿನೇ ಮೂಡಾಪಿನಿ ಐಡು ಪಕ್ಕ ಎಂಚಿನ ಆಯ ನ್ಯಾಯ ತೀರ್ಮಾನ ಎಂಚಿನ ಎತ್ತನಲ್ಲ ನೋಡಿ ಕಠಿಣ I ಕೊಂಜಿ ಪತ್ತಿ ಮಾಣಿನ ಒಂಜಿ ನಡು ಮಾಂಚರೆ ಕೊಂಜಿ ಸುರುಟು ಒಂಜಿ ಮಾಣಿನ ರೂಪೊಡೆ ಬರ್ಪಿನಿ ಪೂರ ಕಟ್ಲೆ ಹಾಪಿನಿ ಗಗ್ಗರ ದಿಚ್ಚಿಡು ಪೂರಲ ಹಾಕೊಂಡು ಪಾದನು ಪರಿಪೂರ್ಣವಾದ ದೈವ ಆನಿಮಿತ ಕಲೆ ಬರೋದು ಪತ್ತಿ ಮಾಡಿ ಬಿಡ್ದು ಕಠಿಣ ಮಾಡೋದು ಅಲ್ಪ ತೀರ್ಮಾನ ಪೂರ ಅಂಚ ನೆಟ್ಟಲ ತೀರ್ಮಾನ ಮಲ್ಪರ ಉಂಡು ಮಲ್ಪುರ ಮಲ್ಪೇರು ಪತ್ತಿ ಮಾಣಿ ಚಿಡ್ಲ ಮಲ್ಪೇರು ಆ ಬರ್ತುಡು ಇಜ್ಜಿ ಬಂದಾಂಡ ಈ ಪತ್ತಿ ಮಾಣಿಲ ಬೇತತ್ತು ಎಂಗ್ಲೆ ಕಟ್ಟಿ ನೇಮಲ ಬೇತತ್ತು ಎಂಗ್ಲೆ ರಡ್ಡಲ ಒಂಜಿ ನನೊಂಜಿ ಪೊರ್ತುಡಿ ಉಂಡವರ ಬರ್ಪಿನಂಚಿನ ಪೊರ್ತುಂಡು ಆ ಪೊರ್ತುಡು ಎಂಗ್ಲೆ ತೀರ್ಮಾನ ಮಲ್ತೋನು ಅವನ್ ಪೇರು ವರ್ಕಿದೆ ಜನಗಳಿಗೆ ಮಾಹಿತಿ ಕೊರ್ಪುನ ಒಂಜಿ ವಿಷಯ ಬಣ್ಣ ನಮಕ್ ಸಮಯದ ಕೊರತೆ ಉಂಡು ಪಣದು ಕಟ್ಟಡ ಉಲ್ಲಂಘನೆ ಅವರ ಮಲ್ಲಿ ಅವು ಬೊಡ್ಚಿ ಮಲ್ಲೆಜ್ಜಿ ಪೊರ್ತು ಕಮ್ಮಿ ಅಣ್ಣ ಮಾಡ ಅವು ಉಂತಾಗ ಅದಕ್ಕೆ ಅವು ಐಟ್ ವ್ಯತ್ಯಾಸ ಅದು ಹೋಪುಂಡು ಐಟ್ ಊಲ ವ್ಯತ್ಯಾಸ ಬರ ಮಲ್ಲಿ ನಮ್ಮ ಬಾರಿ ಪೊರ್ಲು ಕೊಡಮಂದಾಯನತ್ತ ಬಗ್ಗೆ ಇದು ಬಾರಿ ಎಸಳೆಸಲಾದ ಆಯ್ತಾ ಕಮ್ಮೆನನ್ನು ನಂಗೆ ಮಾತಾ ವೀಕ್ಷಕರೆಗ್ಲ ಕೊರಿಯಾರು ಇತ್ತೆ ಇನಿಕೋಡೆ ಇದೆಕ್ಕಡೆ ಪನ್ನಗನ ಪಂಡಾರು ಏರು ಅಲ್ಪ ಅಸರು ಕೊರ್ಪಿನ ಆಯನೇರವಾದ ದೈವ ಕೊರ್ರಿಜ್ಜಿ ಅಲ್ಪ ಸಂಬಂಧಪಟ್ಟಿನ ಗುತ್ತುದ ಅಕಲ್ನ ಕೈ ಕೊರಡು ಅವು ಪೂ ಪುರ್ಪಾದಿಪ್ಪು ಅಸರಾದಿಪ್ಪು ಪನ್ನಗ ದೈವನು ನೇರವಾದ ನನೋರಿ ಏರ್ಲ ಮುಟ್ಟರೆಜ್ಜಿ ಬನ್ಪಿನ ಕಟ್ಲೆ ನೆಟ್ ಬಾರಿ ನಂಗೆ ತೋಜಿದು ಬರ್ಪು ನಾನು ಇನಿಕೋಡೆ ಇನಿ ನಮ್ಮಡ ಮಾತಾಡಲ ಸಂಪತ್ತು ಬೈದಿನಿ ಅಂಚ ಅದು ಪೂರೇರ್ಲ ಕಂತದ್ದು ಮಾಲೆ ಮಾಡೋಣ ಅದು ನನೊಂಜಿ ಕೊರ್ಪಿನ ಅಂದು ಇಜ್ಜಿ ಈ ಕಟ್ಟು ಇಜ್ಜಿ ಒಂದು ಬೋಡ ದಾಯಿ ಎಂದು ನಿಜವಾದ ತಪ್ಪು ತಪ್ಪೆ ಒಂದು ಅವು ಮಲ್ಪರ್ನೇ ಬಲ್ಲಿ ಒಡೆ ಮುಟ್ಟ ಬನ್ನಾಗೈತೆ ಜೀಟಿಗೆ ದೇವನ್ನಲ್ಲ ಅಂಚೇನೆ ಜೀಟಿಗೆ ಎಡ್ತು ಏರು ಬತ್ತನ ಜೀಟಿಗೆ ತೋಜಿ ಪಾಂಪರ ಆಪುಜಿ ಜೀಟಿಗೆ ಎಜ್ಜಿ ಐಕೊಂಜಿ ಗಡಿ ಬತ್ತಿನಿ ಜಾಗ ಜಾಗ ಕೊಡಮಂದೆ ಬತ್ತದ ಆ ಮಣ್ಣುಡು ನೆಲೆ ಆನಗ ಆ ಒಂಜಿ ಜಾಗ ಮಲ್ದೆ ಗುತ್ತು ಬರ್ಕೆ ಚಾಕರಿ ಮಾನಿ ಒಂದು ಪೂರ ಮಲ್ದೇರು ಒಂದು ಯಾನ್ ಹೊರ ಪಂಡಿರಿಗೆ ಅಸರ್ ಕೊರ್ಪುಂಡಲ ಆಯ ಏತೆ ದುಡ್ಡು ದೇವಲ ಅಸರ್ ದಿಯಡಲ ಆಯ ನೇರ ಕಂತು ಕೊರ್ರೆಜ್ಜಿ ಗುತ್ತುದಾರನ ಕೈಟೇ ಕೊರಡು ಆರೇ ಕೊಡಮಂದೆ ಆಯ ಕೊರಡು ಪೂತ್ತ ಮಾಲೆ ಪಾಟ್ರೆ ಮಾತ ಜನಕ್ಕೆ ಆಸೆ ಇಪ್ಪುಂಡು ಅಕುಲು ಗುತ್ತುದಾರನ ಕೈಟ್ ಕಂತು ಕೊರಡು ಆರು ನಾಲ್ ಜನಕ್ಕೆ ಮುಟ್ಟದ ಆರು ಪಾಡೋಡು ಒಂದಿತ್ತೆ ಪ್ಯಾಂಟ್ ಪಾಡೊಂದು ಬತ್ತದ ದೈವ ಪಾಡು ಅಗ್ಲು ಓಡೆ ಮತ್ತ ಪೋದು ಬರ್ಪೆ ಕೊಡಿ ಪ್ರತಿ ಒಂಜಿಲ ಅವೇನು ಏರು ಉಂತಾವೋಡು ಇತ್ತ ಜನಗಳಿಗೆ ಯಾನ್ ಏರೆಲ್ಲ ದೂರ ನತ್ತು ನೆಟ್ಟು ಕೆಲವೊಂಜಿ ಗಡಿ ಬತ್ತಿ ನಕುಲು ಐಕ ಸಂಬಂಧ ಜಾಗ ಜಾಗದ ಅಕುಲು ಅವೇನ ತಡೆಪೋಡು ನಿಖಿಲಿಗೆ ಪೂ ಪಾಡ್ರಿತ್ತಂಡ ಮೂಲ ಕಂತದ ಕೊರ್ಲಿ ಅಕ್ಲಿಗೂ ಕೂಡ ಯಾನ್ ಪಾತೇರ್ ನೆಡ್ದು ದಾದಾಂಡ ಅಕ್ಲೆ ಬೇಜಾರಾಪುಂಡ ಅಕುಲ್ದಲ್ಲ ತಪ್ಪು ಪತ್ತಿವರ ಆ ಒಂಜಿ ಭಾವನೆ ಅಕಲ್ಲ ಬೇಡ ಆಂಡ ಅವು ನಿಜವಾದಲ ತಪ್ಪು ಪೂತ್ತ ಮಾಲೆ ಆವಡು ಒವ್ವೊಂಜಿ ವಿಷಯ ಒಡೆ ಮುಟ್ಟ ಬನ್ನಗ ದೈವದ ಕೈಟ್ ಈರೇಗ ಒಂಜಿ ಸಮಸ್ಯೆ ಇತ್ತುಂಡಲ್ಲ ಈರು ನೇರ ಬತ್ತ ದೈವಡ ಪಾತ್ರ ಈರು ಅರಡ ಪಾತ್ರಡು ಗಡಿ ಬತ್ತಿನರಡ ಗಡಿ ಪತ್ತಿನರಡ ಪತ್ತದ ಸಮಸ್ಯೆನ ಪಂಡದ ಗಡಿ ಬತ್ತಿನರ ಕೂಡ ಮಂದೆಡ ಪನೋಡು ಅದು ಓಲ ಓ ಜಿಮ ದಿಡಲ ಅವಡೆ ಸಾಲ ಓ ದೈವಡಲ ದೈವಡ ಅಕುಲು ಪನೋಡು ಇಂಚೆಂಚಿನ ಸಮಸ್ಯೆ ಉಂಡು ಇಂಚೆಂಚಿನ ಸ್ವಾಮಿ ದೈವ ನೆಕ್ ದಾದ ನೆಕ್ ನಿನ್ನ ಪರಿಹಾರ ಅಂದು ಅಕುಲು ಪನೋಡು ಈರು ಬತ್ತ ನೇರ ಪಾತ್ರ ರಚ್ಚಿ ಜೀಟಿಗೆ ಲಂಚೇನು ಕೊಡಮಂದಾಯನಾಡು ಒವ್ವೇ ದೈವದ ಜೀಟಿಗೇನು ನೂಲು ಪಾಲು ಗುತ್ತು ಮಡಸ್ಥಾನ ಸಂಬಂಧಪಟ್ಟೆ ಬಾಕಿ ತಕ್ಲಿನ ಖಾಲಿ ದೂರೋಡು ತೂವೊಂದು ಬೋಲಿ ಸತ್ಯ ಸುಡೋನ್ ರೈಜ್ ಅಕ್ಲೇಬೋದು ಸುಡೋನ್ ಅಧಿಕಾರ ಒಡೆ ಮುಟ್ಟ ಬನ್ನಗ ಗಡಿ ಪತ್ತಿನ ಏರ್ಲ ಒಂಜಿ ಗಡಿ ಪತ್ತಿನ ಅಕ್ಲು ಇಜ್ಜೇರುಂದಾಂಡಲ ಅಕ್ಲೇನ್ ತೂಪುನ ಮಾತ್ರ ಸುಡೋನ್ರ ಅಸ್ರಾಣೆರೆಗೆ ಅಸ್ರಾಣೆರೆ ದಿವೋ ನೋಡು ಅಕ್ಲೇ ದಿವೋನ್ ರೆಚ್ಚಿ ಅವು ಒಂಜಿ ಮಾತ ಕಟ್ಟು ಅಂಚೆ ಬೈತ ಅವು ಪೂರ ಒರಿಯೋಡು ಪನ್ಪಿನ ಎಂಕಲ್ ಒಂಜಿ ಆಸೆ ಇತ್ತ ಇನಿಕೋಡೆ ದೈವಾರಾಧನೆ ಪಂಡ ರಡ್ಡು ಮರ್ಗಿಲು ತೂವೊಲಿ ಇತ್ತ ಒಂಜಿ ಯುವ ಸಮುದಾಯ ಒಂಜಾತ ಆಸಕ್ತಿಡ್ ಬಾರಿ ಭಕ್ತಿಡ್ ಐತ ಬಗ್ಗೆ ಕಲ್ತೊಂದು ಐನ್ ಸರಿ ಸಾದಿ ಕನೋಡು ಒಂಜಿ ಪ್ರಯತ್ನ ನನೊಂಜಿ ಮರ್ಗಿಲ್ಡ್ ನಮ್ಮ ವ್ಯವಸ್ಥೆ ಎಂಚಾತನ ಪಂಡ ನಮ್ಮ ಮಾತಲ ಸಂಪತ್ತು ಉಂಡು ಪನ್ಪಿನ ಕಾರಣಕ್ಕೋಸ್ಕರ ಆಡಂಬರ ಆತಂಡು ಅಂಚ ಅದು ಮೂಲ ಆರಾಧನೆಗೆ ಪೆಟ್ಟು ಬುರ್ದುನು ಪನ್ಪಿನ ಒಂಜಾತ್ ಐಟ್ ಇತ್ತಿನಕಲ್ನಲ ಅನುಭವ ಅಂದು ಅಂಚ ಅದು ಈ ತತ್ತು ಬೋದಿಪ್ಪುನ ಅತನ ಅಜ ತತ್ತೊಂದಿಪ್ಪುನ ದೈವಾರಾಧನೆ ನಮ್ಮ ಎಂಚ ನೆನ್ ಏರು ಮಾತ ಸರಿ ಮಲ್ಪೊಲಿ ಒಂದು ನಮ್ಮ ನಮ್ಮ ಗ್ರಾಮದ ಕುಲೇ ಒಂದಿನ ಸರಿ ಮಲ್ತೊಂದು ಪೋಡು ದಾಗ್ ಬನ್ನಗ ನೆಕ್ ಸಪೋರ್ಟ್ ಕೊರ್ರ ಬಲ್ಲಿ ಈತ ಕೆಲವೊಂಜೀರ್ನ ಈ ನಾಟಕೊಡ್ಲ ದೈವಾರಾಧನೆದ ಪಿಕ್ಚರ್ಲ ದೈವಾರಾಧನೆ ಮಾರ್ಗೋಡ್ಲ ದೈವಾರಾಧನೆ ಒಂದು ನಮಕ್ಕೇ ಐತವೆ ಒಂದು ಅವು ನಮ್ಮನೇ ಕಿಂಜಾಪುನ ಇಟ್ಟು ನಮ್ಮ ಈಗ ಅವಕಾಶ ಕೊರನೆ ನಮ್ಮ ಅವಕಾಶ ಕೊರನೆ ಇಡತ್ತೆ ಮಲ್ಪಿನಿ ನಮ್ಮ ದೈವನು ನಮ್ಮ ದಾಯ ತಾದಿಗೂ ಕನವಡು ಈತ ನೆತ್ತ ಬಗ್ಗೆ ಮಸ್ತ್ ಮೀಡಿಯಡ್ ಪೂರ ಬರ್ಪೋಡು ನೆತ್ತ ಬಗ್ಗೆ ಹೋರಾಟ ಮತ್ತೊಂದು ಅವು ಇಂಚ ಒಂದುಂಡು ಅಂಚ ಒಂದುಂಡು ಅವು ಮಲ್ಪರ ಬಲ್ಲಿ ಪಂಡದು ಅವಿನ ಅಕುಲು ಮಸ್ತ್ ಐತ ಬಿರಾಡು ಬಂಗಲ ಬರಂದಿಲ್ಲ ಇತ್ತದ ಜವನೇರು ಒಡೆ ಮುಟ್ಟ ಬನ್ನಾಗ ಮಸ್ತ್ ಕಡೆಗೆ ಪೋಪ ರಾತ್ರ ಪಗಿಲು ಬೆನ್ಪೇರು ಎಂಕಲ್ಲ ಊರ್ದ ಒಂಜಿ ನೇಮ ಎಂಕಲ್ಲ ಊರ್ದ ಜಾತ್ರೆ ಎತ್ತು ಬಂಗ ಬರ್ಪೇರು ಉನ್ನೇನು ಮಾತ ನಮ್ಮ ಯಾನು ಕುಡುಂಜಿ ಎಪ್ಪಗಲ ಬನ್ಪೆ ಪ್ರತಿ ಊರೇಗಲ ನಮ್ಮ ಜೋಕುಲೆ ಬಾಲಿಗೆ ವಿದ್ಯಾಭ್ಯಾಸ ಮಾತ್ರ ಅತ್ತು ಅಕ್ಲಿಗೆ ದೈವ ದೇವೇರು ನಾಗೆ ಓಲು ಎಂಚಿನ ಪ್ರತಿ ಒಂಜಿಲ ಅಕ್ಲಿಗೆ ಪನ್ಲಿ ನನ್ನ ಫ್ಯೂಚರ್ಗೆ ದಾದ ಬನ್ನಾಗ ನನ್ನ ಮಿತ್ತಿಗೆ ಪೋನಾಗ ಅಕ್ಲಿಗೆ ಪಾಪ ಕಷ್ಟ ಬರ್ನಾಗ ಎಂಗಲ ಅಪ್ಪೆಮ್ಮೆ ದಾಲ ಪಂತು ಜೇರು ಎಂಗಲ ನಾಗೆ ಓಲೊಂದು ಗೊತ್ತುಜಿ ಎಂಗಲೆ ಕುಟುಂಬ ಓಲೊಂದು ಗೊತ್ತುಜಿ ಎಂಗಲ ದೈವ ಓಲೊಂದು ಗೊತ್ತುಜಿ ನಾವರ ಬಲ್ಲಿ ದಯದೀದಿ ಯಾನು ಪ್ರತಿ ಒರಿಯಾಗಲ ಪನ್ಪುನು ಪ್ರತಿ ಒಂಜಿ ಭಕ್ತರಿಗಲ ಯಾನು ಎಪ್ಪಲ ಕೈ ಮುಗಿಯರಂಡು ಎಂಕಂದತ್ತು ಪ್ರತಿ ಒಂಜಿ ರಾಜ್ಯದ ಭಕ್ತರ್ಲ ಎಡ್ಡೆ ಅವಡು ಸರ್ವಲ ಕಷ್ಟಕಲ್ನ ಪರಿಹಾರ ಅವಡು ನಿಂಗೆ ಭಾರಿ ಆಸೆ ದಯಬನ್ನಾಗ ಪ್ರತಿ ಒರಿಯಾಗಲ ನಿಂಗೆಲ್ಲ ಜೋಕ್ಲೆ ಬಾಲಿಗೆ ವಿದ್ಯಾಭ್ಯಾಸದ ಒಟ್ಟುಗು ಉನ್ನೆಲ್ಲ ಒಂಚೂರು ಪಂದು ಕೊರ್ಲಿ ಒಂದು ನಮ್ಮನ ಇಲ್ಲದ ದೈವ ಒಂದು ನಮ್ಮ ಗ್ರಾಮ ದೈವ ಮೂಲು ನಮ್ಮನ ನಾಗಿ ಫ್ಯೂಚರ್ಗೆ ಮನುಷ್ಯನ ದಾಲ ತೂತಿನ ಕುಲಿ ಏರ್ಲ ಜೈಶ ಏತಂದುಂಡು ಆ ಜೋಕ್ಲಿಗೆ ಅವು ಕಷ್ಟ ಬರಬಲ್ಲಿ ನಮಗೆ ಎತೇ ಎಜುಕೇಷನ್ ಕೊರ್ಲಿ ಉವೇ ದಂಡದ ರಾಜ್ಯೋಡಿಪ್ಪಾಡು ಬಂಗ ಪನ್ಪಿನ ವಿಚಾರ ಆಗ ಉಂಡೆ ಬಂಗ ಬರ್ಪುಣಿ ಒಂಜಿ ಅದ್ದಿನ ಆ ಕಷ್ಟನು ಪರಿಹಾರ ಅವಡಂದಾಣ ನಮ್ಮ ಎರಡಾಂಡಲ ಕೇಂದ್ರ ವಿಚಾರ ಮಲ್ಪಡು ಅಂಚಾದ ಕೇನ್ನಾಗ ನಿಕಲ ನಾಗನಡೆ ಪೋತಾರ ನಿಕಲ ದೈವದೇವರು ಓಲೊಂದು ಗೊತ್ತುಡ ಅದಕ್ಕೆ ದಾಲ ಗೊತ್ತು ಜಿನ್ನ ಒಂಜಿ ಮಲ್ಲ ನಮ್ಮ ತಾದಿಡು ಪಾರ್ದು ಬೈಲ ಕಾಪುನ್ ಜೋಕ್ಲಿನ್ ಅದಕ್ಕೋಸ್ಕರ ಆ ಜೋಕ್ಲಿಗೆ ನಮ್ಮ ಖಂಡಿತವಾದ ಮಾರ್ಗದರ್ಶನ ಕೊರಲಿ ನಮ್ಮ ಪ್ರತಿ ಒಂಜಿ ವಿಚಾರ ಲಾಕ್ಲಿ ತೆರಿಪಾಲಿ ಐತೊಟ್ಟು ವಿದ್ಯಾಭ್ಯಾಸ ಎಲ್ಲ ಕೊರಲಿ ನಾನು ಪನ್ಪಿನಿ ನಂಜಿ ಬಾರಿ ಒಂಜಿ ಆಸೆ. ಮೋಕೆದ ವೀಕ್ಷಕ ಬಂದುಲೆ ಇನಿತಾತದ ನೊಟ್ಟು ಒಂಜಿ ಕೊಡಮಂದಾಯನ ಪ್ರಸಾದ ಪ್ರಸಾದ್ ಶೆಟ್ರಿ ಆರು ಅರ್ನ ಅನುಭವಲು ಬಹುಶಃ ಅರ್ನೊಂಜಿ 25 ವರ್ಷದ ಸುದೀರ್ಘವಾಯಿನಂಚಿತನ ಅನುಭವ ಅವು ಬಾರಿ ಮಲ್ಲ ಅನುಭವ ಆರು ಪಾತೆರ್ನಗ ಪನೊಂದಿತ್ತೀರು ಪ್ರತಿ ದಿನಲ ಪೊಸತ್ತೇನು ಕಲ್ತೊಂದು ಕಲ್ತೊಂದು ಪೋಪಿನಕುಲು ನಮ್ಮ ನಂಚಾದು ಯಾನು ಎನ್ನ ಎನರ್ದು ಪನ್ಪಿನ ಅಹಂಕಾರತ್ತು ಅವು ಸ್ವಾಮಿ ಕೊಡಮಂದಾಯಿ ನಡಪಾವೆ ಪನ್ಪಿನಂಚಿತ್ತಿನ ಮಮಕಾರದ ಒಟ್ಟುಗು ಒಂಜಾತ್ ಕ್ಷೇತ್ರೋಡು ತುಳುವೆರ್ನ ಒಂಜಾತ್ ಕ್ಷೇತ್ರೋಡು ಸೇವೆ ಮಲ್ತೊಂದುಲ್ಲೇರು ಅರೆಗೆ ನನಾತ್ ಇಂಚಿತ್ತಿನ ಪರಿಪೂರ್ಣವಾದ ಸೇವೆ ಮಲ್ಪುನಂಚಿತ್ತಿನ ದೀರ್ಘ ಆಯುಷ್ಯದ ಸೇವೆ ಮಲ್ಪುನಂಚಿತ್ತಿನ ಯೋಗಲ್ನ ಭಾಗ್ಯಲ್ನ ಕೊರಡು ಐತ ಒಟ್ಟುಗು ತುಳುವನಾಡದ ಮೂಲ ಪರಂಪರೆ ದೈವಾರಾಧನೆ ಒರಿಪುನಲ್ಪ ಅರ್ನಲ ಒಟ್ಟುಗು ನಮ್ಮ ಮಾತೆರ್ಲ ಆರ್ ಪಣ್ಣಿನಂಚಿತನ ಕಿವಿ ಬಾತೆರ ಐತ ಒಟ್ಟುಗು ಇಡೀ ನಮ್ಮ ತುಳುವ ಸಮಾಜ ನಮ್ಮ ಮಾತ ಪತ್ತಪ್ಪೆ ಬಾಲಿಲು ಒಂಜಪ್ಪೆ ಲಕ್ಕ ಆ ಒರು ಬುದ್ಧಿ ಆದ್ ನಮ್ಮ ಈ ದೈವಾರಾಧನೆ ಒರಿಪುಗಾಂದು ಪಣ್ಣೊಂದು ಈ ಪೊರ್ತುಗು ಇನಿತ ಮದಿಪುದ ಕಟ್ಟೆಡು ಅರ್ನ ಒಂಜಿ ಆತ ಅನುಭವಲೇನು, ಹೊಸ ಸಂಗತಿಲೇನು, ಐತ ಕಟ್ಟು ಕಟ್ಲೇನು, ಕೊಡಮಂದಾಯನ ಆರಾಧನಾ ಪರಂಪರೆಯನ್ನು ನಂಗೆ ಭಾರಿ ಪೊರ್ಲುಡು ಎಸಳೆಸಲಾದ ಬುಡ್ಪಾದ ಕೊರಿಯರು. ಅಂಚಾದ ನಮ್ಮ ಕುಡ್ಲದ ಪರವಾದ ಅರೆಗೆ ಇರ್ಕಾಯಿ ಗೋಡೆ ಅದು ಮೋಕೆದ ಸೊಲ್ಮೇಲೆ ಈ ಪೊರ್ತುಗು ಸಂದಾಯ ಮಲ್ತೊಂದುಲ್ಲ. ಮೋಕೆದ ಬಂದುಲೆ ನನ್ನ ದುಂಬುದ ಸಂಚಿಡು ಮದಿಪುದ ಕಟ್ಟೆಡು ನನೋರಿ ಪಾತೆರ ಕಟ್ಟೆತ್ತ ಒಟ್ಟುಗು ಬರೋಂದುಲ್ಲ. ಆತ್ನಟ ನಿಕ್ಲೆಗೆ ಮೋಕೆದ ಸೊಲ್ಮೇಲು.